ಹೆಲೋ ನಮಸ್ತೆ ನಮಸ್ಕಾರ ಸೋಲ್ಮೇಲು ಕುಡ್ಲ ರೇಸಿಂಗ್ ಸ್ಟಾರ್ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ರಮೇಶ್ ಶ್ರೀನಿವಾಸ್. ಎಸ್ ವೀಕ್ಷಕರು, ಇವತ್ತು ನಮ್ಮ ಜೊತೆ ಇದ್ದಾರೆ ಆಂಕರ್, ಆಕ್ಟರ್, ಡ್ಯಾನ್ಸರ್, ಕೊರಿಯೋಗ್ರಾಫರ್. ಇವರ ಬಾಲ್ಯದ ಒಂದು ಜೀವನವನ್ನ ಮೆಲುಕು ಹಾಕ್ಲಿಕ್ಕಿದ್ದೇವೆ. ಇವರ ಒಂದು ಹೆಸರಿನಲ್ಲಿ ಒಂದು ಅಡಗಿದೆ ಒಂದು ಕತೆ, ಅದನ್ನ ನಾವು ಅವರ ಜೊತೆ ಕೇಳೋಣ. ಇವರು ಉತ್ತಮ ಖಳನಟ ಆಗಿರ್ಬೋದು, ಉತ್ತಮ ನಾಯಕ ನಟ ಅನ್ನುವಂತಹ ಪ್ರಶಸ್ತಿಯನ್ನ ಮುಡಿಗೇರಿಸಿಕೊಂಡಿರುವಂಥವರು. ಕರ್ಲಿ ಕರ್ಲಿ ಹೇರ್ಗಳನ್ನ ಬಿಟ್ಕೊಂಡು ಇವತ್ತು ನಮ್ಮ ಜೊತೆ ಇದ್ದಾರೆ, ನಮ್ಮ ಸ್ಟುಡಿಯೋದಲ್ಲಿ ಇದ್ದಾರೆ. ಬನ್ನಿ ಅವರ ಹತ್ರ ನಾವು ಮಾತಾಡ್ಸೋಣ. ಅದಕ್ಕಿಂತ ಮುಂಚೆ ಈ ಕಾರ್ಯಕ್ರಮ ನೇರ ಪ್ರಸಾರ ಆಗಿರೋದ್ರಿಂದ ಇವರ ಫ್ಯಾನ್ಸ್ ಆಗಿರ್ಬೋದು, ಫಾಲೋವರ್ಸ್ ಆಗಿರ್ಬೋದು, ಫ್ರೆಂಡ್ಸ್ ಆಗಿರ್ಬೋದು, ಅಥವಾ ಈ ಚಾನೆಲ್ಗಳನ್ನು ನೋಡುವಂಥ ವೀಕ್ಷಕರಾಗಿರ್ಬೋದು, ಪ್ರೇಕ್ಷಕರಾಗಿರ್ಬೋದು, ಕಾಲ್ ಮಾಡಿ ಅವರ ಹತ್ರ ಮಾತಾಡ್ಬೋದು. ಬನ್ನಿ ಅವರನ್ನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಯಿಂದ ಸ್ವಾಗತಿಸೋಣ. ಸರ್ ನಮಸ್ತೆ. ಏನ್ ಚಲ್ಲಾರ್? ಏನ್ ಚೆನ್ನಾಗಿ ಯಾನ್ ಸೌಖ್ಯ. ಏನ್ ಚೆನ್ನಾಡತ್ತೊಂದುಂಡು ಜೀವನ? ಜೀವನ ಸೂಪರ್ ಪೊರ್ಲು ನಡ್ತೊಂದುಂಡು ದೇವರ ದಯೆಟ್ ಇನ್ನ ಪುದರ್ ವಿನೋದ್ ರಾಜ್. ಸೊ ಐಟ್ ಒಂಜಿ ಕತೆ ಒಂಜಿ ಉಂಡು ಒಂದು ಗೊತ್ತುಂಡು. ಸೊ ಪ್ರೇಕ್ಷಕರಿಗ್ಲ ಪಂಡ ತೆರಿಪಾಗ ಎಂಚಿ ನಾವು ಪಂಡದು ಐಕ್ ದುಂಬು ಇನ್ನ ನಮ್ಮ ಬಾಲ್ಯದ ಜೀವನದ ಸ್ಟಾರ್ಟ್ ಮಾಡ್ಬೇಕು. ಇನ್ನ ಬಾಲ್ಯದ ಜೀವನ ಪಂಡ ಇರು ಒಲ್ಪ ಕಲ್ತರಿ ಇನ್ನ ಊರು ಒಲ್ಪ ಪಂಡದು. ಯಾನು ಹಳೆಗೇಟು ಬಂದ ಏನಲ್ಪ ಊರು, ಬಂಟ್ವಾಳ ತಾಲೂಕು ನಾವೂರು ಗ್ರಾಮದ ಹಳೆಗೇಟು ಬಂದ ಮಲ್ಪ ಏನ ಊರು. ಯಾನು ಶಾಲೆ ಫಸ್ಟ್ ನಮ್ಮ ಅಂಗನವಾಡಿ ಹೋಗ್ತೀನಿ. ಅವಳ ಎನ್ನ ಮಮ್ಮಿನೊಟ್ಟಿಗೆ ನಾನು ಅಂಗನವಾಡಿಗೆ ಹೋಗ್ತೀನಿ. ಮಮ್ಮಿಯನ್ನ ಟೀಚರ್, ಸೊ ಎನ್ನಮ್ಮ ಅಂಗನವಾಡಿ ಅಲ್ಪನೆ ಉರ್ದು ಅಲ್ಪನೆ ಕನಪಾದೆ ಅಂತ ಪಂಡದ ಒಂಚೂರು ಅಲ್ಪನೆ ಅಂಗನವಾಡಿಗೆ ಹೋಗ್ತೀನಿ. ಅವಾದಕ 1 to 7 ಯಾನು ಫರ್ಲ ಶಾಲೆ ಎಂಕ್ಲ ಅಲ್ಪನೆ ಕೈತಲ್ಲ ಊರೇ ಫರ್ಲ ಶಾಲೆ ಅಲ್ಪ ಹೋಗ್ತೀನಿ. ಸೊ ಹಿಡ್ದು ಬೊಕ್ಕ 8 to 10 SVS ಬಂಟ್ವಾಳ ಆಗ್ಬೋತೀನಿ. ಐದು ಬೊಕ್ಕ ಫಸ್ಟ್ PU ದಾದ ಪಂಡ ಮಮ್ಮಿ ಬಂಡೇರು ನಮ್ಮ ಮಸ್ತ್ ಬಂಗದಾಕ್ಲಿ ಕಷ್ಟದಾಕ್ಲಿ. ಸೊ ಎನ್ನ ಆಂಟಿನಾಕ್ಲು 2 ಜನ. ಸೊ ಅಕ್ಕಲು ಶ್ರುತಿ ಬೊಕ್ಕ ಪ್ರೀತಿ ಅಕ್ಕಲು ವಾಮದ್ ಪದವ ಕಾಲೇಜ್ ಅಂತೀರು. ಸೊ ಏನನ್ನ ಅಲ್ಪನೆ ಅಕ್ಕಲೊಟ್ಟಿಗೆನೆ ಪಂಡ ಒರಿಯನೆ ಗಡಪವನ ಬದಲು ಅಕ್ಕಲೊಟ್ಟಿಗೆ ಗಡಪಂಡ ಒಂಚೂರು ತೂವೊಂದಿಪ್ಪಿರುತ್ತೆ ಅಕ್ಕಲ್ ಪಂಡ ನಾನು ನಡೆ ಗಡಪ ಇರು. ಸೊ ವಾಮದ್ ಪದವ ಪೋಯ ಎನ್ನ ಜಾತಕ ಅದನ್ನ ಪ್ರಾಬ್ಲಮ್ ಇತ್ತು ನನಗೆ ಅರ್ಧಡೆ ಎನ್ನ ಶಿಕ್ಷಣ ಉಂತು ಬಂದಿತ್ತೇರು. ಸೊ ಯಾನ್ ಪೂರ ಜಾತಕ ನಂಬುನೇ ಇಜ್ಜಿ ಯಾ ಮಮ್ಮಿ ಡಪನೊಂತೆ ಉಪ್ಪುರ ಸುಳ್ಳಾದಿಪ್ಪು ಅಂಚದ ಲಾವಂದನ್ ಸಡನ್ ಇಂಕ್ಲೆಗ್ ದಾದ ಪಂಡ ಎಂಕ್ ಬಸ್ಗಳ ಕಾಸಿಜ್ಜಾನ್ ಪೋಯರೆ ಪಂಡ ಇಂಕ್ಲೆ ಪೋಯರೆ 5 ರೂಪಾಯಿ ಬಂದ್ರೆ 5 ರೂಪಾಯಿ ತಿನ್ನಕ್ಕೆ 10 ರೂಪಾಯಿ ಎಂಕ್ ಬಸ್ ಬೋಡಿತ್ತನು ಐಕ್ಲ ಕಾಸಿಜ್ಜಿ ದಾ ಲಾಸ್ಟ್ಗೆ ಯಾನು ಒಂಜಿ 5 ದಿನ ಸೈಕಲ್ ಪೋನ್ ಬತ್ತೆ ವಾಮದ್ ಪದ ಪಂಡ ಒಂಜಿ ಎಂಕಲ ಇಲ್ಲಲ್ಲಿ ಹಿಡಿದು ಒಂಜಿ 15 ಕಿಲೋಮೀಟರ್ ಪೋಯರೆ 15 ಕಿಲೋಮೀಟರ್ ಬರ್ರೆ ಒಂಜಿ 30 ಕಿಲೋಮೀಟರ್ ತೊಂಡು. ಸೊ ಸೈಕಲ್ ಪೋಯ್ ಒಂಜಿ 5 ದಿನ ಪೋಯೆ ಬಚ್ಚಿದ್ದು ದಾಲ ಬಲ್ಲಿ ಆವೊಂದಿಜ್ಜಾನೆ. ಲಾಸ್ಟ್ಗೆ ಪಂಡ ಏನು ಮಮ್ಮಿಡ ಈತ ದಾಯಿ ಬಂಗ ಬರ್ಪ ನಮ್ಮ ಏನು ಬೇಲೆ ಪೋಪೆ ಪಂಡೆ ಕಟ್ ಮಂತದ್ದು ಫಸ್ಟ್ PUC ಕಟ್ ಮಂತದ್ದು ಜಾಬ್ ಪೋಯ್ ಜಾಬ್ ಪಂಡ ಒಂಜಿ ಧರ್ಮಸ್ಥಳ ಟೆಂಪಲ್ ಅಲ್ಪ ಒಂಜಿ ಮಂಜುನಾಥ ಬೇಕರಿ ಪಂಡದು ಅಲ್ಪ ಏನು ಜಾಬ್ಗೆ ಸೇರಿ ಒಂಜಿ ಅಲ್ಪ ಅವೇ ಒಂಜಿ ಅರ್ಧ ಮುಟ್ಟ ಕಾಲೇಜ್ ಪೋದು ಫಸ್ಟ್ PUC. ಅವು ಆದ ಇಟ್ಟಿಗೆ ಕಟ್ ಮಂತದ್ದು ಸ್ಕೂಲ್ ಇಡೆ ಬೇಲೆ ಪೋಯಿನೇ ಫುಲ್ಲು ಏಪ್ರಿಲ್ ಮೇ ಜೂನ್ ಮುಟ್ಟ ಅವಲೆ ಐತೆ ಬೇಲೆ ಎಡೆ ಐತೆ. ಬೊಕ್ಕ ಅಪಗ ಅಲ್ಪ ಶಾಲೆ ಜೋಕುಲ್ ಪೂರ ಪೋನ್ ಬರನಂಗ ಪೂರ ಮಸ್ತ್ ಆಸೆ ಆವಂತ ಎಂಕಲ ಕಲ್ಪೊಡು. ಸೊ ಕಟ್ ಮಂತಿನಿ ಪಿರ ಬತ್ತೀನಿ ಮಮ್ಮಿಡ ಬಂದಿನಿ ಇಂಕ ಆಪುಜಿ ಬೇಲೆ ಬರಿ ಅನ್ನ ಶಾಲೆ ಪೋಪೆ ಶಾಲೆ ಪೋನ್ ಇತ್ತಲಕನೆ ಯಾನು ಲೈಕ್ ಬೆನ್ಪೇರಿಗೆ ಎಂಜಿನ ಯಾನು ಅಂಚದಾದನ್ನ ಬೆಂದದು ಅನ್ಪೆ. ಸೊ ಆಯ್ತು ಬತ್ತೇನು ಪಿರ ಒಗ್ಗ ಕಾಲೇಜಿಗೆ ಸೇರಿ. ಸೊ ಫಸ್ಟ್ PUC ಸೆಕೆಂಡ್ PUC ಪಿರ ಯಾನು ಒಗ್ಗಡ್ ಮಂತೆ. ಸೊ ಅವ ಹಿಡ್ದೊಕ್ಕ ಬೇಲೆಗಿದ್ದು ಪೋನ್ ಇತ್ತಲಕನೆ ಯಾನು ಡಿಗ್ರಿ ಕಾಲೇಜ್ ಮಲ್ಪ ನಮ್ಮ BC ರೋಡ್ ಮಂತೆ ಕಾಮಾಜೆ ಕಾಲೇಜ್ ಇದ್ದವು, ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾಮಾಜೆ. ಸೊ ಅವ್ರು ಮಂತೆ. ಸೊ ಈತ ಎನ್ನ ಎಜುಕೇಶನ್ ಅನ್ಸ ಜಾತಕ ನಂಬರ ಫೈನಲ್ ಅದಕ್ಕೆ ಏನು ಬಂಡ ಹೊರ ಅಂಚನೆ ಅಂತನು ಜಾತಕ ಪೂರ ಪೊಕ್ಕಡೆ ಪಂಡ ಇತ್ತಲ್ಲ ಆತ ನಂಬಿಕೆ ಮನ್ನ ಇಜ್ಜಿ ನಂಬೇರ ಅವೊಂದಿಜ್ಜಿ ಪಂಡ ಲೈಕ್ ಆಪುಡ ಇಜ್ಜ ಬಂದ ಗ್ಯಾರಂಟಿ ಇಜ್ಜಿ. ಬಟ್ ಕೆಲವೊಂಜಿ ಸಿಚುವೇಶನ್ ನಮ್ಮ ಲೈಫ್ ಆನಾಗ ಅಂದಿಂದ ಆಪುಂಡು. ಸೊ ಕೆಲವರ ಪನ್ಪೇರು ಮತ್ತೆ ರಾಶಿ ಬೊಕ್ಕ ನಕ್ಷತ್ರ ಅವು ಈ ರಾಶಿದಾಗ್ಲಿ ಇಂಚನೆ ಮನ್ಪೇರು ಮನ್ನಾಗ ಕೆಲವರ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ತೋಂದಿಪ್ಪ ಈ ರಾಶಿದಾಗ್ಲಾಗ ಇಂಚ ಆವೊಂದುಂಡು ಇಂಚನೆ ಆಕಲ್ ಲೈಫ್ ಮನ್ಪೇರು. ಸೊ ಅಪ್ಪಗ ಒಂಚೂರು ಅಂದು ಯಾನು ನಂಬೋಡು ಆಪುಂಡು ಲೈಕ್ ನಮ್ಮ ಜೀವನ ಲಂಚನೆ ಆವೊಂದುಂಡು ಪನ್ಪುನ ಒಂಜಿ ನಂಬಿಕೆ ಬರ್ಪುಂಡು. ಸೊ ಆತೆ ಜಾಸ್ತಿ ನಂಬುಜಿ ಅನ್ಸ.
ಈರೊಂಜಿ ಬೇಕಾರೆಡಿ ಕೆಲಸ ಮಲ್ತಾರೆ ಎಂದು ಪಂಡರ್ ಸೊ ಅಪ್ಪಗ ಈರೆಗೆ ಸಂಬಳ ಎತ್ಕೊರು ಅಂತೀರಲ್ಪ ಅಪ್ಪಗ ದಿನಕ್ಕೆ 30 ರೂಪಾಯಿ ದಿನಕ್ಕೆ ದಿನಕ್ಕೆ 30 ರೂಪಾಯಿ ಸಂಬಳ ಯಾನಿ ತಿಂಗ್ ಮನ್ಪುನಿ ಇಂಚ ಅಂಡ ಯಾನಿ ಎನ್ನ ಲೈಫ್ ಯಾನಿ ಇಂಚ ದುಂಬರ್ಪುನಿ ಪಂಡ ಧರ್ಮಸ್ಥಳ ಎತೋ ಜನ ತೂತೆ ಮಸ್ತ್ ಮಸ್ತ್ ಕಾಸ್ದ ಕ್ಲೇನ್ ತೂತೆ ಪಂಡ ಎಡ್ಡೆ ಎಜುಕೇಟೆಡ್ ಅಕ್ಲೇನ್ ತೂತೆ ಎಂಕಲ್ ದಾದ ಪಂಡ ಎನ್ನ ಕನ್ನಿದ್ರೋಡಿ ಏರಿನಿ ಅಂತ ತೂಪೇನ ಅಕ್ಲೇನ್ ಒಂಜಿ ಇನ್ಸ್ಪೈರ್ ಅದ್ದತೋನಿ ಅನ್ ಯಾನ್ ಎನ್ನ ದನಿಂದು ಒಂದಿತ್ತೆ ಎನ್ನ ಬೇಕರಿದ ದನಿಂದು ಅಂತೆ ಯಾನ್ ಅರೇನಿ ತೂದಿ ಅನಿನಿ ಈ ಜನ 30 ವರ್ಷ ಈತ ಮಲ್ಲ ಒಂಜಿ ಬೇಕರಿ ಪಾಡ್ದಂಡು ಪಂಡ ರಡ್ಡು ಬೇಕರಿ ಅರಿಗೆ ಒಂಜಿ ಬೇಕರಿ ರಡ್ಡು ಬೇಕರಿ ಸೊ ಈತ ಮಲ್ಲ ಬೇಕರಿ ಪಾಡ್ದಂಡು ರಡ್ಡು ಬೇಕರಿ ಮದಿಮೆ ಆತಿಜಿ ಅಪ್ಪಣ್ಣ ಯಾನ್ ನನ್ನ ಒಂಜಿ 10-15 ವರ್ಷ ಡಿಫರೆನ್ಸ್ ಆತಿ ಐತೋಲ ಯಾನ್ ಈತ ರಡ್ಡು ಬೇಕರಿ ಪಾಡೋಡು ಆತ ಮಲ್ಲ ಜನ ಅವಡು ಪಂಡದ ಎಣ್ಣೆ ಅಂತೆ ಸೊ ಅರೇನಿ ಇನ್ಸ್ಪೈರ್ ದೊಂದು ಯಾನ್ ವರ್ಕ್ ಬಂತು ಅಂತೀನಿ ಸೊ ಐತೆ ಒಟ್ಟಿಗೆ ಅಲ್ಪನೆ ಬೇಕರಿ ಗೀತೆ ಬೇಲೆ ಹಿಡಿತಂಡಲ್ಲ ಬಾಕಿದ ಪೂರ ಇಂಚ ಪೂರ ವರ್ಕ್ ಮಂತದ್ದು ಸೊ ಅಂಚಿ ಇಂಚಿ ಮಂಡದ ದಿನಕ್ಕೆ 100 ರೂಪಾಯಿ ಇಂಚನಲ್ಲ ಮಂತೊಂದೆ ಅನ್ಸ ಆ 100 ರೂಪಾಯಿ ಕಂತದ್ದು ಪಂಡ ಈರೆ ಅರ್ನು ಮಂತದ್ದು ಈರೆ ದಿವನಿತರ ಅತ್ತೆ ಇಲ್ಲ ಕೊರು ಯಾನ್ ಐತೆ ಏಪಮುಟ್ಟ ಲೈಕ್ ಎನ್ನ ಮ್ಯಾರೇಜ್ ಆಯ್ ನಡೆಯುಟ್ಟ ಮಮ್ಮಿ ಮ್ಯಾರೇಜ್ ಆಯ್ ನಡೆಯುಟ್ಟ ಏನ ಪ್ರತಿ ಒಂಜಿ ಕಾಸಲ ಅಪ್ ಟು ಡೇಟ್ ಇಲ್ಲ ಲೆಕ್ಕ ಮಂತದ್ದು ಮಮ್ಮಿಡ ಕೊರ್ಪುನಿ ಸೊ ಬೋಡಿ ತಂಡ ಎಂಕ ಅಗತ್ಯ ತಂಡ ಮಮ್ಮಿಡನೆ ಕೇನಿ ಅನ್ಸ ಪಂಡ ಒಟ್ಟಾರೆ ಖರ್ಚು ಮಂತೊಂದು ಇಜ್ಜಾಂಡಿ ಎಂಕಲ್ನ ಲೈಫ್ ಮಸ್ತ್ ಸ್ಟೆಪ್ಸ್ ದಾಟದೆ ಬೈದಿನಿ ನಾನು ಅಂಚದೀಪನಾಗ ಪ್ರತಿ 1 ರೂಪಾಯಿದೆಲ್ಲ ಬೆಲೆ ಗೊತ್ತುಂಡು ನಮಕ್ ಸೊ ಅಂಚದೀಪನಾಗ ಖರ್ಚು ಮಂತೊಂದಿಜ್ಜ ಒಟ್ಟಾರೆ ಬೋಡಿ ತಂಡ ಅಗತ್ಯ ತಂಡ ಮಾತ್ರ ದುಂಬು ಕೆಲವರು ಬಂದ್ಬೇರು ಮಲ್ಲ ಕುರೆ ಮಾರ ಏನು ಬಟ್ ಎನ್ನ ದುಂಬುದ ಜೀವನ ಏನು ಏತು ಬಂಗ ಬೈದೆ ಯಾನೊಂಜಿ ಸಾಲಡಿತ್ತದು ಎಂಕಲ ಇಡೀ ಫ್ಯಾಮಿಲಿ ಎಂಕಲ ಸಾಲಡಿತ್ತದು ಯಾನ್ ಇಂಚ ಇನ್ನು ಆ ಸಾಲ ತೀರ್ಪದೆ ಅವು ಪ್ರತಿಯೊಂದು ಎಣ್ಣಿನಾಗ ಆ 1 ರೂಪಾಯಿಲ ಇಂಪಾರ್ಟೆಂಟ್ ಆದಿಪ್ಪುನು ಕುರೆ ಕಟ್ಟುನಿ ಅಂದು ನಮಕ್ ಪೆಟ್ಟು ಬುರ್ನ ಮಾತ್ರ ಗೊತ್ತಿಪ್ಪುನು ನಾವು ಬಾಯಿ ಕುರೆ ಕಟ್ಟುವ ಬಂದ ಅನ್ಸ ಪಂಡ ಈ ನಿಖಿಲ್ 8 ಜನ ಜೋಕುಲು ಇಲ್ಲಡ್ ಪೂರ ಏರ್ಪುರ ಎತ್ತೇರೆ ಪಂಡ ಯಾನ್ ಮಮ್ಮಿ ಬಕ ಮೆಗ್ಗಿ ಎಂಕಲ್ 2 ಜನ ಜೋಕುಲು ಯಾನ್ ಮಮ್ಮಿ ಬಕ ಮೆಗ್ಗಿ ಎತ್ತೀನಿ ಮಾತ್ರ ಎತ್ತೀನಿ ಡ್ಯಾಡಿ ಎಂಚ ಬಂದು ಯಾನೇನ ಲೈಫ್ ಮಸ್ತ್ ಹೇಟ್ ಮಂದಿನಿ ಮಂಡ ಡ್ಯಾಡಿನಿ ಬಟ್ ಇತ್ತೆ ಯಾನ್ ಇತ್ತೆ ಡ್ಯಾಡಿ ಆದನಾಗ ಎಂಕ್ ಒಂಚೂರು ರಿಯಲೈಸ್ ಆನ್ ಸೊ ಆ ಟೈಮ್ ಅರೆಗ್ಲ ಅಂಚಿನ ಪ್ರಾಬ್ಲಮ್ ಇತ್ತಂತ ತೋಜೋಡು ಸೊ ಐಕೋಸ್ಕರ ಆರ ಅಂಚ ಮಲ್ತಿಯರ್ ತೋಜೋಡು ಬಟ್ ಆಂಡಲ ಒಂಜಿ 70% ಯಾನೇನು ಲೈಫ್ ಡ್ಯಾಡಿನ ಹೇಟ್ ಮನ್ಪೆ ದಯಮಾಡಿ ಎಂಕ್ಲೇನು ಪೊರ್ಲುಡು ತೋಂದಿಚ್ಚೇರಿ ಆ್ಯಂಡ್ ಎನ್ನ ಮಮ್ಮಿನ 2ನೇ ಮ್ಯಾರೇಜ್ ಆತೇರಿ ಅಂಚ ಅವು ಪೂರ ಆನಾಗ ಆ ಪೂರ ಎನ್ನಿನಾಗ ಒಂಚೂರು ಡ್ಯಾಡಿನ ಹೇಟ್ ಮಲ್ಪೆ ಎಂಕ್ಲೆಗ್ಲ ಒಂಜಿ ಏನ ಮೇಯ್ನ್ ಒರಿಯಾಗ ಒಂಜಿ ಏರಿ ಇತ್ತನಲ್ಲ ಮೇಯ್ನ್ ಹೀರೋ ಆ್ಯಂಡ್ ಹೀರೋಯಿನ್ ಅಕ್ಲ ಅಪ್ಪ ಅಮ್ಮ ಆದಿಪ್ಪೇರಿ ಅಕ್ಲೇನೆ ತೂದು ನಮ್ಮ ಬಲ ಮಿತ್ ಬರ್ಪುನಿ ಸೊ ಎನ್ನ ಡ್ಯಾಡಿ ಒಂಚೂರು ಎಂಕ್ ಬೇಜಾರು ಕೊಡ್ತೇರಿ ಕೆಲವೊಂದು ವಿಷಯ ಮಸ್ತ್ ಅವೇ ಎಲ್ಲೆಲ್ಲ ವಿಷಯ ಇಪ್ಪುನಿ ಮಂಡ ಚಾಕ್ಲೇಟ್ಸ್ ಸೈಕಲ್ ಅಂಚ ಇಂಚ ಎಲ್ಲಿ ಎಪ್ಪುನಾಗ ಅವು ಆಸೆ ನಮ್ಮ ಅಕ್ಲೇಡ ಆಕ್ಸೆಪ್ಟ್ ಮನ್ಪುಣೆ ಐನೆ ಐನೇ ನಮಕ್ ಕೊರ್ಜೇರಿ ಮನ್ನಾಗ ಅಕ್ಲಿ ನಮ್ಮ ಊಲ ವಿಷ್ ಸರಿ ಮನ್ಪುಜೇರಿ ಅಂತ ಅಂಚ ಪಕ್ಕ ಡ್ಯಾಡಿನ ವಿಷಯ ಗೊತ್ತಾನ 2ನೇ ಮ್ಯಾರೇಜ್ ನನ್ನ ಮಮ್ಮಿ ಅಂಚೆ ಇಂಚಮ್ಮ ಸೊ ಪಕ್ಕ ಇಂಕೊಂಚೂರು ಹೇಟ್ ಆಡ ಅಂಚ ಬಟ್ ಇತ್ತೆ ಓಕೆ ರಿಯಲೈಸ್ ಆತೆ ಅರೆಗ್ಲ ಪ್ರಾಬ್ಲಮ್ ಇತ್ತಂತ ಜೋಡು ಅಂಚೆ ಇಂಚ ಪಂಡದು ಓಕೆ ಓಕೆ ನೇತ ಬಗ್ಗೆ ಪಾತಿರ್ಗೊಂಜಿ ಕಾಲ್ ಉಂಟು ಹಲೋ ಹಲೋ ಮೇಡಮ್ ನಮಸ್ತೆ ನಮಸ್ತೆ ಒಲ್ಪರ್ದು ಪಾತಿರ್ನಿ ಎಂಕ್ಲ ಹುಬ್ಳಿಡ್ದು ಪಾತಿರ್ನಿ ಓಕೆ ಪುದರ್ ಚೈತ್ರ ಪಂಡದು ಓಕೆ ಎಂಕ್ಲೆನೊಟ್ಟುಗು ಇನಿ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ದ ಓನರ್ ಉಲ್ಲೇರು ಅರ್ನೊಟ್ಟುಗು ಪಾತಿರ್ಲಿ ಸರ್ ನಮಸ್ತೆ ನಮಸ್ತೆ ಮೇಡಮ್ ಗೊತ್ತಾಂಡ ಸರ್ ಯಾನು ಯಶ್ವಿನ್ ಆಂಟಿ ಓಕೆ ಓಕೆ ಇತ್ತೆ ಗೊತ್ತಾಡಿ ಯಾರು ಬಕ್ಕಲ್ಲ ತಿಂಗ್ ಮಂದ್ ಬನ್ನಿ ಹುಬ್ಳಿ ಹಿಡ್ದು ದೇವೇರೇನೆ ಏರ್ ಕಾಲ್ ಮಂದಿಪ್ಪೆ ಪಂಡದು ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಸ್ಟಾರ್ಟ್ ಮಂದನ ಅಂತ ಕಾಲ್ ನಂಬರ್ ಕೊರಿಯರು ಓಕೆ ಹಾ ಸರ್ ಏನ್ ಚೊಲ್ಲಾರು ಸರ್ ಯಾನ್ ಆರಾಮ ಮೇಡಮ್ ಈರೇನ್ ಚೊಲ್ಲಾರು ಹಾ ಎಂಕಿಲ್ಲ ಆರಾಮ ಸರ್ ಓಕೆ ಆಲ್ ದ ಬೆಸ್ಟ್ ಸರ್ ಫ್ಯೂಚರ್ ಗೆ ಮಸ್ತ್ ಹಾರ್ಡ್ ವರ್ಕರ್ ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್ ಇತ್ತೆಲ್ಲ ಆನ್ಸರ್ ಸರ್ ಓಕೆ ಓಕೆ ಹೆಂಗ್ ಇತ್ತೆಲ್ಲ ಇರ್ನ ಸ್ಪೋರ್ಟ್ಸ್ ಡೇ ಗೊಬ್ಬು ದಿನ ಪೂರ ಇತ್ತೆಲ್ಲ ನನ್ನ ಕಣ್ಣೆದುರುಡೆ ಉಂಡು ಅಂದಂದು ಸರ್ ಅವಂಚಿ ನಮ್ಮ ಬ್ಯೂಟಿಫುಲ್ ಮೆಮೊರೀಸ್ ಸರ್ ಎಂಕಲ್ಲ ಎಸ್ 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 ಸರ್ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಪಪ್ಪನ ಬಗ್ಗೆ ಪಂಡಾರು ಸೊ ಅವೇನ್ ಜಾಸ್ತಿ ಲೆಂತಿದೆ ಪುನ ಬೊರ್ಚಿ ಅವು ಪೂರ ನಮಕ್ ಮನಸ್ಸಿಗೆ ಪೆಟ್ಟು ಬೂರ್ದಿ ನಾವು ನಮಕ್ ಬೇಜಾರಾತಿ ನಾವು ಪೂರ ಅಂದು ಓಕೆ ಸೊ ಇನ್ನ ಕಾಲೇಜ್ ಲೈಫ್ ಪೋಯ್ ಕಾಲೇಜ್ ಲೈಫ್ ಎಂಚೆತ್ತನು ಸ್ಕೂಲ್ ಕಾಲೇಜ್ ಲೈಫ್ ಐತ ಬಗ್ಗೆ ಪೋಯ್ ಕಾಲೇಜ್ ಲೈಫ್ ಯಾನ್ ಫಸ್ಟ್ ಸ್ಕೂಲ್ ಹಿಡ್ದು ಸ್ಟಾರ್ಟ್ ಮಾಡ್ಪೆ ಎನ್ನ
ಯಾನು ಫಸ್ಟ್ ಸ್ಟ್ಯಾಂಡರ್ಡ್ ಸ್ಟಾರ್ಟ್ ಮಾಡ್ತೀನ ಲೈಕ್ 10th ಮುಟ್ಟಲ್ಲ ಯಾನು ರೀ ಡ್ಯಾನ್ಸರ್ ಬಂಡದು ಏರಿಗ್ಲೆ ಗೊತ್ತೇಜ್ ಎನ್ನ ಸ್ಕೂಲ್ ದಾಕ್ಲೆ ಕಾವಾಡು ಅತ್ತಿನ ಎನ್ನ ಟೀಚರ್ಸ್ ನಾಕ್ಲೆ ಕಾವಾಡು ಯಾನು ರೀ ಡ್ಯಾನ್ಸರ್ ಅಂತ ಪಂಡದು ಏರಿಗ್ಲೆ ಗೊತ್ತೇಜ್ ದಾಯ ಪಂಡ ಲೈಕ್ ಯಾನ್ ಸ್ಕೂಲ್ ವೈಕ್ಲ ಪಾರ್ಟಿಸಿಪೇಟ್ ಮಂತೊಂದಿಜಾನ್ ಪಂಡ ಡ್ರಾಮಾಗ್ ಪೋಂತೆ ಬೊಕ್ಕ ಯಕ್ಷಗಾನಾಗ್ ಪೋತೆ ಐಟ್ ಪೂರ ಪಾರ್ಟಿಸಿಪೇಟ್ ಮಂತೊಂತೆ ಡ್ಯಾನ್ಸ್ ಯಾನೊಂಚೂರು ಪಿರಜಾರು ಅಂತೀನಿ ದಾಯ ಪಂಡ ಹೊರ ನಮ್ಮ ಅಲ್ಪ ರೆಕಗ್ನೈಸ್ ಆಂಡ ಡ್ಯಾನ್ಸ್ ಲೈಕ್ ಅಕ್ಕಲು ಟೀಚರ್ ನಕಲು ಪೊಂಜೋಕಲ್ ನೊಟ್ಟಿಗೆ ನಲ್ಲಿ ಪೋಯರು ಪಂಡದ ಒಂಜಿ ಶೈ ಇತ್ತೇನೆ ಬೊಡ್ಚಿ ನಾ ಎಂಜ ನಲ್ಲಿ ಪಣಚಿ ಯಾನು 4th ಸ್ಟ್ಯಾಂಡರ್ಡ್ ಯಾನು ಸ್ಟೇಜ್ ಪ್ರೋಗ್ರಾಮ್ ಕೊರ ಸ್ಟಾರ್ಟ್ ಮಾಡ್ತಿದ್ದೆ ಸೊ ಎಂಕಲ್ ಅಲ್ಪ ಒಂಜಿ ಬ್ರಹ್ಮ ಕಲಶ ಆದಿತ್ತಲ್ಲಿ ಮಮ್ಮಿ ಮಸ್ತ್ ಒತ್ತಾಯ ಮಂತೀರು ಈ ಒಂಜಿ ಪ್ರೋಗ್ರಾಮ್ ಕೊರ್ಲ ಈ ಒಂಜಿ ಡ್ಯಾನ್ಸ್ ಮನ್ಪು ಸೊ ಆ ಡ್ಯಾನ್ಸ್ ನಿಂದ ಆಪುಂಡು ಈ ಮನ್ಪು ಅಂತ ಬಂದಿತ್ತೇರು ಸೊ ಎನ್ನ ಲೈಫ್ ಡ್ಯಾನ್ಸ್ಗೆ ಮಸ್ತ್ ಸಪೋರ್ಟ್ ಎನ್ನ ಮಮ್ಮಿ ಐಟ್ ಯಾನ್ ದಾಲ ಪಂಡ್ರೆನೇಜಿ ಮಸ್ತ್ ಪಂಡ ಈ ನಿಕ್ಲ ಯಾರು ಮಿತ್ತಿರ್ದಲೈತೆ ಈ ಟೈಮ್ ಬಿಡ್ಲ ಒಂಜಿ ವಿಶ್ ಮಂತೊಂದಿಪ್ಪೇರು ಎನ್ನ ನಮಗೆ ಅಲ್ಪ ಕುಲ್ದೇ ಬಂದಾಗ ಒಂಜಿ ಅರ್ನಾಥ್ ಖುಷಿ ಪಡ್ಪನಾಗ್ಲಿ ಎಲ್ಲ ಇಜ್ಜಿನ್ ಬಂದು ಹೆಂಗೆ ಫೀಲ್ ಆಪು ಸೊ 4th ಸ್ಟ್ಯಾಂಡರ್ಡ್ ಅನ್ನೊಂಜಿ ಬ್ರಹ್ಮಕಲಶ ಪ್ರೋಗ್ರಾಮ್ಡು ಡ್ಯಾನ್ಸ್ ಮಂತೆ ಆ ಡ್ಯಾನ್ಸ್ ದಾದಾನ್ ಪನ್ನಂಡ ಟೆಲಿಕಾಸ್ಟ್ ಆನ್ ಟಿವಿಡು ನಮ್ಮ ಬಂಟೋಳ ಚಾನಲ್ ಟೆಲಿಕಾಸ್ಟ್ ಆನ್ ಮನದ ನೀನು ಸ್ಕೂಲಿಗೆ ಹೋಪೆ ಮತ್ತೆ ಎಲ್ಲ ಬಂದ್ರೆ ನಿನ್ನ ಡ್ಯಾನ್ಸ್ ತೀಯ ಮಾರ ನಿನ್ನ ಡ್ಯಾನ್ಸ್ ಮಸ್ತ್ ಶೋಕ ಅದು ನಂಗೆ ಆನೆ ಹಿಡ್ದೋಕೆ ಇಂಕೊಂಜಿ ಬೊಕ್ಕಲ ಮೋಟಿವೇಶನ್ ತಿಕ್ಕಿನಿ ಡ್ಯಾನ್ಸ್ ನನ್ನಲ್ಲ ಮತ್ತು ಮನ್ಪೊಡು ಪ್ರೋಗ್ರಾಮು ಸ್ಟೇಜಿಗೆ ಪೋಡು ನನ್ನಲ್ಲ ಅದು ಜನಕಲ್ನ ಎದುರು ಡ್ಯಾನ್ಸ್ ಮನ್ಪೊಡು ಬನ್ನೊಂಜಿ ಮೋಟಿವೇಟ್ ಅಲ್ಪಡ್ದು ತಿಕ್ಕಿನಿ ಇಂಕ್ ಸೊ ಅಲ್ಪಡ್ದು ಯಾನ್ ಕಂಟಿನ್ಯೂ ಎನ್ನ ಡ್ಯಾನ್ಸ್ ಜರ್ನಿ ಕಂಟಿನ್ಯೂ ಆಂಡ ಸ್ಕೂಲ್ಡು ಮಾತ್ರ ವೈಕಲ್ ದುಂಬು ಡ್ಯಾನ್ಸ್ ಅಂದು ಬಂದಾಗ ಮೆಲ್ಲ ಪಿರಜಾರ್ನಿ ಅಲ್ಪಡ್ದು ಮೆಲ್ಲ ತಪ್ಪೋನಿ ಸೊ ಅವೇ ಒಂಜಿ ಶೈ ಹಿಡ್ದು ಅದು ಬೊಕ್ಕ ಕಾಲೇಜ್ ಏಪನ್ 10th ಆಂಡ 10th ಆಗಿ ಬೊಕ್ಕ ಫಸ್ಟ್ PUC ಹಿಡ್ದು ಕಾಲೇಜ್ ಫುಲ್ಲು ಒಂದು ಡ್ಯಾನ್ಸೇ ವಿನೋದ್ ಬನ್ನೇಟಿಗೆ ಡ್ಯಾನ್ಸೇ ಅಲ್ಪ ಡ್ಯಾನ್ಸ್ ಅಂದು ಪಿರೊಂಜಿ ಡ್ಯಾನ್ಸ್ ಅಂದು ಬನ್ನೇಟಿಗೆ ವಿನೋದ್ ರಾಜ್ ಬರ್ತದ ಆವಡು ಅಂಚೆ ಇತ್ತನು ಸೊ ಅಲ್ಪ ಕಂಟಿನ್ಯೂ ಒಗ್ಗ ಕಾಲೇಜ್ ವಾಮತ್ ಬದೌಡು ಮಂತೀಜಿ ಯಾನವೇ ಪಂಡ ಎಜುಕೇಶನ್ ಕಟ್ಟಾಣ ಬಂಡದು ಒಗ್ಗಡ್ಬೋದು ಫುಲ್ ಮಸ್ತ್ ಸಪೋರ್ಟ್ ಮಂದಿರು ಇಂಕ್ ಒಗ್ಗದ ಕಾಲೇಜ್ ಹಿಡಿತನ ಎನ್ನ ಫ್ರೆಂಡ್ಸ್ ಆವಾಡು ಎನ್ನ ಟೀಚರ್ಸ್ ಆವಾಡು ಮಸ್ತ್ ಸಪೋರ್ಟ್ ಮಂದಿರು ಅಲ್ಪಡ್ದು ಫುಲ್ ಕಾಲೇಜ್ ಒಂದು ಡ್ಯಾನ್ಸರ್ ಒಂಜಿ ರೈಸ್ ಒಂದೇ ಬರ್ತೀನಿ ಹಿಡ್ದೋಕ ಡಿಗ್ರಿ ಕಾಲೇಜ್ ಮಸ್ತ್ ವೇದಿಕೆ ದಿಕ್ಕರೆ ಹಿಂಗೆ ಕಾರಣ ಹಿಂಗೆ ಎನ್ನ ಗುರುಕುಲ ಏನ ನಂದಕಿಶೋರ್ ಸರ್ ಆದ್ರೆ ನಾನು ಮಸ್ತ್ ಮಂದಿರು ಸಪೋರ್ಟ್ ಮಲ್ದೇರು ಡ್ಯಾನ್ಸ್ ಹಿಡಿದು ಪ್ರತಿ ಒಂಜಿ ವಿಷಯ ಇಡ್ಲ ಬಕ್ಕೊಂಜಿ ಎನ್ನ ಈ ಡ್ಯಾನ್ಸ್ಗೆ ಸ್ಪೆಷಲ್ ಒಂಜಿ ಪಂಚಾಂಗ ಅಂತ ಪನ್ಪಿರದು ಅವುದಾದಂತ ಪಂಡ NSS ಏನ್ ನ್ಯಾಷನಲ್ ಸರ್ವಿಸ್ ಸ್ಕೀಮ್ NSS ಯಾನ್ ಜಾಯ್ನ್ ಆಗಿತ್ತೆ ಸೊ ಅಂಚದಿಪ್ಪನಾಗ ಅಲ್ಪ ಆರು ಯಾನೊಂಜಿ ಏರ್ಲ ವರ್ಷಡ್ ಮೂಜಿ ಕ್ಯಾಂಪ್ ಮನ್ಪುನಿ ಪಂಡ ಮೂಜಿ ವರ್ಷಡ್ ಕಾಲೇಜ್ ಲೈಫ್ ರಡ್ ಕ್ಯಾಂಪ್ ಅತಿಜಿನ ಮೂಜಿ ಕ್ಯಾಂಪ್ ಅಟೆಂಡ್ ಆವಲಿ ಸೊ ಎಂಕ್ ಎನ್ನ ಸರ್ ಒಂಜಿ 12 ಕ್ಯಾಂಪ್ಸ್ ಮುಟ್ಟ ಅಟೆಂಡ್ ಆಯ್ರೆ ಪರ್ಮಿಷನ್ ಕೊಡ್ದಿತ್ತೀರಿ ಆರೇ ಏನನ್ನು ಕಡಪದಿತ್ತೀರಿ ಮಸ್ತ್ IT ಅನ್ನು ಎನ್ನ ಡ್ಯಾನ್ಸ್ ಜರ್ನಿ ಇಂಪ್ರೂವ್ಮೆಂಟ್ ಮಲ್ತೊಂಡೆ ಸೊ ಅರೆಗೆ ಈ ಟೈಮ್ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ನಾನು ಎವ್ರಿ ಟೈಮ್ ಅರೆಗೆ ಥ್ಯಾಂಕ್ಸ್ ಪನ್ಪೆ ಸೊ ಈ ಟೈಮ್ ಇಡ್ಲಾರೆ ಎನ್ನ ಲೈವ್ ತಗೊಂಡಿಪ್ಪೇರಿ ಸೊ ಅರೆ ಮಸ್ತ್ ಥ್ಯಾಂಕ್ಸ್ ಸರ್ ಇದೇಗೆ ನಂದಕಿಶೋರ್ ಸರ್ ನೇತ ಬಗ್ಗೆ ಪಾತಿರ್ಗ ನಾನೊಂಜಿ ಕಾಲ್ ಉಂಡು ಓಕೆ ಹಲೋ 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 ಮೇಬಿ ಕಾಲ್ ಹಲೋ ಹಲೋ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಒಲ್ಪರ್ತ್ ಪಾತಿಯನ್ನ ಸರ್ ಯಾನು ಕೊರಗಜ್ಜೆ ಆರಾಧಕ ಬೆಂಜಿನ ಪದವರ್ದು ಓಕೆ ನಮ್ಮ ಒಟ್ಟುಗೇನಿ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ದ ಓನರ್ ಉಲ್ಲೇರು ಕೊರಿಯೋಗ್ರಾಫರ್ ಅಂಚ ಡ್ಯಾನ್ಸರ್ ಆಕ್ಟರ್ ಮಾತಾ ಒಂಜಿ ಆಲ್ ರೌಂಡರ್ ಎಂದೆ ಪನೊಲಿ ನಮ್ಮೊಟ್ಟು ಗುಲ್ಲೇರು ಆರ್ಲ ಪಾತಿರ್ಗ ಎಸ್ ಓಕೆ ಸರ್ ಸರ್ ನಮಸ್ತೆ ನಮಸ್ತೆ ಯಾನಿರೆ ನಮಸ್ತೆ ಅವನೋಡು ಯಾಕಂಡ ಗುರು ಬಂದ್ನಾರು ಇಲ್ಲ ಕಂದನ ಗುರು ಬೋಡು ಒಂಜಿ ಜೋಕ್ಲೇನ್ ಒಂಜಿ ಟೀಮ್ ಕಟ್ಟದು ಅಂಚ ಮಲ್ಪೋಡುಂದ ಇರೊಂಜಿ ಆ ಪ್ಲೇಸ್ ನೊಂಡಕ್ಕೆ ಅವ್ ಬಾರಿ ಮಲ್ಲ ಕೊರಿಯೋಗ್ರಾಫರ್ ಮಸ್ತ್ ಉಪ್ಪೇರು ಇನಿಡ್ದು ಇತ್ತೇರ್ದು ಇತ್ತ ಜೋಕ್ಲೇನ್ ಒಂಜಿ ರೆಡಿ ಮಲ್ಪೋರತ್ತೆ ಬಾರಿ ಮಲ್ಲ ಕಷ್ಟದ ಕೆಲಸ ಬಾರಿ ಆಡು ಪುರಂದರ್ತೆ ರಾಜರಾಜೇಶ್ವರಿ ನಂಬುದಿನ ಅಜ್ಜಿ ಎಡ್ಡೆ ಮಲ್ಪಡು ಥ್ಯಾಂಕ್ ಯು ಸರ್ ಮಸ್ತ್ ಥ್ಯಾಂಕ್ಸ್ ಹಲೋ ಕೇನೊಂದುಂಡು ಸರ್ ಹಾ ಕೇನೊಂದು ಸರ್ ಹಲೋ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ವೈಭವಿ ಎನ್ನ ಸ್ಟೂಡೆಂಟ್ ವೈಭವಿ ಬನ್ನರ್ನ ಪೇರೆಂಟ್ ವಿಜಯ್ ಬೊಕ್ಕ ಸೌಮ್ಯ ಅಂತ ಬಂಡದು ನಮ್ಮ ಬೆಂಜನ್ ಪದ ಕೊರಗಜ್ಜ ಸನ್ನಿಧಿ ಉಂಟು ಅಲ್ಪ
ಸೊ ಈ ಕಾಲೇಜ್ ಲೈಫ್ದ ಜರ್ನಿದ ಬಗ್ಗೆ ಪಾತೆರೊಂದಿತ್ತ ಸೊ ಐತ ಬಗ್ಗೆ ಕಂಟಿನ್ಯೂ ಮನ್ಪುಲೆ ನಾನು ಆತ್ ಕಾಲೇಜ್ ಲೈಫ್ ಅವೇ ಡಾನ್ಸ್ದ ವಿಷಯ ಅಂತ ಬಂದಾಗ ಒಂಜಿ ಎನ್ನ ಟೀಮ್ ಪೂರ ಸ್ಟಾರ್ಟ್ ಆವಡುಂದಂಡ ಐಕ್ ಮೇಯ್ನ್ ಒಂಜಿ ಲೈಕ್ ಏನ್ ಪಂಡದೆ ಒಂಜಿ ಒಟ್ಟಿಗೆ ಮಾತಿರ್ಲೈತೆ ಮಾತ್ರ ಟೀಮ್ ಒರಿಯಡ್ದು ಒಂಜಿ ಟೀಮ್ ಆಪುಜಿ ಒರಿಯೇ ಮಾತ್ರ ದುಂಪೋಲಿ ಟೀಮ್ ಒಂದು ಪನ್ಯಾಗ ಅಲ್ಪ ರೆಕಗ್ನೈಸ್ ಆಪುನಿ ಮಾತಿರ್ಲ ಇಪ್ಪೇರು ಸೊ ಎನ್ನ ಈ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಒಂಜಿ ಟೀಮ್ದ ಎನ್ನ ಕಾಲೇಜ್ದಾಕಿ ಎನ್ನ ಫ್ರೆಂಡ್ಸ್ ನಕಲ್ನ ಸಪೋರ್ಟ್ ಇತ್ತಿನ ಹಿಡ್ದಾದ ಮಾತ್ರ ಯಾನು ಇದೇ ಮುಟ್ಟ ಬರ್ತದೆ ಯಾನು ಸೊ ಈ ಟೈಮ್ ಅಕ್ಲೆಲ್ಲ ಏನು ಮರಪೇರ್ನೆ ಬಲ್ಲಿ ಸೊ ಕಾಲೇಜ್ಡ್ ಅವೇ ಒಂಜಿ NSS ಏನು ಪಂಡ ಮುಲ್ಪ ಒಂಜಿ ಕೆಲವಾತ್ ಎಂಗ್ಲಿಗೆ ಒಂಜಿ ಫ್ಯಾಮಿಲಿಯಿಂದ ಬಂದು ಪನೋಲಿ ಎಂಗ್ಲಿಗೆ ಇದು ಒಂಜಿ ನಾಟಕದ ಟೀಮ್ ಇಂದಂಡ ಅವೊಂಜಿ ಫ್ಯಾಮಿಲಿ ಇತ್ತಲೆಗ ಸೊ ಅಂಚನೆ ಇಂಕ ಒಂಜಿ ಕಾಲೇಜಿಂದ ಬಂದಿಟ್ಟಿಗೆ ಅವೊಂಜಿ ಖಾಲಿ ನಮ್ಮ ಪೋದ್ ಬರ್ಪಣ ಜಾಗದಿಂದ ಕಲ್ತದ ಬರ್ಪಣ ಜಾಗದಿಂದ ಅವೊಂಜಿ ಫ್ಯಾಮಿಲಿದ ಲೆಕ್ಕ ಆದಿತ್ತು ಆ ಬಾಂಡಿಂಗ್ ಇಂಚೆಂದು ಬಂಡ ಇತ್ತೆಗ್ಲ ಉಂಡು ನಮ್ಮ ಒಟ್ಟಿಗೆ ಅವು ಏರ್ನಲ್ಲ ಲೈಫ್ಲ ಅಂಚನೆ ಪ್ರತಿಯೊಂದು ಇಪ್ಪುಂಡು ಬಟ್ ಎನ್ನ ಒಂಜಿ ಲೈಫ್ ಸ್ಪೆಷಲ್ ಎನ್ನ ಈ ಮಟ್ಟಗೆ ಲೊತೊಂದು ಬರ್ತೀನಿ ಎನ್ನ ಫ್ರೆಂಡ್ಸ್ ನಕಲು ಎನ್ನ ಸಪೋರ್ಟರ್ಸ್ ಒಂದು ಪನೋಲಿ ಆ ಟೈಮ್ ಅಲ್ಪ ಎನ್ನ ಟೀಮ್ ಸ್ಟಾರ್ಟ್ ಆಯ್ನಿ ಯಾನು ಕಾಲೇಜಿಗೆ ಅಂಚನೆ ಡಿಗ್ರಿ ಕಾಲೇಜಿಗೆ ಅಂಚನೆ ಸೆಕೆಂಡ್ PUC ಆಯ್ನಿ ಬೇಲೆ ಹೋಗ್ನು ರಜೆ ತಿಕ್ಕಿ ಒಟ್ಟಿಗೆ ನಮ್ಮ ಪಕ್ಕ ಬೇಲೆ ಹೋಗ್ನು ಬೇಲೆ ಪೋದು ಸಮ ಬೆಂದದು ಪೂರಾದು ಕಾಲೇಜಿಗೆ ಪೊಲ ಪೋಪುನಿ ಒಂಜಿ ಅರ್ಧ ಒಂಜಿ ತಿಂಗಳು ಸ್ಟಾರ್ಟ್ ಆಂಡೈತೆ ಜೂನ್ ಸ್ಟಾರ್ಟ್ ಆಂಡ ಜೂನ್ ಫುಲ್ ಆ ಎಂಡ್ ಆವಡು ಆ ಟೈಮ್ ಗನ ಪೋಪುನಿ ಪಂಡ ಆತನೆಟ ಬೆನೊಂದೇ ಇಪ್ಪುನಿ ಪಂಡ ಫಸ್ಟ್ ಗೊತ್ತಿಪ್ಪುನದೆ ಕಾಲೇಜ್ ದಾಲ ಮಲ್ಪುಜೇರು ಫಸ್ಟ್ ಗೆ ಒಂಜಿ ಫ್ರೆಶರ್ಸ್ ಡೇ ಮನ್ಪೇರು ಬೊಕ್ಕ ವೆಲ್ಕಮ್ ಮಲ್ಪೇರು ಒಂಜಿ ಇಂಜನ್ ಪೋರ್ಷನ್ ಸ್ಟಾರ್ಟ್ ಮನ್ಪುನಿ ಒಂಜಿ ಜೂನ್ ಒಂಜಿ 15 ಹಿಡ್ದು ಬೊಕ್ಕ ಅನ್ಬಂಡ ಪ್ಲಾನ್ ಮೈಂಡೆಡ್ ಅಂಚ ಮೆಂಟಾಲಿಟಿ ಎನ್ನ ಇಂಚನೆ ಇಪ್ಪುನು ಮನ್ ಸೊ ಸ್ಟಾರ್ಟ್ 15 ಎಂಗ್ ಒಂಜಿ 5 ದಿನ ಜಾಸ್ತಿ ಬೆಂದ ಕಾಸು ತಿಕ್ಕೊಣದೆ ಸೊ ಅಂಚ ಜಾಸ್ತಿ ಬೆಂದಿನಿ 20 ದಿನ ಹಿಡ್ದು ಬೊಕ್ಕ ಬಂದಿನಿ ಕಾಲೇಜ್ ಎನ್ನ ಅಡ್ಮಿಷನ್ ಮಂತಿಪ್ಪರದೆ ಎನ್ನ ಅಟೆಂಡೆನ್ಸ್ ಏಪಲ ಲೆಪ್ಪಿರಿಗೆ ಏಪಲ ಲೆಪ್ಪನಾಗ ಲೈಕ್ ಒಂದು ವಿನೋದ್ ರಾಜ್ ಐ ಆಬ್ಸೆಂಟ್ ಮುಗ್ಲಿ ಎನ್ನ ಫ್ರೆಂಡ್ಸ್ ನಗಲಿ ಬರೋವನ್ನಿ ಆಯ್ ಒಳ್ಳೆ ಡ್ಯಾನ್ಸಿಗೊಲ್ಲ ಪೋದಿಪ್ಪಿ ಆ ಡ್ಯಾನ್ಸ್ ಲೈಕ್ ಎನ್ನ ಬ್ಯಾಕ್ ಸೈಡ್ ಬೆಂಚ್ ಶ್ವೇತಾ ಬಕ್ಕ ಲಲತಾ ಅಶ್ವಿನಿ ಅಕ್ಕಲ್ ಪೂರೈತೇರಿ ಸೊ ಸಂದೇಶ್ ಪೂರೈತೆ ಅಕ್ಕಲ್ ಐನೇ ಬಂದು ಪಾತಿರ ಒಂದು ಇಪ್ಪನಿಗೆ ಸೊ ಮೇ ಡ್ಯಾನ್ಸಿಗೆಲ್ಲ ಪೋದಿಪ್ಪ ಏನ ಪ್ಲೇಸ್ ಅಂಚನೆ ಆ ಡ್ಯಾನ್ಸ್ ಬರೋ ಮುಗಿತು ಬರುವೆ ಅಂತ ಬಂದದು ಅಂಚ ಸೊ ಎನ್ನ ವೈಫ್ಲ ಅಕ್ಕಲ್ನ ಒಟ್ಟಿಗೆ ಇರ್ತೀರಿ ಅಕ್ಕಲ್ನ ಒಟ್ಟಿಗೆ ಫ್ರೆಂಡ್ಸ್ ಸೊ ಅಂಚ ಅಕ್ಕಲ್ ಐನೇ ಪಾತಿರು ಅಂತೀರಿ ಅಂದು ಆಲ್ ಪನೊಂತಲ್ಲ ಐತ ಬಗ್ಗೆ ರಂಚಿಕೇನ್ ರೆಂಡು ಓಕೆ ಓಕೆ ನನಂಚಿ ಕಾಲ್ ಉಂಡು ಹಲೋ ಹಲೋ ಮೇಡಮ್ ನಮಸ್ತೆ ನಮಸ್ತೆ ಒಲ್ಪ ಪಾತಿರ್ನಿ ಕಕ್ಕೆ ಬಂದು ಓಕೆ ಪುದರ್ ಮ್ಯಾಮ್ ಇರ್ನ ಏನ ಸಂಗೀತ ಬಂದು ಓಕೆ ಎಂಕ್ಲೇನ ಒಟ್ಟುಗೆ ನೀವು ವಿನೋದ್ ರಾಜ್ ಇಲ್ಲೇರು ಅರಡ ಪಾತಿ ಸರ್ ನಮಸ್ತೆ ನಮಸ್ತೆ ಮೇಡಮ್ ತಂದೆ ಸರ್ ವಾಯ್ಸ್ ಈರು ಸಂಗೀತ ಬಂದಾಗ ಈರು ಪನೋಡಿತ್ತೆ ಕರೆಕ್ಟ್ ಅದು ಏರು ದಾದಂದು ಬಂದದ್ದು ವಾಯ್ಸ್ ಗೊತ್ತಾಗ್ತದೆ ಅದು ಗೊತ್ತಾ ಬಂದು 2 ತಿಂಗಳ ಟೈಮ್ ಬಂದದೆ ಏನ ಜೋಕ್ಲೆ ನಿಪುಣ್ಯನ ಪೇರೆಂಟ್ ಓಕೆ ಇತ್ತೆ ಗೊತ್ತಾ ಈರು ಜೋಕಲ್ನ ಬದರ್ ಪನೇಟಿಗೆ ರಪಕ್ಕ ಗೊತ್ತಾ ಅದಕ್ಕೆ ಅದು ಸ್ಟುಡಿಯೋಲ ಬಂದ ಗೊತ್ತಾವಡು ಆನ್ಸರ್ ಮಸ್ತ್ ಥ್ಯಾಂಕ್ಸ್ ಎಸ್ ಮ್ಯಾಮ್ ಒಂಜಿ ಕ್ವಶನ್ ಕೇಂದ್ರಡು ದಾದ ಪಂಡ ಇನ್ನ ಜೋಕ್ಲೇನ್ ಇರ್ನ ಒಂಜಿ ನಮ್ಮನ ಗುರು ಐನಂಚಿನ ಅರನ ಒಟ್ಟಿಗೆ ಕಡಪವೇರು ಸೊ ಜೋಕ್ಲೇನ ಬೊಕ್ಕಾರ್ನ ಬಾಂಡಿಂಗ್ ಎಂಚ ಉಂಡು ಅಂತ ಪಂಡದು ಇಲ್ಲಡ್ ಬತ್ತು ಪನ್ಪೇರು ಸೊ ಎಂಚ ಉಂಡು ಮ್ಯಾಮ್ ಅಕ್ಲೇನ ಒಂಜಿ ಬಾಂಡಿಂಗ್ ಪಂಡದು ಪಂಡ ಇತ್ತೆ ಜೋಕ್ಲೆಡ್ಲ ಇಂಪ್ರೂವ್ಮೆಂಟ್ ಆಗ್ತಿರ್ತ ಪಂಡ ಫಸ್ಟ್ ಮಗಲವರ ತೂನ ಪೋಡ್ತಲ್ಲ ಅರ್ನ ಕರ್ಲಿ ಹೆಸರು ಓಕೆ ಫಸ್ಟ್ ಐನಾನಿ ಪೋಡ್ತಾರೆ ರಕ್ಕ ಕೊಂದವಿ ಖುಷಿ ಇತ್ತೆ ಮಗೆ ದಾಳಿ ಜರ್ಲೆಕ್ಕನೆ ಅವಡು ಒಂದು ಪಾಪಿ ಹಾಕೊಂಡಲ್ಲಿ ಎಂಚಾರು ಸ್ಟೋರಿ ಪಂದಾಗ ಎಂಕ್ಲವ್ ನೆನಪಂಡು ಬಂದ ಅಮ್ಮ ಸಪೋರ್ಟ್ ಮಲ್ಪುನಿ ಅಂತ ಕತ್ತ ಸೊ ಯಾಲ್ ಎನ್ನ ಮಗ ಲಂಚನೆ ಅಂತಂದಲ್ಲ ಎನ್ನ ಜೋಕ್ಲಿಗ್ಲ ಲಂಚನೆ ಅವಡು ಒಂದು ಬೊಲ್ಪಿಗೆ ಬಂದು ಪೋತೆ ಸರ್ ನಾನಿಕ್ಲ ಅದು ಹೆಂಗ್ ನೆನಪು ಮನ್ಪುಲೆ ಎಂದು ಅಂತ ಬತ್ತಲೆ ಕಂಡು ಬತ್ತಲೆಗೆ ನೆನಪು ಬಂದದೆ ಅಮ್ಮ ಸರ್ ನಾ ಲೈವ್ ಉಂಡದ ಅಲ್ಲಿ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ನಿಪುನ್ ನಿಯಾ ಪನ್ಪುನಾರ್ನ ಪೇರೆಂಟ್ ಸೊ ಆಲೆ ನಿಯಾ ಲಾಸ್ಟ್ ಕ್ಲಾಸ್ ಮಸ್ತ್ ಬುಲ್ತೊಂತಲ್ ಎಂಕ್ ಡ್ಯಾನ್ಸ್ ಮನ್ಪೇರ ಆಪುಜಿ ಲೈಕ್ ಅವು ನಮ್ಮ ಒಂಜಿ ಡೈವರ್ಟ್ ಮನ್ಪುನೆ ಅಕ್ಲ ಮೈಂಡ್ನು ಪಣ ಅಕ್ಲಿ ಏಪ ಆಪುಜಿ ಪನ್ಪೇರ ಅಕ್ಲ ಹಿಡ್ದು ಆಪುಣನ್ ಬಂದು ಮನ್ಪು ಅಕ್ಲಿಗೆ ಒಂಜಿ ಕಾನ್ಫಿಡೆನ್ಸ್ ನಮ್ಗೆ ಕುಲ್ಲವನೇ ನಮ್ಮ ಕೆಲಸ ಸೊ
ಫಸ್ಟ್ ಬಂದಾಗ ಜೋಕುಲು ಬುಲ್ತೊಂದು ಬರ್ತೀರಿ ಅಕಲ್ ರಿಟರ್ನ್ ಪೋನಾಗ ಆ ಕಣ್ಣ ನೀರಿಡ ಅಕಲ್ ಪಾಯರಾಲಿ ಅಕಲ್ ಖುಷಿ ಖುಷಿ ಇಟ್ಟದ ಅದನ್ನೆಲ್ಲ ಒಂಜಿ ಫೀಲಿಂಗ್ಸ್ ದೊತ್ತೊಂದು ಪೋಡು ನಮ್ಮ ಡ್ಯಾನ್ಸ್ ಕ್ಲಾಸ್ ಎಂಜಾಯ್ ಮಂತ್ ಪೋಡು ಪಂಡದು ಆಯ್ನ ಮೈಂಡ್ ಡೈವರ್ಟ್ ಮಂತದ ಅಕ್ಲೆ ಇಡ ಆ ಪೋಣದು ಪಂಡದು ಏನು ಕಡಪವನ್ ಫೈನಲಿ ನೀ ಪೋನಾಗ ಖುಷಿ ಖುಷಿ ಇಟ್ಟು ಹೋದಾರ ಅಂಡ್ ಮಾತ ಜೋಕ್ಲೆಗ್ಲ ಅಂಚನೆ ಬಂದಾಗ ಅಕಲೆ ಎಂಜ ಬೋರ್ ಡೇ ಬತ್ತೇರ್ನಾರ ಅಕನ ಫೀಲ್ ಒಂಚ ಅಂಚಿಂಚ ಅದಿತ್ತನಲ್ಲ ಮೂಲ ಬರ್ತದೆ ಕ್ಲಾಸ್ ಪೂರ ಆದಾಗ ಹೆಂಗ್ ಕೊಂಚ ಐಫೈ ಕೋರ್ನಾಗ ಅವಕ್ಲಿಗೆ ಒಂಜಿ ಭಾರಿ ಖುಷಿ ಸರ್ ಕೊಂಚ ಐಫೈ ಕೋರ್ ಒಂದು ಪೋಂದಿಲ್ಲ ಹೆಂಗಲ್ಲ ಬಣ್ಣ ಅವೊಂಜಿ ಖುಷಿ ಆ ಜೋಕಲ್ನ ಹ್ಯಾಪಿನೆಸ್ ತೂ ನನಗೆ ಗೊತ್ತಾಪ ನಮಗ್ ಅಂಚ ಐತೊಟ್ಟಿಗೆ ನಮ್ಮ ಬೇನೆಲ್ಲ ಖುಷಿನ ನಮ್ಮ ಪಟ್ಟ ಒಂದು ಇಪ್ಪು ಅಂಚ ಬೇನೇನು ಮರಪ್ಪ ಖುಷಿನೂ ಪಟ್ಟು ಅಂಚ ಕುಡಂಜಿ ಕಾಲ್ ಉಂಟು. ಓಕೆ ಹಲೋ ಹಲೋ ನಮಸ್ತೆ ನಮಸ್ತೆ ಒಲ್ಪರ್ದು ಪಾತೇರ್ನಿ ഞാൻ പുത്തൂര് പാത്തിരുന്നു ಪುದರ್ ವಿನೋದ ಗೊತ್ತಾವು ಪುತ್ತೂರು ಬನ್ನಿ ಪುತ್ತೂರಿಂದ ಪನ್ನೆಟ್ಟು ಶೆಟ್ರ್ ನಕಲ್ನ ಕಾಲ್ ಆದಿಪ್ಪುಂಡು ಮಾಧವಿ ಅಕ್ಕ ಎಸ್ ವಿನೋದ್ ಎಂಚಲ್ವಾ ಎಸ್ ಯಾನ್ ಆರಾಮ ಅಕ್ಕ ಈರೆಂಚಲ್ಲ ಖುಷಿ ಅಂದಿ ನಾನು ಲೈವ್ ಇಡುತ್ತದು ಥ್ಯಾಂಕ್ ಯು ಸೋ ಮಚ್ ವಿನೋದ್ನ ಬಗ್ಗೆ ಪನ್ನೋಡ ಎಲ್ಲ ಐಕೆ ಒಂದು ದಿನ ಯಾರಂದು ಸಾರಿ ಎಡ್ಡ ಡ್ಯಾನ್ಸರ್ ಎಡ್ಡೆ ಡೆಡಿಕೇಶನ್ ಉಂಡು ನಮ್ಮ ಪುತ್ತೂರು ಬಂಟ್ರ ಸಂಘದ ಒಂದರ ಗಂಟೆ ಒಂದು ಪ್ರೋಗ್ರಾಮ್ ಮಸ್ತ್ ಸ್ವರ್ಣ ಮಂತ್ ಕೊಡ್ತೇವೆ ಭಾರಿ ಖುಷಿ ಉಂಡು ಆಯ್ನ ಮಿತ್ತು ಆಯ್ನ ಮಾತು ಇಂಚನೆ ಇಂಪ್ರೂವ್ ಆವಡೊಂದು ಖುಷಿ ಆನೆ ಜನ ಕಾಲ್ ಬೊಕ್ಕ ಫೋನ್ ಟ್ರೈ ಮಾಡ್ಕೊಂಡ್ರೆ ಸಿಕ್ಕುಲ ಜನ ಬೇಜಾಡ್ಕೊಂಡಿದ್ದೆ ಕಾಲ್ ಸಿಕ್ಕಿನಾಗ ಭಾರಿ ಖುಷಿ ಆನೆ ಎಸ್ ಮ್ಯಾಮ್ ಈ ಕಾರ್ಯಕ್ರಮಕ್ಕೆ ಕಾಲ್ ಮಲ್ತಿನೇಕ್ ಇರೇಗ್ಲ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮ್ಯಾಮ್ ಕಾಲೇಜ್ ಓಕೆ ಪುತ್ತೂರು ಮಹಿಳಾ ಬಂಟ ಸಂಘ ಲಾಸ್ಟ್ ಟೈಮ್ ಯಾನ್ ಒಂಜಿ ಕೊರಿಯೋಗ್ರಫಿ ಮಂತಿತ್ತ ಅಕ್ಲೆಗ್ ಅವು ಅಂಚನೆ ಯಾನು ಓಡೆ ಪೋಪೆ ಒಂಜಿ ಫ್ಯಾಮಿಲಿ ಬಾಂಡಿಂಗ್ ಕ್ರಿಯೇಟ್ ಆಯ್ಲಾಗ ಸೊ ಅಕ್ಕಲ್ಲ ಒಂಜಿ ಎಡ್ಡ ಬಾಂಡಿಂಗ್ ಉಳ್ಳೇರಿ ಮಸ್ತ್ ಖುಷಿ ಆಪನ ಅಕ್ಕಲ್ನ ಟೀಮ್ನ ಇತ್ತೆ ಯಾನ್ ಪಂಡದೆ ಪುತ್ತೂರು ಪಂಡೆಟಿಗೆ ಶೆಟರ್ ನಕಲ್ನ ಅಂಚ ಕೊರಿಯೋಗ್ರಫಿಗೆ ದುಂಬುಲ ಪೋತೇನೆ ಪುತ್ತೂರಿಗೂ ಬಟ್ ಈ ತರದ ಒಂಜಿ ಬಾಂಡಿಂಗ್ ತೆಗೆದು ನಿಂಕ ಆ ಒಂಜಿ ಟೀಮ್ ದಕ್ಕಲ್ಲ ಮಾತ್ರ ಮಸ್ತ್ ಖುಷಿ ಅವನು ಥ್ಯಾಂಕ್ ಯು ಸೋ ಮಚ್ ಅಕ್ಲೆಗೆ ಮಾತ ಟೀಮ್ ದಾಕ್ಲೆಗೆ ಅಂಡ್ ಮಾತ ಮಹಿಳಾ ಬಂಟ ಸಂಘ ದಾಕ್ಲೆಗೆ ಬಂಟೇರ ಸಂಘ ಪುತ್ತೂರು ದಾಕ್ಲೆಗೆ ಥ್ಯಾಂಕ್ ಯು ಸೋ ಮಚ್ ಕುಡಂಜಿ ಕಾಲ್ ಉಂಟು. ಎಸ್ ಹಲೋ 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 ಮ್ಯಾಮ್ ನಮಸ್ತೆ ಹಲೋ ಹಲೋ ಓಕೆ ಓಕೆ ಕಾಲ್ ಕಟ್ ಆಂಡ್ ಎಸ್ ನಮ್ಮ ಕಾಲೇಜ್ ಲೈಫ್ ಬಗ್ಗೆ ಪಾತೆ ಒಂದಿತ್ತ ಕಾಲೇಜ್ ಲೈಫ್ ಇಸ್ ಗೋಲ್ಡನ್ ಲೈಫ್ ಒಂದು ಪನ್ಪೇರು ಸೊ ಅಲ್ಪ ಇರೇಗ ಒಂಜಿ ಫನ್ನಿ ಆದಿಪ್ಪು ಒಂಜಿ ಮೆಮೊರಿ ಆದಿಪ್ಪು ಅತನ ಮರಪೆರಾವಂದಿನಂಚಿನ ಮೆಮೊರಿ ಆದಿಪ್ಪು ವಾಂಡಲ ಒಂಜಿ ಇತ್ತನ ಶೇರ್ ಮಂತೋನಲ್ಯ ಪಂಡಿತ್ ಯಾನ್ ಕಾಲೇಜ್ ಲೈಫ್ ಎಂಗ್ಲೆ ಮರಪೆರಾವನ್ನ ಮೆಮೊರೀಸ್ ಅನ್ ಪನ್ನಂಡ ಇಂತೆ ಈ ಲೈವ್ ಯಾವಂದ ನೇಪಂಡ ಎಂಗ್ಲೆ ಎವ್ರಿ ಟೈಮ್ ಮೀಟ್ ಆನಾಗ ಎಂಗ್ಲೆ ಒನ್ ಡೇಲ ಯಾವ ಜವು ಆತ ಫ್ರೆಂಡ್ಸ್ ನಕಲ್ ಪೂರ ಮೀಟ್ ಆನಾಗ ಒನ್ ಡೇಲ ಮುಗಿಜು ಆತ ಮೆಮೊರೀಸ್ ಎಂಗ್ಲೆ ಕ್ರಿಯೇಟ್ ಮಲ್ತ ಎನ್ನ ಲೈಫ್ ಎಂಕ್ಲ ಕಾಲೇಜ್ ಲೈಫ್ ಆತ ಮೆಮೊರೀಸ್ ಈ ಫಸ್ಟ್ ಇಯರ್ದಾಗ ಯಾನ್ ಫಸ್ಟ್ ಇಯರ್ಗೆ ಜಾಯ್ನ್ ಆದಿತ್ತೆ ಎಂಕ್ಲೆಗೆ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಏಡ ಬಂಡ ಫೈನಲ್ ಇಯರ್ ದಾಕಿಲ್ದ ಅವೊಂಜಿ ಟೀಮ್ ಇತ್ತನ್ ಕೀರ್ತಿರಾಜ್ ಕಾರ್ತಿಕ್ ಲೋಹಿತ್ ಮಾಧವ ಮಿತಾಶ್ ಬೊಕ್ಕ ಸೊ ಅವೊಂಜಿ ಅಕಲ್ಲ ಮಾತೆರ ಫ್ರೆಂಡ್ಸ್ ಪುದರ್ ಭರತ್ ಓದಿತ್ತನ ಬೇಜಾರು ಮಾಡ್ಪಡಿಸಿ ಆ್ಯಂಡ್ ಅಂಚನೆ ಅಕ್ಕನಕ್ಲಿತ್ತೀರಿ ಸೊ ನಮ್ಮ ಫಸ್ಟ್ ಇಯರ್ ಬಂದಾಗ ಅಕ್ಕಲಿ ಅಂತ ಅಕ್ಕನಕ್ಲಿ ರೇಷ್ಮಕ್ಕ ಮಮತಕ್ಕ ದೀಕ್ಷಕ್ಕ ಅಕ್ಕಲ್ ಪೂರ ಇತ್ತೀರಿ ಸೊ ನೆಟ್ ಇಂಚಂದ್ ಬಂಡ ಇನಿಕ್ಕಲ ಒಂಜಿ ಬಾಂಡಿಂಗ್ ನಮ್ಮದು ಪೋತಿಸಿ ಅಕ್ಕಲಿ ಇಂಚ ಸಿಸ್ಟರ್ ನಕ್ಲಿ ಪಂಡ ಇನಿಕ್ಕಲ ರಕ್ಷಾಬಂಧನ ಬತ್ತಿಯೊಟ್ಟಿಗೆ ಅರ್ಕಲಿ ಒಂಜಿ ಸ್ವಂತ ಮೆಗ್ಗೆ ಲೆಕ್ಕ ನಮ್ಮ ಫೀಲ್ ಮಂತದ್ದು ಎಂಕ್ ಸ್ವಂತ ಅಕ್ಕ ಲೆಕ್ಕ ಫೀಲ್ ಆಪುನಂಚ ಒಂಜಿ ರಕ್ಷಾಬಂಧನ ಬರ್ತದೆ ಕಟ್ಟುನ ಆವಾಡು ಇಂಕಲ ಒಂಜಿ ಫ್ಯಾಮಿಲಿ ಒಟ್ಟಿಗೆ ಇಪ್ಪುನ ಆವಾಡು ಅಂದ್ರೆ ಮಸ್ತ್ ಖುಷಿ ಆಪುನು ಆ ಮೆಮೊರೀಸ್ ಪೂರ ಊಲ ಈ ಲೈವ್ಡು ಪಂಡದ ಮುಗಿಪೇರ ಸಾಧ್ಯನೇ ಆತು ಉಂಡು ಅಂಡ್ ಫನ್ನಿ ಮೂಮೆಂಟ್ಸ್ ಅಂತೂ ಔಟ್ ಆಫ್ ಲೆವೆಲ್ ಎಂದು ಪನೋಲಿ ಈವನ್ ಯಾನ್ ಕಾಲೇಜ್ ಇದೆ ಮಮ್ಮಿಗೆ ಇಂಜನ್ ಪನ್ನಂಡ ಯಾನ್ ಕಲ್ಪನೆ ಟಿಪ್ಪೋಡು ಬೊಕ್ಕ ನೆಟ್ ಡಾನ್ಸರ್ ಇಪ್ಪೋಡು ಬಾಕಿದೆ ಪೂರ ವಿಷಯ ಇಪ್ಪೋಡು ಬಟ್ ಲಡೈಡ್ ಒಂಜಿ ಪೆರಬಲ್ಲಿ ಈವನ್ ಎನ್ನ ಕಾಲೇಜ್ ಲೈಫ್ ಲಡೈಲ ಲಡೈಲ ಮಲ್ತಾತಂಡಿ ನಮ್ಮ ಪಡೀಲ್ದ ಒಂಜಿ ಹೋಮ್ ಸ್ಟೇ ದಾಳಿಯಾಂಡ್ ಬರ್ತ್ಡೇದ ವಿಷಯ ಅಪ್ಪಗ ಹೋಮ್ ಸ್ಟೇ ದಾಳಿಯಾಂಡ್ ಆ ಟೈಮ್ ದಾದಾನ್ ಪಂಡ ಎಂಕಲ್ನ ಆನಿ ಮಧ್ಯಾಹ್ನ ಅವು ಬಯ್ಯಡಾಂಡು ಹೋಮ್ ಸ್ಟೇ ಅಂದು ನಮ್ಮ ಮಧ್ಯಾಹ್ನ ಇಂಜಾತನ್ ಪಂಡ ಫುಲ್ಲು ಕಾಲೇಜ್ ಲಡೈ ಆದ್ 24 ಜನ ಮಿತ್ತ FIR ಆತನ್ ಐಟ್ ಫಸ್ಟ್ ಪುದರ್ ಎನ್ನ ಉಂಟು
ಟೆನ್ಷನ್ ಇಲ್ಲಡೆ ಇಂಚ ಪೋಪುನಿ ಮಮ್ಮಿಗೆ ಇಂಚ ಮೋನಿದು ಆಕ್ಚುಲಿ ಎಂಕ್ಲ ದಾಲ ತಪ್ಪಿಜ್ಜಿ ಕಾಲೇಜ್ ಇಂಚ ಉಲ್ಲ ನಮಗೆ ಫೈಟ್ ಮಾಡ್ಬ ನಾವು ಅಂಜಿ ಇಂಜಿನ ಮನ ABVP ಇಂದಿತ್ತನದೆ ಐತೊಟ್ಟಿಗೆ ನಮ್ಮ ಒಂಜಿ ನಮ್ಮಕ್ಕೆ ಜವಾಬ್ದಾರಿ ಕೊಡ್ತೇನೆ ನಮ್ಮ ಎದುರು ತೋಡಾಪನ್ ಅಂಚ ಪೋದು ಎನ್ನನೆ ಬುದರ್ ಫಸ್ಟ್ಗೆ ಯಾನ್ ಇತ್ತನ ಪೂರ ದೇವರೇ ಕೈ ಮುಗಿನಿ ಎನ್ನ ಒಂಜಿ ಬುದರ್ ಲಾಸ್ಟ್ಗೆ ಬರಡು ತೂನಾಗ 24 ಜನತ ಬುದರ್ಡು ಎನ್ನ ಬುದರ್ ಫಸ್ಟ್ಗೆ ವಿನೋದ್ ರಾಜ್ ಮತ್ತು ಬಳಗ ಅಯ್ಯೋ ಆ ಒಂಜಿ ಸಿಚುವೇಶನ್ ಏನಿನಾಗ ಸರ್ನಕ್ಲೆ ಮೋನೆ ತೋಜ್ಬಾರ ಅಕ್ಲೆಗ್ಲ ಆಪುಜಿ ನಂದಕಿಶೋರ್ ಸರ್ನ ಇದುಡು ಮೋನೆ ಉಂತೇರ್ನೆ ಆಪುಜಿ ಎಂಕ್ಲೆಗೆ ದಯಮಂಡ ನಮ್ಮ ಎಡ್ಡೆ ಬೇಲೆ ಮಂತದ ಬೋದು ಉಂತಂಡ ಒಂದು ಪೆಟ್ಟಲ್ ಅಡೆಯಬಹುದು ಬರ್ತದೆ ಅಕ್ಲೆ ದೊಡ್ಡಬಹುದು ಉಂತಂಡ ಒಂಜಿ ಏತಂಡಲ್ಲ ನಮ್ಮ ರೆಸ್ಪೆಕ್ಟ್ ಕೊರ್ಲೆಕ್ ಆಗ್ತಂದು ಪಂಡದು ಆನಿ ದೇವರೇ ಪೂರ ಕೈ ಮುಗಿದು ಈ ಒಂಜಿ ಎನ್ನಡ್ದು ಕಳಂಕ ಎನ್ನಡ್ ತಪ್ಪಾಡು ಪಂಡದು ಯಾನಿ ಎನ್ನಿಯಂತೆ ಆ ಟೈಮ್ ಪಡಿಲ್ ತಂದು ಮಾಡಿ ವಿಜಯ್ ಕಿರಣ ಪೇಪರ್ಡ್ ವಿಜಯ್ ಎಡ್ಡೆ ನ್ಯೂಸ್ ಆದಿತ್ತೇನೆ ವಿಜಯ್ ಕಿರಣ ಪೇಪರ್ಡ್ ಫಸ್ಟ್ಗೆ ಹೋಮ್ ಸ್ಟೇದ ಪಡಿಲ್ದ ಬರ್ತೇನೆ ಐಡ್ದೋಕೆ ಎಂಕಲ ಲಾಸ್ಟ್ ಎಲ್ಲಿ ಬರ್ತೇನೆ ಐನ್ ಎನ್ನಿದೊಂಜಿ ದೇವರಿಗೆ ಮಲ್ಲ ಥ್ಯಾಂಕ್ಸ್ ಅಂತ ಬೊಕ್ಕ ಇತ್ತೆ ಕೇಸ್ ಪೂರ ಕ್ಲಿಯರ್ ಆತಂಡು ಆ್ಯಂಡ್ ಏರ್ಡ ಪೂರ ಲಡೈ ಮಂದಿತ್ತ ಆಕಲ್ ಮಸ್ತ್ ಕ್ಲೋಸ್ ಆದಿತ್ತೇರಿ ಐಡ್ದೋಕ ಪಂಡ ಫ್ರೆಂಡ್ಸ್ ಆ ಒಂಜಿ ಟೈಮ್ ಮಾತ್ರ ಲಡೈ ಪೆಟ್ಟು ಪಂಡದ ಒಂಜಿ ಮಾತ್ರ ಎನ್ನಿನಿ ಬಟ್ ಇತ್ತೆ ಪೂರೇ ಇಲ್ಲ ಮಾತೆರೆಗ್ಲ ಮದಿಮೆ ಆತನು ರಡಾಡ್ ಜೋಕಲ್ ಆತನು ಇತ್ತೆ ನಮ್ಮ ಐನ ಪಾತೇರ್ನಾಗೆ ತೆಲ್ಕೊಂಡ್ ಪಾತೇರೋ ಅಂತ ರೆಸ್ಟೋರೆಂಟೆಡ್ ಮಾಡಿ ಒಟ್ಟಿಗೆ ತೆಗೆದಿತ್ತೇರ ಫ್ರೆಂಡ್ಸ್ ಪೂರೇ ಇಲ್ಲ ಆಗ್ಲ ಇತ್ತೆಲ್ಲಡೆ ಒಂದು ಇತ್ತೆಲ್ಲಡೆ ಒಂದು ನಮ್ಮ ಬಡದಿಯಲ್ಲಿ ಗೊತ್ತು ಹಾಕಿರ್ ನಮ್ಮಕ್ಕೆ ಓಕೆ ಪಂಡ ನೀನ್ ಪೂರತನಾಗಿ ನಮ್ಮ ಪನಂತೀರ್ ಕಲ್ಪನೆ ಟವ್ ಪೂರ ಬಂದ ಸೊ ಇರ್ ಬಂಕ್ ಹಾಕಿದಿನ ಸೀನ್ ಮೀನ್ ಇಜ್ಜ ಅಂತ ಪಂಡದೆ ಒಬ್ಬ ಎಂಕಲ್ ಯಾಂ ಪಂಡದೆ ಕಾಲೇಜದ ಉಲೈಡ್ ಪೋಂತ ಕ್ಯಾಂಪಸ್ದ ಲೈವ್ ಇಲ್ಲ ಕ್ಲಾಸ್ ನಮ್ಮ ಒಂಜಿಲ ಇಚ್ಚ ಏಪ ಪೇರೆಂಟ್ಸ್ ಲೆಪ್ಪಲೆ ಬನ್ನಾಗ ಸರ್ ನಕಲ ಬೋದು ನಾಟುನಿ ಸರ್ ದಮ್ಮ ಯಾನ್ ಪೋಂತಿನಿ ಡ್ಯಾನ್ಸ್ಗೆ ಯಾನ್ ಬೇತದಾಲ ವಿಷಯಕ್ಕೆ ಪೋತಿಜಿ ಯಾನ್ ಡ್ಯಾನ್ಸ್ಗೆ ಪೋಂತಿ 90% ಯಾನ್ ಕ್ಯಾಂಪಸ್ದಲ್ಲ ಐತೆ 10% ಕ್ಲಾಸ್ ಇರ್ಕೊಲ್ಲು ಅಂತೆ ಬಟ್ ಅಟೆಂಡೆನ್ಸ್ ಮಾತ್ರ 100% ಅವೇನ ಸರ್ ನಕಲ್ ಬೊಕ್ಕ ಮ್ಯಾಮ್ ನಕಲ್ ನಮಿತ್ತೆ ಬಟ್ ಪ್ರತಿಯೊಂಜಿಲ ವಿಷಯನೇ ಎಂಕ್ಲಿ ಶೇರ್ ಮಂತಂತ ಎಂಕ್ಲಿ ಕಾಲೇಜಿಗೆ ಬರ್ಪುಣಿ ಇಂಚ ಇದು ಕಾಲೇಜಿಗೆ ಪೋನಿ ಪುಣಂಡ ಬಲ್ಪು 5 ಗಂಟೆಗೆ ಇಡ್ಲಿ ಫ್ಯಾಕ್ಟ್ರಿ ಯಾನ್ ವರ್ಕ್ ಮಂತದ್ದು ಬಲ್ಪು 5 ಗಂಟೆ ಹಾಕೊಂತೆ ಇಡ್ಲಿ ಫ್ಯಾಕ್ಟ್ರಿಗೆ ವರ್ಕ್ ಮಂತಂತೆ ಇಡ್ಲಿ ಫ್ಯಾಕ್ಟ್ರಿ ವರ್ಕ್ ಮಂತದ್ದು ಎಂಕ್ಲಿಗೆ ಮಧ್ಯಾಹ್ನ ಕಾಲೇಜ್ ಇತ್ತೀನಿ ಅಪ್ಪಾಗ ಒಂಜಿ 11ಗೆ ಕಾಲೇಜ್ ಸ್ಟಾರ್ಟ್ ಆವಂತೀನಿ ಸೊ ಆತ್ನೆಂಟ ಏನು ವರ್ಕ್ ಮಂತದ್ದು ಆದ್ ಅಡೆ ಪೋಪುನಿ ಅಡೆ ಕಾಲೇಜ್ ಪೋಪುನಿ ಕಾಲೇಜ್ ಪೂರ ಕಲ್ತದ್ದು ಪಿರ ಇಲ್ಲಡೆ ಬರ್ಪುನಿ ಒಂಜಿ ಎಂಕಲ್ನ ಊರುಡು ಸತ್ಯದೇವತೆ ಗೆಳೆಯರ ಬಳಗ ಅಂದು ಒಂಜಿ ಎಂಕಲ್ನ ಒಂಜಿ ಟ್ರಸ್ಟ್ ಉಂಡು ಸೊ ಅಲ್ಪ ಒಂದು ಜೋಕ್ಲೆಗ್ ಅಷ್ಟಮಿ ಟೈಮ್ ಪೂರ ಎಂಕ್ಲು ಡ್ಯಾನ್ಸ್ ಕಲ್ಪ ಅಂತ ಎನ್ನ ಡ್ಯಾನ್ಸ್ಗೆ ಮೇಯ್ನ್ ಬುಕ್ಕೊಂಜಿ ವೇದಿಕೆ ಪನ್ನಂಡು ಅವು ಒಂಜಿ ಸತ್ಯದೇವತೆ ಗೆಳೆಯರ ಬಳಗದ ವೇದಿಕೆ ಸೊ ಆ ಸ್ಟೇಜ್ ಯಾನ್ ಮಸ್ತ್ ಡ್ಯಾನ್ಸ್ ಬಂತೆ ಆ್ಯಂಡ್ ಮಸ್ತ್ ಅಲ್ಪ ಎನ್ನ ಟೀಮ್ ಸ್ಟಾರ್ಟ್ ಆಯ್ತು ಅಲ್ಪಾಡು ಸತ್ಯದೇವತೆ ಗೆಳೆಯರ ಬಳಗ ಕಲಾ ತಂಡ ಸತ್ಯದೇವತೆ ಕಲಾ ತಂಡ ಅಂತ ಪಂಡದು ಎನ್ನ ಒಂಜಿ ಟೀಮ್ಗೆ ಪುದರ್ದೀನಿ ಅಲ್ಪ ಸೊ ಅವ್ಲು ಅಷ್ಟಮಿಗೆ ಇಂಕ್ಲು ಒಂಜಿ ಪ್ರೋಗ್ರಾಮ್ ಕೊರಂತ ಸೊ ಐಟ್ ಯಾನೊಂಜಿ ನಾರ್ಮಲ್ ಅಂಡ ಒಂಜಿ 2 ಡ್ಯಾನ್ಸ್ ಮನ್ಪುಣಿಯತೆ ಯಾನ್ ಎನ್ಮ ಡ್ಯಾನ್ಸ್ ಅಂಚ ಜೋ ಪಂಡ ಪೂರ ಒಟ್ಟಿಗೆ ಮಿಕ್ಸ್ ಅಪ್ ಆದ್ ಎನ್ಮ ಡ್ಯಾನ್ಸ್ ಅಂಚ ಪೂರ ಮಂತಂದೆ ಅಲ್ಪ ನಮ್ಮ ಡ್ಯಾನ್ಸ್ ಇಂಪ್ರೂವ್ಮೆಂಟ್ ಆಯ್ನಿ ಬಟ್ ಕಲ್ತೊಂತ ನಮ್ಮ ಏಪ ಜಾಸ್ತಿ ಪ್ರಾಕ್ಟೀಸ್ ಮಲ್ತ ನಮ್ಮ ದಿನ ಕೆಡ್ಡೆ ಅವನ್ ಪೋಪ ಅಂಚ ಪರ್ಫೆಕ್ಟ್ ಆಪುನಿ ಅಲ್ಪ ಪ್ರಾಕ್ಟೀಸ್ ಮಲ್ತನ ಮಾತ್ರ ಸೊ ಅಂಚ ಅಲ್ಪ ಒಂಜಿ ಯಾನ್ ಎಂಕೆ ಒಂಜಿ ಎಡ್ಡೆ ವೇದಿಕೆ ತಿಕ್ಕನೆ ಐಡ್ದು ಬೊಕ್ಕ ಯಾನ ಸತ್ಯ ಅಲ್ಪ ಕೊರಿಯೋಗ್ರಫಿ ಮಲ್ತದು ಪಿರ ಬಯ್ಯನಾಗ ಇಲ್ಲದ ಪೂರ ಬರ್ತದೆ ಇಲ್ಲದ ಬೇಲೆ ಮಲ್ತದು ಪಿರ ಅಡೆಗೆ ಇಡ್ಲಿ ಫ್ಯಾಕ್ಟ್ರಿಗೆ ಅವಳು ಒಂಜಿ 7:30 ಲೈ ಅಲ್ಪ ಪೋಡು ಅಲ್ಪ ಪೋದು ಎಂತ ಪೂರ ವರ್ಕ್ ಬಂದೆ ಒಂಜಿ ದಿನಟ್ಟು ಒಂದ್ಸಾರ ಆಪಮ್ ಆಯ್ತದೆ ಬೊಕ್ಕ ಎತ್ತೋ ಇಡ್ಲಿ ಮಂತದೆ ಪೂರ ಮೆಮೊರೀಸ್ ಮಸ್ತ್ ಉಂಟು ಪನ್ನದು ಓವರ್ ಆಲ್ ತುಂಡ ಪ್ರಾಕ್ಟೀಸ್ ಮೇಕ್ ಮ್ಯಾನ್ ಪರ್ಫೆಕ್ಟ್ ಅಂತ ಪಂತರದೆ ಸೊ ಒಂಜಿ ಕಾಲ್ ಉಂಟು ಹಲೋ ಹಲೋ ನಮಸ್ತೆ ನಮಸ್ತೆ ಮೇಡಮ್ ಓಲ್ಪಾರ್ದು ಪಾತಿಯನ್ನಿ ಯಾನು ದಿಸು ಇರೋಡು ಪಚ್ಚೆ ನಡ್ಕದ್ದು ಮೇಡಮ್ ಓಕೆ ಪುದಾರ್ ನಮ್ಮ ಓಕೆ ಫೈನ್ ನಮಸ್ತೆ ಮೇಡಮ್ ನಮಸ್ತೆ ಸರ್ ನಮಸ್ತೆ ಸರ್ ತವಕೆ ಎಂಕ್ಲು ಏಪ ಕಾತುಕುಂದ ಸರ್ ಆರು ಕಾಲು ಮುಟ್ಟಲ್ಲ ನಿಂತದ್ದು ಮಾತಾಡಿಲ್ಲ ಫೋನ್ ಮಾಡ್ತೇನೆ ಅಂದೆ ಸಾರಿ ಆಜಿ ಗಂಟೆಗೆ ಬಂದಿತ್ತ ನಮ್ಮ ಆಜಿ ಕಾಲಿಗೆ ನಮ್ಮ ಪೂರ ಮುಲ್ ಸೆಟ್ ಆನಾಗ ಆಜಿ ಕಾಲ ಆಂಡಿ ಸೊ ಮುಲ್ ಬಂದಾಗ ನಮ್ಮ ಕೆಟ್ಟ ಟ್ರೀಟ್ ಮಾಡ್ತೀರಿ ಎಸ್ ಪಲ್ಲೆ ಮೇಡಮ್ ಸರ್ ಖುಷಿ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಮೇಡಮ್ ನಮ್ಮ ಸಾತ್ವಿಕ ಬಂದ ಸ್ಟೂಡೆಂಟ್ ಸಾರಿ ಸಾತ್ವಿಕ ಬಂದ ಸ್ಟೂಡೆಂಟ್ ನ ಅಮ್ಮ ಬೇರೆ ಪುದರ್ ಬನ್ನಿ ಮಲ್ಲಿಕಾ ಮೇಡಮ್ ಮತ್ತೆ ಮಲ್ಲಿಕಾ ಆಕ್ಚುಲಿ ಪೇರೆಂಟ್ಸ್ ಅಂಗ್ಲ ಪುದರ್ ಅಂತ ಸೊ ಮಸ್ತ್ ಥ್ಯಾಂಕ್ಸ್ ಮೇಡಮ್ ಕಾಲ್ ಮಾಡ್ತೀನಿ
ಹಾಯ್ ಸಾತ್ವಿಕಾ. ಹಲೋ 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 ಹಾಯ್ ಸಾತ್ವಿಕಾ. ಹಾಯ್ ಏನ್ ಚೊಲ್ಲಾರು? ಸಾಯ್ ಸಾಯ್ ಓಕೆ ಓಕೆ ಅದೇ ಖುಷಿಟ್ಟು ಮಾತಾಡ್ರಾವ್ದು ನನ್ನ ಓಕೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು. ಸೊ ಕಾಲೇಜ್ ಲೈಫ್ದ ಬಗ್ಗೆ ಎಂಗಳು ಪಾತೆನಿತ್ತ ಇರ್ನ ವಾಮದ ಪದ ಒಗ್ಗ ಕಾಮಜೆ ಸೊ ಮೂಜಿ ಇರ್ನ ಪಂಡ ಸ್ಕೂಲ್ ಲೈಫ್ ಕಾಲೇಜ್ ಲೈಫ್ಲ ಮಾತೆಲ್ಲ ಬೆಸ್ಟ್ ಆದಿಪುನ್ ಐಟ್ ದಿ ಬೆಸ್ಟ್ ಪಂಡ ಇರಿಗೆ ಮರಪ್ಪೆರನೆ ಆ ಒಂದಿನ ಪಂಡ ಹೋಗುಂತು ಮರಪ್ಪೆರ ಆವಂದ ಪಂಡ ಅಂಗನವಾಡಿ ಬೇ ಪಂಡ ತುಲೆ ಇತ್ತೆ ಒಂಜಿ ಎನ್ನ ಮಮ್ಮಿ ಟೀಚರ್ ಅಂಗನವಾಡಿ ಟೀಚರ್ ಎನ್ನ ಮಮ್ಮಿ ಆರ್ನೊಟ್ಟಿಗೆ ಏನು ಅಂಗನವಾಡಿ ಪೋಪೆ ಅಂಗನವಾಡಿ ಪೋದಕ್ಕೆ ಅವಳು ಮಮ್ಮಿನ ಲೆಪ್ಪೆರೆಜ್ಜಿ ಅವಳು ಯಾನು ಟೀಚರ್ ಲೆಪ್ಪು ನಮಸ್ತೆ ಟೀಚರ್ ಯಾನಿಂಚ ನಮಸ್ತೆ ಟೀಚರ್ ಎನ್ನ ಮಮ್ಮಿ ಆಂಡಲ ಬಟ್ ಅವಳು ಮಾತ ಜೋಕಲೊಟ್ಟಿಗೆ ಏನು ಸೇರೊಂದು ಯಾನ್ ಪನೋಡೆ ಅಂಚೆನೆ ಸೊ ಅಂಚ ಮಮ್ಮಿನ ವಿಜುವಲ್ಸ್ ಪೂರ ಫೋನ್ ಉಂಡು ಸೊ ಎಸ್ ಒಂದು ಮಮ್ಮಿ ಅಲ್ಲೇ ಒಂದು ಇತ್ತೆ ಲಾಸ್ಟ್ ನಾನು ಬಡ್ದು ಪೋನಾಗ ಮಮ್ಮಿ ಇಂಚೆ ಇತ್ತೇರಿ ಸೊ ಅವರಿಗೆ ಒಂದು ಹೆಲ್ತ್ ಇಶ್ಯೂ ಇತ್ತಂಡೆ ಥೈರಾಯ್ಡ್ ಪ್ರಾಬ್ಲಮ್ ಇತ್ತಂಡೆ ಸೊ ಐಡ್ದು ಒಂದು ಈ ಫೋಟೋ ಬರಿಟ್ ಎನ್ನ ಮೆಗ್ಗೆ ಬೊಕ್ಕೊಂಜಿ ಎನ್ನ ಯಾನು ಮಮ್ಮಿ ನಡುಟು ಎಂಗಲ ಪರಾ ಇಲ್ಲಿ ಮಸ್ತ್ ಪರಾತ್ ಇಲ್ಲಿ ಅಪಗ ಫೋಟೋ ಅವು ತೆಗೆದ್ರೆ ಎಂಗ ಮಲ್ಲ ವಿಷಯ ಖುಷಿ ಆಡ ಎಂಗ ತೂದು ಎಂಡ ಓಲ ಓಲ್ಡ್ ಫೋಟೋಸ್ ಒಂದು ಬಂದಿಜ್ಜಿ ಬಟ್ ಒಂಜಿ ಇತ್ತಿನೇನು ಎನ್ನ ಫ್ಯಾಮಿಲಿ ದಾಖಲೆ ಕೊರ್ಪೇರಿ ಕಡಪ ಅಂಡ್ ಮಸ್ತ್ ಸಪೋರ್ಟ್ ಫ್ಯಾಮಿಲಿ ದಾಖಲೆ ಉಂಡು ಸೊ ಅಕ್ಕಲ್ನ ನೆಟ್ ಆ ಫೋಟೋಸ್ ತೆಗೆದಂಡಿ ಸೊ ಥ್ಯಾಂಕ್ಸ್ ಅಕ್ಕಲಿಲ್ಲ ಈ ಟೈಮ್ ಅಂಡ ಈತ ಪಾತಿರ ನಾತು ಪಾತಿರುಂಡು ನೆಕ್ಸ್ಟ್ ಟೈಮ್ ಡ್ಯಾನ್ಸ್ ಥೀಮ್ದ ಬಗ್ಗೆ ಪಾತಿರುಂಡು ವಿನೋದ್ ರಾಜ್ ಪುದರ್ ಎಂಚ ಬತ್ತನ್ ಪಾತಿರುಂಡು ಆಂಕರ್ ಎಂಚಾಯರ್ ಆಕ್ಟರ್ ಎಂಚಾಯರ್ ಮಾತ ಪಾತಿರುಂಡು ಐಕ್ ದುಂಬು ಒಂಜಿ ಬ್ರೇಕ್ ತೆತ್ತೊಂಬರ್ಕ. ರೇಸಿಂಗ್ ಸ್ಟಾರ್ ಕಾರ್ಯಕ್ರಮ ಮತ್ತೆ ಮುಂದುವರಿಯುತ್ತೆ ಸಣ್ಣದೊಂದು ವಿರಾಮದ ಬಳಿಕ. ಈಗ ಮೊಬೈಲ್ ಅನುಭವದಲ್ಲಿ ಎಂಜಾಯ್ ಆಡ್ ಬಂದರು ಅವು ಇರೆಗೂ ಗೊತ್ತಿ ಜನ ನಾವು ಅರೆಗೆಚ್ಚ ಗೊತ್ತಾಯ್ನಿ ಬಾಬಾ ಅಂದ್ ಬಂದಾಗ ಮದಿಮೆ ಬಂಡದಾದಿ ಹಾ ನೇ ವೈದ್ಯರಿ ಆರು ವೈದ್ಯರಿ ನಿತ್ಯ ಪನೋಲಿ ಒಳ್ಳೆ ಅಲ್ಲ ಹೆಂಗಿട്ട് ಹೋಗ್ತೀನಿ ಹಾ ಎಕಡೆ ಬಂದ್ಬಿಡ್ತೀನಿ ಬಾಲ್ ಜಾಲಿ ಇತ್ತು ನೀವು ಬ್ಯೂಟಿಫುಲ್ பொண்ணு ಬಂದ್ಮೇಲೆ ಮದಿಮೆ ಬಂಡದಾದ ಬಂದು ಹಾ Brilliant. Nile bani. What is the car on the car on the Kupulu kempu, kake kempu, kake. Pura kalah, kita kake pura kalah lagi dulu.
ವಿರಾಮದ ಬಳಿಕ ರೇಸಿಂಗ್ ಸ್ಟಾರ್ ಕಾರ್ಯಕ್ರಮಕ್ಕೆ ಮತ್ತೆ ಸ್ವಾಗತ. ಇವರ ಬಗ್ಗೆ ಇನ್ನಷ್ಟು ಕಥೆಗಳನ್ನು ಮೆಲುಕು ಹಾಕಲಿಕ್ಕಿದೆ. ಸೊ ಅವರನ್ನು ವಾಪಸ್ ಈ ಕಾರ್ಯಕ್ರಮಕ್ಕೆ ಮತ್ತೆ ಸ್ವಾಗತ ಮಾಡ್ತೇನೆ. ನಮಸ್ತೆ, ತೀರ ಸ್ವಾಗತ ರೀ. ಓಕೆ ಪಂಡ ಇನ್ನು ಮಮ್ಮಿನ ಪೂರ ಪಂಡ ಇನ್ನ ಅಮ್ಮನ ಪೂರ ಮಸ್ತ್ ಸ್ಟೋರಿ ಪಂಡರ್. ಸೊ ಇನ್ನು ಅಮ್ಮನ ಬಗ್ಗೆ ಈ ಸ್ಟೇಜ್ಡ್ ಪನ್ನೊಡು ಪಂಡ ದಾದ ಪನ್ಪಾರ ಎಂಕ್ ಮಮ್ಮಿ ಪಂಡ ಒಂಜಿ ದೇವೇರಿ ಅವು ಮಾತ ಜೋಕ್ಲೆಗ್ಲ ದೇವೇರಿ ಬಟ್ ಎಂಕ್ ಒಂಜಿ ಸ್ಪೆಷಲ್ ಎನ್ನ ಗಾಡ್ ಅನ್ ಪನೊಲಿ ಯಾನಿ ಈ ಮಟ್ಟಗೆ ಬರೋಡುಂದಂಡ ಎನ್ನ ಪಿರೋಡ್ದು ಮಮ್ಮಿನ ಆಶೀರ್ವಾದ ಇತ್ತೆ. ಮಮ್ಮಿನ ಆಶೀರ್ವಾದ ತುಂಬ ಸಪೋರ್ಟ್ ಮಸ್ತ್ ಇತ್ತಂಡೆ. ಎಂಕ್ ಎನ್ನ ಈ ಪುದರ್ ಬರೋಡುಂದನ್ನೇ ಎನ್ನ ಮಾತೆರೆಗ್ಲ ಅಕ್ಕಲ ಅಮ್ಮನೆ ದೀಪನಿ ಪುದರ್ ಎನ್ನ ಎಂಕೆಲ್ಲ ಜೋಕ್ಲೆ ದೀವಡುಂದ ಬಟ್ ಎನ್ನ ಮಮ್ಮಿ ಒಂಜಿ ಎನ್ನ ಎಂಕ್ ಸ್ಪೆಷಲ್ ಪುದರ್ ದೀತೇರಿ ಮಾತೆರ್ಲಕ್ಕೆ ನಿಗಲ್ ರಾಜ್ಕುಮಾರ್ ಫ್ಯಾಮಿಲಿ ಲಕ್ಕಲ ಬಟ್ ಅತ್ತು ಎನ್ನ ಒಂಜಿ ವಿನೋದ್ ರಾಜಿಂದ ಪುದರ್ ದೀತಿನಿ ಆರ್ನ ಒಂಜಿ ಐತ ಪಿರೋಡ್ ಒಂಜಿ ಮಲ್ಲ ಸ್ಟೋರಿ ಉಂಡು. ಲೈಕ್ ಎನ್ನ ಆರೆಗ್ ಪಂಡ ಆರೆಂಕ್ಲೆ ಪನೊಂತಿನ ಸ್ಟೋರಿ ಇಂದು ಆರೆಂಡ ಪಂತಿನ ಸ್ಟೋರಿ ಅಪ್ಪಾಗ ಮಸ್ತ್ ಬಂಗ ಎನ್ನ ಮಮ್ಮಿ ಕುಡ್ಲಾಡ್ ಲೇಡಿ ಗೋಶಂಡ್ ಎನ್ನ ಡೆಲಿವರಿ ಆಯ್ನಿ ಆರೆ ಇಲ್ಲಲ್ಲಿ ಹಿಡ್ದು ಅಪ್ಪಾಗ ಫೋನ್ ಪೂರ ಲೈಕ್ ಇಜ್ಜಿ ಇಲ್ಲ ಹಿಡ್ದು ಇಡೀ ಹಾಸ್ಪಿಟಲ್ಗೆ ಬತ್ತಿರಕ್ಲಿ ಮೂಲ ಅಡ್ಮಿಟ್ ಆಯಿರಿ. ಅಡ್ಮಿಟ್ ಆದ ಆರೆ ಡೆಲಿವರಿ ಪಂಡ ಏನನು 9 months ಯಾನ್ ಪೆದ್ದದಿನ ಅತ್ತೆ ನಾನು ಏನೊಂದು 7 months ಯಾನ್ 7 ತಿಂಗಳ್ದ ಬಾಲೆ ಲೈಕ್ ಏನನ್ ಪೆದ್ದರ ನನಗ ಮಮ್ಮಿಗಿದಲ್ಲ ಬೇರೆ ಅಂಚದಲ್ಲ ಬೈಜಿ ಬೇರೆ ಎನ್ನ ಅಜ್ಜಿದಾದ ಮಂತಿರಿಗೆ ಎಡೆಯಲ್ಲ ತೊಂದು ಬತ್ತಿರಿಗೆ ಮೂಲು ಹಾಸ್ಪಿಟಲ್ ಉಂತೈರಿಗೆ ಉಂತದ್ದು ಬೇರೆ ಎನ್ನ ಅಜ್ಜಿರಿ ಇಲ್ಲಡೆ ಪೋಯರು ಸೀದಾ ಆಕಲ ಇಲ್ಲಡೆ ಪೋಯರು ಅಜ್ಜಿ ಇತ್ತೇರು ಐದಕ್ಕ ಅಜ್ಜಿದಾದ ಮಂತೀರಿ ಅಜ್ಜಿ ತೀರ್ತು ಬೋದಿತ್ತೇರು ಇಂಚನೆ ಮಮ್ಮಿಗೆ ಆನಿ ಇಂಚನೆ ಪಿದೆ ಒಂದು ಇಪ್ಪನಾಗ ಆರೆಗೆ ಮೂವಿ ತೋಡು ಪಂಡದು ಆಸೆ ಇತ್ತಾನೆ. ಸೊ ಐದು ದುಂಬು ಆರು ದಾದ ಮಂತೀರ್ ಪಂಡ ಮೂವಿ ತೂದಿತ್ತೀರು ಒಂಜಿ ಡಾನ್ಸ್ ರಾಜ ಡ್ಯಾನ್ಸ್ ಮೂವಿ ತೂದಿತ್ತೀರು. ಸೊ ಆ ಮೂವಿನಾರು ಥಿಯೇಟರ್ಡ್ ದಾನ್ನ ತೂತೀನಿ ಮಂಡ ಮಮ್ಮಿ ಹುಷಾರಿತ್ತೀರಿ ಪಂಡ ಲೈಕ್ ಪೂರ ಕಡೆ ಪೋಂದು ಬರೋದು ಪಂಡ ಏರ್ನಲ್ಲ ಸಪೋರ್ಟ್ ಇಜ್ಜಂದೆಲ್ಲ ಆರು ದುಂಬು ಬೈದನಾರು. ಸೊ ಅಂಚದಿಪ್ಪನಾಗ ಆರು ಮೂವಿ ಪೂರ ತೂದು ಬತ್ತೀರಿ ಬತ್ತದ ಆ ಸ್ಟೋರಿದ ಲೆಕ್ಕನ ಇನ್ನೊಂದಿತ್ತೀರಿಗೆ ಎನ್ನ ಮಗೆಲ್ಲ ಇಂಚ ಆವಡು ಪಂಡ ಐಟ್ ಮೇಯ್ನ್ಲಿ ದಾದ ಮಂಡ ಆ ಮೂವಿಡ್ ಮೆಸೇಜ್ ಅಮ್ಮನಲ ಮಗನಲ ಸ್ಟೋರಿ. ಈ ಡ್ಯಾನ್ಸ್ಗೆ ಬಡದು ಅಮ್ಮನ ಒಂಜಿ ಸೇವ್ ಮಂತವನ್ನ ಡ್ಯಾನ್ಸ್ ಮಂತದ ಸೇವ್ ಮಂತ್ಪನ ತೂವನ್ನ ಅವು ಮಮ್ಮಿಗೆ ಮಸ್ತ್ ಅಟ್ಯಾಚ್ ಆದಿತ್ತನ ಆ ಸ್ಟೋರಿ. ಸೊ ಅಂಚ ಹಾಸ್ಪಿಟಲ್ ಇಪ್ಪನಾಗ ಅರೈನ್ ಕುಲೋ ಒಂದು ಎಣ್ಣೆ ಒಂದು ಇತ್ತೀರಿಗೆ ಪಿದೈತು ಒಂದು ಇಂಚನೆ ಇಂಚನೆ ಇಂದು ಅನ್ಪೋಡು ಎನ್ನ ಮಗೆಲ್ಲ ಎನ್ನ ಅಂಚನೆ ಇಂದು ಅನ್ಪೋಡು ಬಟ್ ಅರೆಗೆ ಗೊತ್ತಿಚ್ಚಂಡು ಮಗೇನೆ ಬಿಟ್ಟವೆ ಬಂಡದು ಎನ್ನ ಬಾಲೆಲ್ಲ ಇಂಚನೆ ಆವಡು ಬಂಡದು ಆ ಎಣ್ಣೆ ಒಂದು ಇತ್ತೀರಿಗೆ ಆ ಟೈಮ್ ಡರೆಗೆ ಬೇನೆ ಬೈದೀನಿ. ಸೊ ಇಂಚ ಪಿದೈಡ್ ಕುಲ್ದಿತ್ತದು ಯಾರು ಒಂಜಿ ಮರತು ಒಂದು ಎಣ್ಣೆ ಒಂದು ಇಪ್ಪನಿಗೆ ಆ ಸ್ಟೋರಿನೇ. ಸೊ ಆ ಟೈಮ್ ಡರೆಗೆ ಬೇನೆ ಬೈದೀನಿ ಬೇನೆ ಬತ್ತದಿಲ್ಲ ತೊಂದು ಪೋಯರಿಗೆ ಡೆಲಿವರಿ ಆಂಡಿ. ಸೊ ಅಜ್ಜರಿಗೆ ಅಪ್ಪಾಗ ಫೋನ್ ಮಂತ್ ಪನ್ಪ್ಲಕ್ಕೆ ಇಂಚೆ ಇಂಚ ಆತನ ಅಂದೆ ಅಜ್ಜಿ ಇಂದು ಪಾಡಿರಿಗೆ ಕಾಕಾಜಿ ಬರೆದು ಪಾಡಿರಿಗೆ ಇಲ್ಲಡೆ ಮಗಲಿ ಎಂದು ಪೆದ್ದಿಯರು ಪಂಡದು ಕಾಕಾಜಿ ಬರೆದು ಪಾಡಿರಿಗೆ ಅವು ರಡ್ಡ ದಿನ ಹಿಡ್ದು ಬೊಕ್ಕೆ ಎತ್ತಿನಿಗೆ ರಡ್ಡ ದಿನ ಹಿಡ್ದು ಬೊಕ್ಕ ಅಜ್ಜಿ ಬೈತಿ. ಸೊ ಅಂಚ ಏನ್ ನಮ್ಮಲ್ಪ ಸ್ಟೋರಿ. ಸೊ ದಾದ ಅನ್ಪಂಡ ಇಲ್ಲಡೆ ಪೋದು ಪುರಾಂಡ್ ಇಲ್ಲಡೆ ಪೋದು ಬಾಲೆ ತೊಟ್ಟಿಲ್ದ ಟೈಮ್ ಪುದರ್ ಆಗಿ ವಿನೋದ್ ರಾಜಿಂದೇ ದಿಯರ್ ಅನ್ಪಂಡ ದಯಪಂಡ ಆರಪ್ಪಗೆ ಎನ್ನಿದಿತ್ತೇರು ಎನ್ನ ಒಂದು ಇಂಚನೆ ಮೂವಿ ತುದು ಅರೆಗೆ ಅಟ್ಯಾಚ್ ಆದಿತ್ತೀರ ಆ ಸ್ಟೋರಿದ ಬಗ್ಗೆ. ಆ್ಯಂಡ್ 100% ಎನ್ನಿದಿತ್ತೀರಿ ಎನ್ನ ಎಂಕ್ ಮಗೆ ಬಿಟ್ಟುಂಡ ಆನ್ ಬಾಲೆ ಅಂಡ 100% ಯಾನು ವಿನೋದ್ ರಾಜಿಂದ ದೀಪು ನೀನು ಬಂದು. ಸೊ ಐಕ್ ಪುದರ್ ಎರಡಲಗೆ ನಾಲ ಪನ್ನೇಜಿ ಆಗ ವಿನೋದ್ ರಾಜಿಂದ ಬಂದು ಪುದರ್ ದಿಕ್ಕನ್ ಬಂದು ಬಂದೀನಿ. ಸೊ ಅಂಚದು ವಿನೋದ್ ರಾಜಿಂದ ದಿಯೇರಿ. ಸೊ ಎನ್ನ ಮೆಗ್ಗಾಗಿ ವಿನೀತ್ ರಾಜಿಂದ ಪುದರ್ ಜಾತಕದ ಪುದರ್ ಶಿವರಾಜನ್ ಬಂದದು ವಿನೀತ್ ರಾಜನ್ ಬಂದು ಎನ್ನ ಮೆಗ್ಗೆಲ್ಲ ಒಂಜಿ ಕಬಡ್ಡಿ ಕ್ಷೇತ್ರ ಬಾರಿ ಎಡ್ಡೆ ಪುದರ್ ಮಂತದೆ. ಸೊ ಇಂಕ ಮಸ್ತ್ ಪ್ರೌಡ್ ಆವೊಂದು ಆಯನ ಬಗ್ಗೆಲ್ಲ ಎಡ್ಡೆ ಪುದರ್ ಬಂತಂದಲ್ಲಿ ಬಂದು ಅಂಚ ಯಾನ್ ಡಾನ್ಸ್ದ ನೆಟ್ ಪುದರ್ ಮಂತಂದಲ್ಲಿ ಕಬಡ್ಡಿದ ನೆಟ್ ಪುದರ್ ಮಂತಂದಲ್ಲಿ. ಸೊ ವಿನ್ನಿ ಕನಪಾದ ಪಂಡದು ಆಯನ ರೆಕಾಗ್ನೈಸ್ ಮಂದಿರ್ ಮಾತೆಲ್ಲ. ಸೊ ಮಸ್ತ್ ಖುಷಿ ಆವೊಂದು ಅಂಚ. ಸೊ ಮಸ್ತ್ ಕ್ಯೂರಿಯಾಸಿಟಿ ಇತ್ತು ವಿನೋದ್ ರಾಜ್ ಪಣ್ಣದ ಪುದರ್ ಎಂಚ ಬತ್ತಿನ ಪಂಡದು ರಾಜ್ಕುಮಾರ್ ಫ್ಯಾಮಿಲಿ ಅತ್ತೆ ನಮ್ಮ ಒಂಜಿ ವಿನೋದ್ ರಾಜ್ ಪಣ್ಣದ ಪುದರ್ ದೀತೇರೆ ಡಾನ್ಸ್ ರಾಜ ಡಾನ್ಸ್ ಆಯ್ತಾ ಅಂದದು ಮೂವಿ ತೂದು ಒಂದು ಮಂತೀನಿ. ಸೊ ಆ ಡ್ಯಾನ್ಸರ್ ಏನನ್ನು ಮಮ್ಮಿ ಅಪ್ಪಾಗ ಅರ್ನ ಡ್ರೀಮ್ ಎಂಜ್ ಉಂಡು ಏನನ್ನು ಡ್ಯಾನ್ಸರ್ ಮನ್ಪುನ
ಬೇರೆ ಆ ಸಾಂಗ್ ಬರೆಯರೆ ಗೊತ್ತಿಜ್ಜ ಆ ಮೂವಿ ಬರೆಯರೆ ಗೊತ್ತಿಜ್ಜ ಎಂಕಲ್ದ ಟಿವಿ ಇಜ್ಜಾಂಡ್ ಮೂವಿ ಬರ್ಪುಣ ನಾನು ನೆಕ್ಸ್ಟ್ ಉಣ್ಣುಂದ ಎಂಕಲು ದೂರ ತಿರ್ತಿಲ್ಲಲ್ಲಿ ಒಂಜಿ ದೊಡಮನಕ್ಲೆ ಇಲ್ಲಲ್ಲಿ ಪೋದು ರತ್ನ ದೊಡಮನಕ್ಲೆ ಇಲ್ಲಲ್ಲಿ ಪೋದು ಅವ್ಳು ಟಿವಿ ಇತ್ತಂಡೆ ಅವ್ಳು ಪೋದು ತೂಪುನಿ ಆ ಮೂವಿ ಬತ್ತಂಡ ಎಂಕಲ್ ಕುಲೋನ್ ಬೇರೆ ಬರ್ತದ ಅಂಚನೆ ಈ ಡ್ಯಾನ್ಸ್ ಮಾಡ್ಬಿಡು ಅಂಚನೆ ಈ ಡ್ಯಾನ್ಸ್ ಮಾಡ್ಬಿಡು ಅಂಚನೆ ಮಾಡ್ಬಿಡು ಯಾನ್ ಫುಲ್ಲು ಎನ್ನ ಮೈಂಡೆಡ್ ಅವೇ ಆ ಎಂಚ ಗ್ಲಾಸ್ ಡ್ಯಾನ್ಸ್ ಮಾಡ್ತೆ ಎಂಚ ಪಂಡ ಅವು ಆತ ಅಟ್ಯಾಚ್ ಆಪಣ ಆ ಒಂಜಿ ಡ್ಯಾನ್ಸ್ ತೂನಾಗ ಏರೆಗ್ಲಾತೆ ಇತ್ತೆ ಈರ್ತು ಏರ್ನ ಇರೆಗ್ಲ ಅಂಚನೆ ಆಪ ಸೊ ಒಂಜ ಅಪ್ಪ ಅಮ್ಮಲ ಮಗನಲ ಮಾರ್ನಿಂಗ್ ಐಟ್ ಆತ ಅಟ್ಯಾಚ್ ಆಪ ಅಂಚ ಒಂಜಿ ಬಾರಿ ಇಷ್ಟ ಹೆಂಗೆ ಪಂಡ ಅಮ್ಮನ ಕನಸು ಮಗನ ಸಾಧನೆ ಅಂಚಾದಿ ಇರ್ಮತ್ತು ಮೂಲು ಎಂಕ್ಲೆನೊಟ್ಟಿಗೂ ಕುಲ್ದಾರಿ ಎಂಕ್ಲೆಗ್ಲ ಮಸ್ತ್ ಹೆಮ್ಮೆ ಉಂಡು ಪಂಡ ಡ್ಯಾನ್ಸರ್ ಪಂಡದು ಸೊ ಡ್ಯಾನ್ಸ್ ಜರ್ನಿ ಇನ್ನ ಸ್ಟಾರ್ಟ್ ಆಂಡ್ ಪಂಡ ಇನ್ನ ಸ್ಕೂಲ್ ಲೈಫ್ ದೇ ಸ್ಟಾರ್ಟ್ ಆಂಡ್ ಐದು ಬೊಕ ಇರ್ ಸ್ಟೇಜ್ ಪ್ರೋಗ್ರಾಮ್ ಕೊರಿಯರ್ ಪೂರ ಪಂಡರು ನೆಕ್ಸ್ಟ್ ಇಯರ್ ಎಕ್ಸ್ಟ್ರೀಮ್ ಪನ್ಪಿನ ಒಂಜಿ ಡ್ಯಾನ್ಸ್ ಗ್ರೂಪ್ ನೀರು ಓಪನ್ ಮನ್ಪರ್ ಸೊ ಒಂದು ಒಲ್ಪ ಓಪನ್ ಮಲ್ತಾರು ಐತ ಒಂಜಿ ಸ್ಟೋರಿ ಪನ್ನೋಟ್ ಪನ್ನ ಅದ ಪನ್ಪರ್ ಓಕೆ ಎನ್ನ ಅವೇ ಒಂಜಿ ತಂಡ ಅಂದ್ ಸ್ಟಾರ್ಟ್ ಆಯ್ನಿ ಕಾಲೇಜ್ ನೆಟ್ಟೆ ಎಂಕಲ್ ಫಸ್ಟ್ ഞാൻ ಇರಗೆ ಪನ್ಲೆಕನಿ ಎಂಗ್ ಕಾಲೇಜ್ ಪೋಪುನ ಹಿಡ್ದು ಫಸ್ಟ್ ಇಯರ್ ಪೋನಾಗ ಎಂಕಲ ಊರ್ದ ಸತ್ಯದೇವತೆ ಕಲಾ ತಂಡ ಪಂಡದ ಅವು ಒಂಜಿ ಟೀಮ್ ಒಂದು ಮಂತಿತ್ತೆ ಇಲ್ಲದ ಅಲ್ಪದ ಮಾತ ಜೋಕ್ಲೇನ್ ಸೇರ್ಸ ಒಂದು ಅಲ್ಪ ಒಂದು ಮಂತೆ ಬೊಕ್ಕ ಬಿಲ್ಲವ ನೆಟ್ಟು ಕೆಲವಾತು ಪ್ರೋಗ್ರಾಮ್ ಇತ್ತಂಡ ನಾನು ಫ್ರೀ ರಪಕ್ಕ ಎಂಕ್ ಪ್ರೋಗ್ರಾಮ್ ಉಣ್ಣೊಂದು ಪನ್ನೀರ್ ಪುರ್ಸೋದೇಜಿ ಪೋಪುನಿ ಮಲ್ಪುನಿ ಅವು ಏತು ಬಂಗಂಡಲ ಮಲ್ಲೇಜಿ ಅವು ಕಾಸ್ಟ್ಯೂಮ್ ಅವು ಪೂರ ನಮನೆ ರೆಡಿ ಮನ್ಪುನಿ ಅಂಚ ಸೊ ಅಪ್ಪಾಗ ಅಂಚ ವೇದಿಕೆ ತೊಂದರೆ ವೇದಿಕೆ ಒಂಜಿ ಅವಕಾಶ ತಿಕ್ಕಿನೇನು ಬುಡ್ದು ಕೊರೊಂದಿಚ್ಚಂడి ಏರೆಗ್ಲ ಯಾನ ಇನ್ ಪೋದು ದೊದೊನಂತೆ ಒಂಜಿ ವೇದಿಕೆ ಡ್ಯಾನ್ಸ್ ಆವಡೊಂದು ಬನ್ನಾಗ ಯಾನ್ ಪೋದು ಎಂಚಂಡಲ್ಲ ಅರೇಂಜ್ ಮಂತದ್ದು ಯಾನ್ ಮನ್ಪೋಂತೆ ಕಾಸು ಅವನು ಪೂರ ಯಾನ್ ತೂತುನೇಜಿ ಅಂಚ ಕೊರ್ಪೇರಿ ಇಂಚ ಕೊರ್ಪೇರಿ ಬಂದು ಐಕಿ ಇನಿ ಮುಟ್ಟಾಗಲ ಇಂಕ್ ವೇದಿಕೆ ಕಮ್ಮಿ ಆತಿಜಿ ಸೊ ತಿಕ್ಕೊಂದೇನ ಎನ್ನಡ್ದು ಏನ ಜೋಕ್ಲೆಗಿಲ್ಲ ಪನ್ನ ಲೈಕ್ ಏನ ಡ್ಯಾನ್ಸ್ದ ಜೋಕ್ಲೆಗಿಲ್ಲ ಪೂರೆಲ್ಲ ತಿಕ್ಕೊಂದುಂಡು ಸೊ ಅವು ಒಂಜಿ ಇಂಕ್ ಮಸ್ತ್ ಖುಷಿ ಕಾಲೇಜ್ ಲೈಫ್ಡು ಈ ಫಸ್ಟ್ ಇಯರ್ ಆದಾಗ ಸೆಕೆಂಡ್ ಇಯರ್ಗೆ ಬಂದಾಗ ಯಾಂಪ್ಲೆ ಕಡೆ ಇರಡ ಎಂಕ್ಲೆ ಫಸ್ಟ್ ಇಯರ್ ಇತ್ತನಲ್ಲ ಇಂಕ್ಲೆ ಫೈನಲ್ ಇಯರ್ ದಕ್ಕಲ್ಡೆ ಇಂಕ್ಲೆ ಅಟ್ಯಾಚ್ಮೆಂಟ್ ಜಾಸ್ತಿ ಇತ್ತನ್ ಬಂದದು ಬೊಕ್ಕೊಂಜಿ ಸೆಕೆಂಡ್ ಇಯರ್ ಸಂದೀಪ್ ಗೌಡ ಅಂದಿತ್ತೇರು ಅರ್ಲ ನಮ್ಮೊಟ್ಟಿಗೆ ಅರೆಗ್ಲ ಡ್ಯಾನ್ಸ್ ಮಸ್ತ್ ಓಕೆ ಆ್ಯಂಡ್ ಫಸ್ಟ್ ಇಯರ್ ನಮ್ಮೊಟ್ಟಿಗೆ ನಮ್ಮ ಕೆಲವೊಂದು ಜವನಿ ಇರಿತ್ತೇರು ನಮ್ಮೊಟ್ಟಿಗೆ ಡ್ಯಾನ್ಸ್ದ ಕ್ರೇಜ್ ಇತ್ತು ನಕ್ಲಿ ಒಂದೇ ಜವನಿ ಇರಿತ್ತೇರು ಸೊ ಈ ಟೀಮ್ ಒಂಜಿ ನಮ್ಮ ಒಂಜಿ ಕುಲೊಂದು ರೆಡಿ ಮಲ್ತ ಅವ್ರಿ ಎಮ್ ಸಿ ಇತ್ತೆ ರಡ್ಡು ಸಿಂಗರ್ ನಕ್ಲಿತ್ತೀರಿ ಒಂಜಿ ಸ್ಕಿಟ್ ಮಲ್ತನ ಒಂಜಿ ಡ್ರಾಮಾ ಟೀಮ್ ಇತ್ತಂಡು ಬೊಕ್ಕ ಒಂಜಿ 4-5 ಡ್ಯಾನ್ಸರ್ಸ್ ನಕ್ಲಿತ್ತ ಸೊ ಈತ್ ಜನನ್ ಸೇರ್ಸ ಒಂಜಿ ಟೀಮ್ ಮಲ್ತ ನಮ್ಮ ಈ ಟೀಮ್ ಮಲ್ತ ಅಪ್ಪಾಗ ನಮಗೆ ದಾಲ ಪುದರ್ದಿತ್ತೀಜ ಓವುಲ ಒಂಜಿ ಪುದರಿಜ್ಜಿ ದಾಲಜ್ಜಿ GFGC ಕಾಮಜೆ ಅಂಚ ದಾಲ ತಂಡ ನಮಕ್ ಒಂಜ ಬರ್ಪುಂಡು ಅವು ಪುದರ್ ಅನ್ಸ ಓಲು ಪ್ರೋಗ್ರಾಮ್ ಇತ್ತು ಓಲು ಬ್ರಹ್ಮಕಲಶ ಇಪ್ಪಾಡು ಓಲು ಎಂಜ ಒಂಜಿ ಸ್ಟೇಜ್ ಪ್ರೋಗ್ರಾಮ್ ಇಪ್ಪಾಡು ಯುವ ಕಮಂಡಲ್ ಅಲ್ಪ ವಾರ್ಷಿಕೋತ್ಸವ ಇಪ್ಪಾಡು ಅತಿಜಿಂದ ಅಷ್ಟಮಿದ ಪ್ರೋಗ್ರಾಮ್ ಚೌತಿದ ಪ್ರೋಗ್ರಾಮ್ ಲಾಸ್ಟಿಗೆ ಕೋಲದ ಪ್ರೋಗ್ರಾಮ್ ಓಲು ಇಂಜ ಪ್ರೋಗ್ರಾಮ್ ಇತ್ತನಲ್ಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಇತ್ತನಲ್ಲ ಪೋದಲ್ಪ ನಮ್ಮ ಮಲ್ತು ಅಂತ ಓಡೆ ಮುಟ್ಟ ಪಂಡ ಸ್ಟೇಜ್ ಇಜ್ಜಿನ ಎಂಕ್ಲೆ ಸ್ಟೇಜ್ ರೆಡಿ ಮಲ್ತೊಂದು ಪೋದು ಪಂಡ ಸ್ಟೇಜ್ ಪಾರ್ದಿಪ್ಪುಜೇರು ಕೆಲವು ಕಡೆ ಸ್ಟೇಜ್ ಪೂರ ಪಾರ್ದಿಜ್ಜಾನು ಎಂಕ್ಲೆ ಸ್ಟೇಜ್ ಪಾರ್ದು ಎಂಕ್ಲೆ ಡ್ಯಾನ್ಸ್ ಮಲ್ತದ ಎಂಕ್ಲೆ ಡ್ಯಾನ್ಸ್ ಮಲ್ತದ ಜನಕ್ಲೆಗ್ ಇಷ್ಟ ಆಪುಲೆಕ ಪ್ರೋಗ್ರಾಮ್ ಕೊರ್ದು ಪಿರ ಬೈದು ನಲ ಉಂಡು ಅಪ್ಪಾಗ ಪೂರ ಎಂಕ್ಲೆ ಐನ್ ತೂದು ಎಂಕ್ಲೆಗೆ 2,000 ಅಂಚ ಪೂರ ಪೇಮೆಂಟ್ ಕೊರಂತೆ ಆ ಕಾಸಂತೂ ಕೈಕ್ ದಿಕ್ಕನಾಗ ಒಂಜಿ ಒಲ್ಪದ ಖುಷಿ ಬಣ್ಣಂಡ ಪಂಡ ಎಂಕಲ್ ಕಾಸುಗಂದು ಮಲ್ತೊಂದು ಇಜ್ಜಾಂಡ್ ಎಂಕಲ್ ಟ್ಯಾಲೆಂಟ್ ನಾಲ್ ಜನಕ್ಕೆ ತೋಜಿಪೋಡು ಅಕ್ಕಲ್ ಗುರುತು ಪನ್ಪೋಡು ಎಂಕ್ಲೇನ್ ಗುರುತಿಸೋಡು ಪನ್ನದು ಎಂಕ್ ಮಲ್ತೊಂತ ಬಟ್ ಐನ್ ಗುರುತಿಸೋದು ಎಂಕ್ಲೆಗೆ ಕಾಸು ಕೊರಂತಿರ್ತದೆ ಅವು ಅಂತೂ ಎಂಕ್ಲ ಖುಷಿ ಒಂದುವೇ ಇಜ್ಜಾಂಡ್ ಸೊ ಐನ್ ಬತ್ತದ ಎಂಕ್ಲು ಒರಿಯಾಗಿ ಪಟ್ಟದ ಒಂಜಿ ಮೆಮೊರೀಸೇ ಬೇತೆ ಎಂಕ್ಲ ಇಲ್ಲಲ್ಲಿ ಬರ್ಪುನಿ ಎಂಕ್ಲ ಇಲ್ಲಲ್ಲಿ ಅಪ್ಪ ಎಲ್ಲಿ ಇಲ್ಲಲ್ಲಿ ಇತ್ತದು ಇಡೀ ಎಂಕ್ಲ ಇಲ್ಲಿ ಎಂಜಾಂಡ ಶನಿವಾರ ಐತಾರ ಫುಲ್ ಆಪು ಎನ್ನ ಮಮ್ಮಿಗೆ ಲಂಚನೆ ಶನಿವಾರ ಐತಾರ ಬರ್ಪುಣಿಂದ ಮನ್ನಾಗ ಅರೆಗಿತ್ತೆ ಶನಿವಾರ ಮಧ್ಯಾಹ್ನ ಮಟ್ಟ ಶಾಲೆ ಐತೀನಿ ಐತಾರ ರಜೆ ಅರೆಗೂ ಫುಲ್ ಖುಷಿ ಇಲ್ಲಡೆ ಪೂರ ಎಲ್ಲ ಬರ್ಪೇರಿ ಪಂಡ ಮಗನ ಫ್ರೆಂಡ್ ಆಗ್ಲಿ ಬರ್ಪೇರಿ ಜೋಕುಲ್ ಬರ್ಪೇರಿ ಪಂಡ ಇನಿಕ್ಕಲ ಪ್ರತಿಯೊರಿಲ್ಲ ಆ ಟೀಮ್ ಏರಿತ್ತೇರಿ ಎನ್ನ ಇಂಚ ಮಿಸ್ ಮಾಡ್ಬೇರ ಎನ್ನ ಮಮ್ಮಿಲ್ನ ಅಂಚನೆ ಮಿಸ್ ಮಾಡ್ಬೇರು ದಯಪಂಡ ಅಕ್ಲೆಗೆ ಪೊರ್ತು ಎಂಕ್ಲಿನಲ್ಲಿ ಗಂಜಿ ನುಪ್ಪು ಏನ ಈ ಥರ ಐನಿ ಹೆಂಗ್ ಪಂಡ ಮಾತೆರೆಗ್ಲ ಶೇರ್ ಮಂತದ್ದು ಒಂಜಿ ಕೊಡ್ತಿನಾರಿ ಎನ್ನ ಮಮ್ಮಿ ಸೊ ಪ್ರತಿಯೊರೆಗ್ಲ ಚಾ ಮಾಡಿ ಕಮ್ಮಿ ಮಂತೊಂದಿಜ್ಜಾನು ವನಸ್ಸಿಗೆ ಐಕನಿಕ್ಕಂದು ವೈಕಲ ಕಮ್ಮಿ ಮಂತಿಜ್ಜಾನು ಇಂಕ್ಲೆ ಪಂಡ ಕಾಸು ಇಜ್ಜಿಂದಂಡಲ್ಲ ಆರು ಸಾಲ ಮಂತದಂಡಲ್ಲ ಆರು ಕಂತದು ಐನ್ ಇಂಕ್ಲೆಗೆ ತೋಜಿಪೊಂದಿಜ್ಜಾನು ಅಣ್ಣ ಯಾನ್ ಸಾಲ ಮಂತದಿನೇನು ಮಂತದೆ ಕೆಲವೊಂದು ಈತೆ ಅಪ್ಪೆ ಮಗನೇಟ್ ಪ್ರೀತಿ ಐತುಂಡು ಅಂಚನೆ ಲಡೈಲ ಲಾಸ್ಟಿಗೆ ಯಾನ್ ಕೇಂದೆ
ಮಮ್ಮಿ ಈ ಕಾಸು ದಾಯ ಸಾಲ ಮಂತಾರೆ ಈತು ಪೂರ ಸಾಲ ದಾಯ ಮಂತಾರೆ ಇದು ಏರಿಗೋಸ್ಕರ ಸಾಲ ಯಾನ್ ಏತುಲ ಬೆನೊಂದುಲ್ಲೆ ಈತಿದ್ದು ಲಕ್ಷ ಲಕ್ಷ ಬೆಂಡೆ ಆಂಡಲ ನಮ್ಮ ಸಾಲ ಮುಗಿಜತ್ತೆ ಏರಿಗೋಸ್ಕರ ಬೊಕ್ಕ ಬೊಕ್ಕ ಅರ್ಥ ಆದ ರಿಯಲೈಸ್ ಆದ ಫಸ್ಟ್ಗೆ ನಮಗೆ ಗೊತ್ತಾಗುಜಿ ನಮಗೆ ಆ ಟೈಮ್ ಇಂಜ ಅನ್ಬಂಡು ನಮ್ಮ ಪೇರೆಂಟ್ಸ್ ಆಗ್ಲಿ ಅಂದು ಆಕಲಿ ತಪ್ಪು ಮಂತೀರಿ ಆಕಲಿ ಇಂಚಲ್ಲ ಮಂದೊಲ್ಲಿ ನಮಗೆ ಬೊರ್ಚಿತ್ತು ಬಟ್ ಪೇರೆಂಟ್ಸ್ ಆಗ್ಲಿ ದಾದ ಅನ್ಪಂಡ ಜೋಕ್ಲೆಗೆ ಓಲ್ಲ ಕೊರತೆಯರ ಬಲ್ಲಿ ಎನ್ನ ಜೋಕ್ಲೆಗೆ ಆವಡು ಅದೇನ ಆರೋಗ್ಯ ಅಕ್ಕಲ ಮೈಂಡ್ ಹಿಡ್ದಾದ ಬರ್ಕೊಂಡು ಐತೆ ಯಾನ್ ಎನ್ನ ಮಗನ್ ತೋಡಿದಾನ ಎನ್ನ ಮಗಕ್ಕೆ ಇಕ್ಲ ಬೇಜಾರ ಬಲ್ಲಿ ಹಾಗೆ ಆ ಎಂಜ ಬೋಡು ಐನ್ ಕೊರ್ಪಲೆಕ ಎನ್ನಡ್ದು ಸಾಧ್ಯ ಅವಡು ಪಂಡದು ಅಂಚದ್ದು ದುಂಪು ಎನ್ನ ಮಮ್ಮಿಲಿ ಅಂಚನೆ ಮಂದೀನಿ ಕಾಸು ಒಲ್ಪಡ್ದು ಅವು ಇಂಚಲ ಬದುಕದಿತ್ತನೆ ಎಲ್ಲೆಲ್ಲ ಇಂಜಲ್ಲ ಮನ್ಪುಲಿ ಬಟ್ ಅವೇ ಮಗನ ಆಸೆ ಕಮ್ಮಿ ಬಲ್ಲಿ ಅದೇನು ಏರೆಗ್ಲ ಕಮ್ಮಿ ಬಲ್ಲಿ ನಿಂತ ವಿಷಯ ಪಂಡದು ಮಂದಿ ಬೊರ್ಚಂದಕ್ಕೆ ಕಾಸು ಯೂಸ್ ಮಂದಿಜೇರಿ ಎಂಕ್ಲೆಗೋಸ್ಕರ ಕಾಸು ಸ್ಪೆಂಡ್ ಮಂದಿ ಅವು ಎಂಕ ಮಸ್ತ್ ಖುಷಿ ಅಂಡ್ ಸಾಲ ಆದಿಪಡೆ ಸಾಲ 100% ಮಗ್ಯ ಇದೆ ಬೇಕಾ ಇನ್ನು ತೀರ್ಪವಡೆ ಮೆಗ್ಗೆಲೆ ಎಲ್ಲ ಕುಲ್ಲೊಂದು ಲಡೇಪುರ ಮಲ್ದೀನಿ ಈ ಮಲ್ಪುಡ ನಿಕ್ಕೋಸ್ಕರ ಮಲ್ದಿರಿ ಹೆಂಗೋ ಬಟ್ ಫೈನಲಿ ಎಂಡ್ ಆಫ್ ದ ಡೇ ಎಂಕಲೈನ್ ಅರ್ಥ ಮಂತಂದು ಸರಿ ಮಂತದ ಅಂಡ್ ಹ್ಯಾಪಿ ಫ್ಯಾಮಿಲಿ ಇಲ್ಲ ಮಮ್ಮಿನಿ ಮಿಸ್ ಮಂತಂದ ಆತೆ ಒಂದು ಬೇಜ ಪಂಡ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಪಂಡ ಇರು ಪುದರ್ ಪಂಡ ಪಂಡ ಬೇತೆ ಬೇತೆ ದೀವನಿತ್ತ ಅಂತ ಪಂದಿತ್ತಾರೆ ಸೊ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಪುದರ್ ಯರ ಕಾರಣದ ಅದೇ ಪಂಡದು ಕಾಲೇಜ್ ಅವಿತ್ತ ಒಂಜಿ ಟೀಮ್ ಇತ್ತನ ಎಂ ಪಂಡೇನು ಆ ಟೀಮ್ ಇತ್ತನ ಅಂಚನೆ ಇತ್ತಂಡೆ ಸೊ ಲಾಸ್ಟ್ ಗೆ ಎಂಕಲ ಕಾಲೇಜ್ ಲೈಫ್ ಆಯಿ ಬೊಕ್ಕ ಎಂಗ್ ಮಮ್ಮಿ ಯಾನ್ ಮಮ್ಮಿಡ ಪಂಡೆ ಇತ್ತೆ ಐದೊಕಲ ಕಾರ್ಯಕ್ರಮ ಕೊರೊಂತ ಎಂಕ್ಲು ಅಕ್ಕಲ್ ಫೈನಲ್ ಇಯರ್ದಾಗಲ ಆಂಡ್ ಅಕ್ಕಲ್ ಪೋಯಿರಿ ಎಂಕ್ಲ್ ಫೈನಲ್ ಇಯರ್ ಮುಟ್ಟ ಬತ್ತ ಎಂಕ್ಲಗಲ ಕಾಲೇಜ್ ಮುಗಿಯೊಂದು ಬತ್ತಾನೆ ಕಾಲೇಜ್ ಮುಗಿದ ಐಬೊಕ ಎಂಕ್ಲಿಗೆ ಒಂಜಿ ಸೇರಿಯರೆ ಅಂತ ಪಂಡದ ಒಂಜಿ ಜಾಗ್ಬೋಡು ಸೊ ಅಪ್ಪಾಗ ನಮ್ಮ ದಾದಮಂತ ಯಾಂಪಂಡೆ ಆ ಕಡೆ ಫಸ್ಟ್ ಇಯರ್ಡ್ಲ ನಮ್ಮೊಟ್ಟಿಗೆ ಫ್ರೆಂಡ್ಸ್ ನಕ್ಲಿತ್ತೀರಿ ಫೈನಲ್ ಇಯರ್ ದಕ್ಲಿತ್ತೀರಿ ಸೆಕೆಂಡ್ ಇಯರ್ ದಕ್ಲಿದೆ ಈ ಮೂಜಿ ಟೀಮ್ ದಕ್ಲಿ ಪೂರ ಸೇರೊಂದು ನಮ್ಮ ಒಂಜಿ ನಮ್ಮ ಡಾನ್ಸ್ ದಾದಾಂಡ್ಲ ಒಂಜಿ ಓಪನ್ ಮನ್ಪೊಡು ಒಂಜಿ ನಮಕೊಂದು ಒಂಜಿ ಪ್ಲೇಸ್ ಬೋರ್ಡ್ ಬಂದು ನಮ್ಮ ಡಿಸೈಡ್ ಮಂತ ಫೈಟ್ ಎಂಕಲ್ ಡಿಸೈಡ್ ಮಂದಿರ ಪಂಡ ಮಮ್ಮಿ ಡಾನ್ ಬತ್ತದು ಪಂಡೆ ಇಂಚೆ ಎಂಕೊಂಜಿ ಡ್ಯಾನ್ಸ್ ಕ್ಲಾಸ್ ಬೋರ್ಡು ಅಂಚೆ ಅಂತ ಮಮ್ಮಿ ಆ ಟೈಮ್ ಮಂತೀರ್ ಪಂಡ ಈ ಮಲ್ಪು ಯಾನ್ ಉಲ್ಲೆ ಇಂಚಿನ ಯಾನ್ ಬೇರೆ ಮಂತಾರಲ್ಲ ಯಾನ್ ಬಿರೋಡ್ ಉಲ್ಲೆ ಎಂಕ್ ಸಪೋರ್ಟ್ ಅಂಚ ಯಾ ಓಕೆ ಮನ್ಪೆ ಮಮ್ಮಿ ಎಂಕೊಂಜಿ ಆ ಡ್ಯಾನ್ಸ್ ಕ್ಲಾಸ್ ಮನ್ಪೊಡು ಅಂದ ಈತ್ ಕಾಸು ಹಾಪುನು ಈ ಮನ್ಪು ಯಾನ್ ಉಲ್ಲೆ ಮಂಡಿ ಕಾಸ್ಗೆ ಏನಾಗ ಕೊರೊಂತೀರಿ ಯಾ ಒಲ್ತದಾದನಿಗೆ ಲಾಸ್ಟ್ಗೆ ಡ್ಯಾನ್ಸ್ ಕ್ಲಾಸ್ ಪೂರ ಆಯ್ಬೋಕೆ ಏನಾರ ಕೇಂಡೆ ಕಾಸು ಒಲ್ತಿಡ್ದು ಅವು ಶ್ರೀಶಕ್ತಿ ಸಂಗಡಿ ಅನ್ನ 50,000 ಲೋನ್ ಎತ್ತಿತ್ತೆ ನೆಕ್ಕನ್ ಪಂಡದು ಒಂದು ಮಲ್ತೀನಿ ಬಟ್ ಐದೊಕ್ಕ ಹೆಂಗ್ ಲೈನ್ ಕ್ಲಿಯರ್ ಮಂತ ಡ್ಯಾನ್ಸ್ ಕ್ಲಾಸ್ ಸ್ಟಾರ್ಟ್ ಮಂತ ಐತ ಪುದರ್ ನಮ್ಮದು ಯಾವ್ದು ಅನ್ಪಂಡ ಎಕ್ಸ್ಪರ್ಟ್ ಡ್ಯಾನ್ಸ್ ಕ್ರೀವ್ ಪಂಡದು ಫಸ್ಟ್ಗೆ ಐದೊಬ್ಬಕ್ಕೆ ಒಂಜಿ 2 ವರ್ಷ ಕಂಟಿನ್ಯೂ ಆದಕ್ಕೆ ಇಂಕ್ಲೆಗೋರಿ ಪರಿಚಯದ 6 ಇಂಜ ಮಂತೇರಿ ಪಂಡ ಏನಾನ ಒಂಚೂರು ಮಿಸ್ಯೂಸ್ ಮಂತೊಂಡೇರಿ ಪಂಡ ಯಾನ್ ಕೊರಿಯೋಗ್ರಾಫರ್ ಆದಿತ್ತೆ ಅಲ್ಪ ನಮ್ಮ ಒಟ್ಟಿಗೆ ಪೂರ ಟೀಮ್ ಇತ್ತಂಡು 6 ಅಲ್ಪದ ಮಂತೀರ್ ಪಂಡ ಇಂಕ್ಲೆಗ್ ಆ ಪುದರ್ ಪೂರ 6ನ ಒಂಜಿ ಬೇತೆನ ಒಂಜಿ ಒಂದು ಫರ್ಮ್ ಸ್ಟಾರ್ಟ್ ಮಂತಿತ್ತೇರು ಪಂಡ ಐನ್ ಪೂರ ಏನು ಪಂಡ್ರೆ ಇಷ್ಟ ಮನ್ಪುಜಿ ಮಲ್ಪ ಫರ್ಮ್ ಸ್ಟಾರ್ಟ್ ಮಲ್ತಿತ್ತೇರು ಸೊ ಐಟ್ ಅರೆಗೆ ದಾಲ ಒಂದು ಇಜ್ಜಂಡು ಡ್ಯಾನ್ಸ್ ಕ್ಲಾಸ್ ಎಂಕ್ಲ ಕಾಸಿಗೋಸ್ಕರ ಮಲ್ದಿನತ್ತು ಎಂಕ್ಲಿಗೆ ಒಂಜಿ ಜಾಗ್ ಬೋರ್ಡ್ ಇತ್ತು ಐಕೋಸ್ಕರ ಮಲ್ತೀನಿ ಆರೆಗೆ ಡ್ಯಾನ್ಸ್ ಕ್ಲಾಸ್ ಒಂದು ಜೋಕ್ ಜಾಯ್ನ್ ಆವೊಂದುಲ್ಲೇರು ಅಂಚೆಂಜ್ ಅಂತ ಬಂದಾಗ ನೆಟ್ಟದಾದನ್ನ ಕಾಸು ಬರ್ಪುಂಡು ಅಂಚೆಂಜ್ ಅಂತ ಬಂದು ಎನ್ನೀರಿ ಆ್ಯಂಡ್ ಕಾಂಟ್ಯಾಕ್ಟ್ಸ್ ಮಸ್ತ್ ಜನ ಬರೋಂತೀರಿ ಡ್ಯಾನ್ಸ್ ಕ್ಲಾಸ್ಗೆ ಬರೋಂದು ಪೋಂತೀರಿ ಸೊ ಆ ಟೈಮ್ಡು ಮೇರೆಗಾಂಡು ಎಂಕಲ್ ಔಟ್ಸೈಡ್ ಪ್ರೋಗ್ರಾಮ್ ಕೊರ್ನಲ್ಪಲ್ಲ ಮೇರೆ ಐಟ್ ಇನ್ವಾಲ್ವ್ ಆವಂತೀರಿ ಲೈಕ್ ಎಂಕ್ಲೆಗ್ಲ ಒಂಜಿ ಪುದರ್ ಬರ್ಪುಂಡು ಸೊ ಯಾನ್ ಐಟ್ ದಾಲ ಅರೆಗೆ ಒಬ್ಜೆಕ್ಷನ್ ಮಂತೀಜಿ ಬಟ್ ಎಟ್ ದ ಎಂಡ್ ಅರೇಂಜ್ ಮಂತೀರಿ ಪಂಡ ಏನಾನು ಒಂಚೂರು ಜಾಸ್ತಿ ಎಂದು ಅಂತೀರಿ ಎಡ್ದಕ್ಕೆ ಆಯನ ಡ್ಯಾನ್ಸ್ ಕ್ಲಾಸ್ ಇರ್ತಂದು ಬಂಡೇರಿ ಅವು ಒಂಚೂರು ಬೇಜಾರು ಕೊಂಡು ಎಂಕಲ್ ಪೂರ ಡಿಸೈಡ್ ಮಂತ ಬೊಡ್ಚಿ ಮುಲ್ಪ ಡ್ಯಾನ್ಸ್ ಕ್ಲಾಸ್ ನಾನು ಬೊಡ್ಚಿ ನಮ್ಮ ಪಿದೈ ಪೋಯಿ ಬೇತೇನಿದೆ ಈಗ ಸೊ ಈ ಅಲ್ಪದ ನಮ್ಮ ಪಿದೈ ಪೋಯಿನ ಡ್ಯಾನ್ಸರ್ಸ್ನಾಗಲಿ ಎನ್ನ ಉಲ್ಲ ಎನ್ನ ಟೀಮ್ ಆಪಾಗ ಮಸ್ತ್ ಜನ ಇತ್ತೀರಿ ಪ್ರತಿಯೊರೆಲ್ಲ ಪುದರ್ ಪನ್ಪುಜಿ ಎನ್ನೊಟ್ಟಿಗೆ ಮಸ್ತ್ ಜನ ಇತ್ತೀರಿ ಅವೇ ಎನ್ನ ಒಂಜಿ ಪಿಲ್ಲರ್ ಅಲ್ಪ ಆ ಟೀಮ್ ನಮ್ಮ ಪಿದೈ ಪೋದು ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ ಪಂಡದು ಅಲ್ಪ ಸ್ಟಾರ್ಟ್ ಮಂತ ಪಿಂಟೋ ಕಾಂಪ್ಲೆಕ್ಸ್ 4th ಫ್ಲೋರ್ ನಮ್ಮ ಸ್ಟಾರ್ಟ್ ಮಂತ ಅಪ್ಪಾಗ ಇಂಕ್ ಮಸ್ತ್ ಸಪೋರ್ಟ್ ಮಲ್ತಿನಾರು ಶ್ರುತಿ ಮೇಡಮ್ನ ಲೊರೆಟೋ ರೋಟರಿ ಕ್ಲಬ್ ಐತೆ ಒಂಜಿ ಎಡ್ಡೆ ಪೊಸಿಷನ್ ಉಲ್ಲೆ ರೋಟರಿ ಕ್ಲಬ್ಡು ಸೊ ಆರ್ನ ಹಸ್ಬೆಂಡ್ ಅರುಣ್ ಮಾಡ್ತಾ ಅನ್ಪಂಡದು ಎಂಕ್ ಸಪೋರ್ಟ್ ಮಲ್ತೀರಿ ಒಂಜಿ ಪಿಂಟೋ ಕಾಂಪ್ಲೆಕ್ಸ್ ಇಂಕ್ಲೆ ಪ್ಲೇಸ್ ಪೂರ ಪಾತಿರ್ದು ಕೊರಿಯರ್ ಸೊ ಐತೊಟ್ಟಿಗೆ ಎನ್ನ ಟೀಮ್ 10 ಜನ ಏರ್ಪುರ ಇತ್ತೀರಿ ಎನ್ನೊಟ್ಟಿಗೆ ಹಾಕಲ್ಲ ಆ ಟೀಮ್ ಜನ ಒಂದು 7 ಜನ ಎಂಕಲ್ ಸೇರ್ದು ಶೇರ್ ಮಂತದ್ದು ಕಾಸು ಪಾಡ್ದು ಡೆಪಾಸಿಟ್ ಕಾಸು ಕೊರ್ರೈತನು ಐನ್ ಪೂರ ಪಾಡ್ದು ಅಂತ ಪಂಡ ಇಂಕ್ ಈ 50,000 ಇನ್ನ ಇತ್ತನ ಅವು ಹೆಂಗ್ ತಿಕ್ಕಿಜಿ ಬೇರೆ ಕೊರ್ಜಿ ಏರ್ ಏನು ಪಂಡೈತೆ ಇಂಕ್ ಕಾಸು ಪಾಡಿನವು ಕಾಸು ₹1 ಕೊರ್ಜಿರ ಯಾನಿಕ್ಕೆ ಕೊರ್ಪೆ ಪಂಡೀರು ಬೊಕ್ಕ ಇನ್ ಫ್ಯೂಚರ್ ಕೊರ್ಪೆ ಎಡ್ಡೆಡೆ ಇತ್ತೀರಿ ಇನ್ ಫ್ಯೂಚರ್ ಕೊರ್ಪೆ ಪಂಡೀರು
ಸೊ ಅಂಚದ ಇಪ್ಪನ ಎಂಡಲ ಕಾಸಿಜ್ಜಿ ಮಮ್ಮಿಡಕ್ಕೆ ಏನಾಗ ಮಮ್ಮಿಡ 5,000 ಆಲ್ರೆಡಿ ಸಾಲ ಆತಂడి ಪೀರ ಮಮ್ಮಿಡಕ್ಕೆ ಏನು ಲೆಕ್ಕ ಇಜ್ಜಿ ಸೊ ಅಪ್ಪಾಗ ದಾದ ಮಂತ ಬಂಡ ಓಕೆ ಸ್ಟಾರ್ಟ್ ಮಾಡ್ದ ಅಂಚ ಮಾತೆಲ್ಲ ಫ್ರೆಂಡ್ಸ್ ಪೂರ ಬರ್ದು ಸ್ಟಾರ್ಟ್ ಮಾಡ್ದ ಸೊ ಅವ ಆಂಡ್ ಟೀಮ್ ಬಿಲ್ಡ್ ಆಂಡ್ ಮಸ್ತ್ ಪ್ರೋಗ್ರಾಮು ಪೋಯ ಐದು ಬೊಕ್ಕ ಈ ಎಕ್ಸ್ಟ್ರೀಮ್ ಪನ್ಪಿನ ಒಂದು ಉಂತಿನ ಇಜ್ಜಿ ಸೊ ಕಂಟಿನ್ಯೂ ಅವಂದೇ ಪೋಂಡು ಲೈಕ್ ಇತ್ತೆ ನಿಯರ್ಲಿ ಒಂದು 15 years ಆಂಡಿ ಸೊ ಮಸ್ತ್ ಖುಷಿ ಅವನುಂಡು ಆ್ಯಂಡ್ ಡ್ಯಾನ್ಸ್ ಜರ್ನಿ ಅನ್ನ ಮಸ್ತ್ ಟೈಮ್ ಆಂಡಿ ಬಟ್ ಈ ಎಕ್ಸ್ಟ್ರೀಮ್ ಸ್ಟಾರ್ಟ್ ಮಾಡ್ತದೆ ನಮ್ಮ ಒಂದು 15 years ಮಟ್ಟ ಅವನು ಬರ್ತಂడి ಇಡೇ ಮುಟ್ಟಾಗಲ ಒಂತಿನ ಇಜ್ಜಿ ನಡುಟು ಮಸ್ತ್ ಅಪ್ ಆ್ಯಂಡ್ ಡೌನ್ಸ್ ಬರ್ತಂడి ಸೊ ಏರು ನಮ್ಮೊಟ್ಟಿಗೆ ಇತ್ತೇರ ಆಕಲ್ ನಮ್ಮನ್ನು ಬುಡ್ದು போயிரு ಟೀಮ್ ಎಂಜ್ ಇತ್ತಂಡು ಅವೇ ಒರಿ ಮಿತ್ತು ಮುಟ್ಟ ಬಂದಾಗ ಸೊ ಮಾತೆರಗ್ಲ ಪುದರ್ಬೋಡು ಇಪ್ಪುಂಡು ಬಟ್ ಎನ್ನ ಮಟ್ಟಿಗೆ ಯಾನು ಏರೆಲ್ಲ ಬುಡ್ದು ಕೊಡ್ತೀಜಿ ಎನ್ನ ಇತ್ತೆಲ್ಲ ಅಂಚನೆ ಯಾನು ಈತ ಲವಿ ಬಂದಾಗ ಎಂಕ ನೆನ್ ಪೂರ ಪನೋಡುಂದೇ ಇಜ್ಜಿ ಈ ಸೋಷಿಯಲ್ ಮೀಡಿಯಾದ ಎದುರು ಈತ ನೆನ್ ಪೂರ ಪನೋಡುಂದೇ ಇಜ್ಜಿ ಬಟ್ ಯಾನು ನಮ್ಮ ಏತೆ ಮಿತ್ತು ಬತ್ತನೆಲ್ಲ ದುಂಬುದ ಸಾದಿ ಮರಪೆರಬಲ್ಲಿ ಸೊ ಅದಕ್ಕೋಸ್ಕರ 100% ಯಾನು ನೆನಪು ಮಲ್ತೋನ್ವೇನೆ ಅಕ್ಕಲ್ ನಡೆದಾದೆ ಯಾನು ಇಡೇ ಮುಟ್ಟ ಬೈದೀನಿ ಅಕ್ಕಲ್ನ ವೆಲ್ ವಿಷರ್ಸ್ ಅಕ್ಕಲ್ನ ಸಪೋರ್ಟು ಪ್ರತಿಯೊರನ್ನ ಸಪೋರ್ಟ್ ಇತ್ತು ನಡೆದಾದು ಯಾನ್ ಮೂಲ್ಕೊಲ್ದು ಏನು ಎದುರುಡ್ಕೊಲ್ಲದು ಇತ್ತೆ ಪಾತೆರೊಂದುಲ್ಲ ಈತ ಜನ ನನ್ನ ತೂವೊಂದುಲ್ಲ ಯಾನ್ ಪಾತೆರ್ನೇನು ಸೊ ಅದಕ್ಕೋಸ್ಕರ ಅಕ್ಲೆಗ್ಲ ಈ ಟೈಮ್ ಡೇ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಆ್ಯಂಡ್ ಏನನ್ನ ಎಕ್ಸ್ಟ್ರೀಮು ಡ್ಯಾನ್ಸ್ ಕ್ರೀವ್ ಬಂದ್ರೆ ಈ ಪುದರ್ಡು ಮಸ್ತ್ ಜನತ ಎಫರ್ಟ್ಸ್ ಉಂಡು ಬೆಗರ್ ಉಂಡು ಆ್ಯಂಡ್ ಮಸ್ತ್ ಜನ ಕಷ್ಟ ಬೈದೇರು ಸೊ ಅದಕ್ಕೋಸ್ಕರ ಯಾನು ಉರಿಯತ್ತು ಮಸ್ತ್ ಜನತ ಕಷ್ಟ ನೆಟ್ಟು ಉಂಡು ಅದಕ್ಕೋಸ್ಕರ ಈ ಪುದರ್ ಈತ ಶೈನ್ ಅವನುಂಡು ಪಂಡ ಇಲ್ಲದ ಪಂಡ ಅಮ್ಮನ ಸಪೋರ್ಟ್ ಅವೊಂದು ಇತ್ತಂಡು ನೆಕ್ಸ್ಟ್ ದಾದ ಪನ್ನೋಡು ಪಂದಾಂಡ ನಿಕ್ಲೇನ ಫಸ್ಟ್ಗೆ ಎಕ್ಸ್ಟ್ರೀಮ್ಡು ಫಸ್ಟ್ ಇತ್ತಿನ ಸ್ಟೂಡೆಂಟ್ಗಳ ಇತ್ತ ಇಪ್ಪುನ ಸ್ಟೂಡೆಂಟ್ನ ಕಂಪೇರ್ ಮನ್ಪುನಾಡ ಎಂಚ ಉಂಡು ಪಂದ್ ಕಂಪ್ಯಾರಿಸನ್ ಆಕ್ಚುಲಿ ಮನ್ಪೆರ ಬಲ್ಲಿ ದಯಪಂಡ ಆ ಟೈಮ್ಡು ಅಕಲ್ಲ ಬೆಂತೀರಿ ಎಡ್ಡೆ ಬಂಗ ಬತ್ತು ಬೆಂತೀರಿ ಸೊ ಈ ಟೈಮ್ಡು ಎನ್ನ ಒಂಜಿ ವಿಶಸ್ದಾದ ಪಂಡ ದುಮ್ಮುದ ಟೀಮ್ಗಳ ಇತ್ತದ ಟೀಮ್ಗಳ ಕಂಪೇರ್ ಮಂತ್ ನಾನು ಖಂಡಿತವಾದ ಪಾತಿರುಜಿ ಅಂಡ್ ರಡ್ಡು ಟೀಮ್ಲ ಬೆಸ್ಟ್ ಟೀಮೇ ಐಟ್ ಓಲ ಸ್ಪ್ಲಿಟ್ ಆದಿಜಿ ಆಸ್ ಈತ ವಿನೋದ್ ಉಲ್ಲೆಂದು ಬಂದೇಟಿಗೆ ಅವಳು ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀಮ್ ಉಂಡು ಸೊ ಯಾನ್ ಇಜ್ಜಿಂದ ಬಂದೇಟಿಗೆ ಅವು ಆ ಪುದರ್ ಗೊತ್ತಿಜ್ಜಿ ಎಂಜ ಆಪಣ್ಣು ಪಂಡದು ದುಮ್ಮುದ ಜನಕ್ಲೆಗ್ಲ ಇತ್ತೆ ದುಮ್ಮುದ ಇನ್ನ ಟೀಮ್ ಮೆಂಬರ್ಸ್ ನಾಕ್ಲೆಗ್ಲ ಇತ್ತದ ಟೀಮ್ ಮೆಂಬರ್ಸ್ ನಾಕ್ಲೆ ಒಂಜಿ ಪಾತೆರ ಅಂತ ಪಂಡ ಏರಿಗ್ಲ ಏಪಲ ಅಹಂಕಾರ ಅವು ಪಂಡದ ಬರಿಯರ್ನೆ ಬಲ್ಲಿ ಮಸ್ತ್ ರೆಸ್ಪೆಕ್ಟ್ ಮಲ್ಪೊಡು ನಮ್ಮ ನಡತ್ ಬೈದಿನ ಸಾದಿ ನಮಕ್ ಗೊತ್ತಿಪ್ಪೊಡು ಬೊಕ್ಕೋರಿಯ ನಮಿತ್ತು ನಂಜಿ ಪೆರಬಲ್ಲಿ ಆ್ಯಂಡ್ ವರ್ಕ್ ಮಲ್ತಂಡ ಪ್ರತಿಯೊಂಜಿ ಒರಿಲ ಸೇರ್ದು ವರ್ಕ್ ಮಲ್ಪೊಡು ಆತ ಒಂಜಿ ಈ ಟೈಮ್ ಪನೋಲಿ ದಯಮಂಡ ನಾವು ಏತ್ತು ನಮ್ಮ ಮಿತ್ತು ಪೋಯ ಆತ ನಮ್ಮ ಅಕ್ಲೇನ ನಮ್ಮ ಒಟ್ಟಿಗಿತ್ತು ಅಕ್ಲೇನ್ ಖಂಡಿತವಲ್ಲ ಮರಪುಜ ಏಪ ನಮಕ್ ನಂಜಿ ಮಸ್ಸರ ಅವು ಬರ್ಪಡ ಅಪ್ಪಾಗ ನಮ್ಮ ಒಂಚೂರು ತಾರತಮ್ಯ ಮನ್ಪೆರೆ ಸ್ಟಾರ್ಟ್ ಮನ್ಪು ಐಕ್ಕೋಸ್ಕರ ನಮ್ಮ ಒಂಜಿ ಕೈ ತಲೆಗೆ ಇಪ್ಪೋಡು ಈ ಕೈ ಇಟ್ಟು ಇನ್ನೇತನಲ್ಲ ಈ ಬಿರಲ್ ಕಟ್ಟಾಂಡ ಮಾತ್ರ ಅಂಚಿ ಪೋಪುಣ ತಂದೆ ಇಜಿಂದ ಒಂದು ಕೈ ಅಂಚನೆ ಇಪ್ಪುಣ ಸೊ ಅಂಚದ ಇಪ್ಪನಾಗ ಈ ಕೈಟೆ ನಮ್ಮ ಒನಸ್ ಮನ್ಪ ಈ ಕೈಟೆ ನಮ್ಮ ವರ್ಕ್ ಮನ್ಪ ಅಂಚದ ಇಪ್ಪನ ಒಟ್ಟಿಗಿತ್ತನ್ನ ಮಾತ್ರ ಒಂಜಿ ಬಾಂಡಿಂಗ್ ಏಪಗಿಲ್ಲ ಶಾಶ್ವತ ಅನ್ಬಾನಲ್ಲಿ ಆ ನೆನಪು ಏಪಲ್ಲ ಬಿಡ್ದು ಹೋಗ್ಜಿ ಬಣ್ಣ ನಮಕ್ ಎಲ್ಲದ ದಿನ ನಮ್ಮ ಉಲ್ಲ ನಿಜ ನಮಕ್ ಖಂಡಿತವಾದ್ಲ ಗೊತ್ತಿಜ್ಜಿ ಸೊ ಅಂಚದ ಇಪ್ಪನಾಗ ಇತ್ತಿನಾತ ದಿನ ಖುಷಿ ಟಿಪ್ಪುಗ ಆ್ಯಂಡ್ ಒಟ್ಟಿಗೆ ಇಪ್ಪುಗ ಏನಾತೆ ಬಂತು ಆ್ಯಂಡ್ ಅಪ್ಪ ಅವೇ ಟೀಮ್ ಒರಿಯಡ್ದಾದ ಅಪ್ನೆ ಆಯ್ತು ಮಾತಿರಡ್ದಲ್ಲ ಅಪ್ನಿ ಸೊ ಅಂಚದ ಇಪ್ಪನಾಗ ಒಟ್ಟಿಗೆ ಇಪ್ಪುಗ ಅಂದ ಅಂಜಿ ಅನ್ನ ಮೆಸೇಜ್ ಆ್ಯಂಡ್ ವಿಶ್ ಇಲ್ಲ ಅನ್ಸ ಸೊ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ದ ಐದು ಬೊಕ್ಕ ಡ್ಯಾನ್ಸರ್ ಐದು ಬೊಕ್ಕ ಇರೊಂಜಿ ಆಕ್ಟರ್ ಪಂಡ ಡ್ರಾಮಾ ದೇಕಿರ್ ಕಾರ್ದಿಯರ್ ಸೊ ಆ ಡ್ರಾಮಾದ ಲೈಫ್ ಏನ್ ಚೇತನ ಅವು ಪಂಡ ಇರು ಡ್ಯಾನ್ಸ್ ಪಂಡ ಕಾಲೇಜ್ ಲೈಫ್ ಸ್ಟಾರ್ಟ್ ಮಲ್ತಾರ ಪಂಡ ಸೊ ಆಕ್ಟಿಂಗ್ ಲ ಪಂಡದ ಪಂಡ ಲೈಫ್ ಕಾಲೇಜ್ ಲೈಫ್ ಸ್ಟಾರ್ಟ್ ಮಲ್ತಾರ ಕಾಲೇಜ್ ಲೈಫ್ ಡೇ ಸ್ಕಿಟ್ ಪೂರ ಮಲ್ತೊಂದಿತ್ತೆ ಸ್ಕಿಟ್ ಓಲ್ ಮಲ್ತದೆ ಪಂಡ ಯಾನು ಒಂಜಿನೇ ಕ್ಲಾಸ್ ಅರ್ದೆ ಪಂಡದೆ ಡ್ಯಾನ್ಸ್ಗೆ ಪಿರಜಾರು ಅಂತೆ ಸ್ಕಿಟ್ ಪೂರ ಬಲ್ತೊಂದು ಅಂತೆ ಡ್ರಾಮಾ ಪೂರ ಮಸ್ತ್ ಇಷ್ಟ ಹಿಂಗೆ ಇತ್ತೆಲ್ಲ ಅಂಚನೆ ಡ್ರಾಮಾ ಅಂದ್ ಪನ್ನಂಡ ಒಂಥರ ಜೀವ ಬಿಡ್ಪೇನೆ ಬಟ್ ಸಮ್ ಸಿಚುವೇಶನ್ ಹಿಡ್ದಾದು ಉಂತೋಡ ಆಪುಂಡು ಕೆಲವರು ಅರ್ಥ ಮಂತೋಡ ಆಪುಂಡು ಡ್ಯಾನ್ಸ್ ಪ್ರೋಗ್ರಾಮ್ಲ ನಾಟಕಲ ಏನು ಕೆಲವೊಂದು ಟೀಮ್ ಇತ್ತೇನೆ ಒಟ್ಟೊಟ್ಟಿಗೆ ಬಂದಾಗ ಮಸ್ತ್ ಟೆನ್ಷನ್ ಆಪುಂಡು ದಯಮಂಡ ರಡ್ಡು ದೋಣಿ ಇಡ್ಬೋದು ನಮ್ಮ ಪಾಯರ ಬಾರಿ ಬಂಗುಂಡು ನಮ್ಮ ಒಂಜೊಂಜಿ ಸಾದಿ ಒಂಜೊಂಜಿ ಇಪ್ಪುಂಡು ಒಂಜೊಂಜಿ ಕಡೆಗೆ ಇಪ್ಪುಂಡು ಅಂಚಾರ ಬಲ್ಲಿ ಅದಕ್ಕೋಸ್ಕರ ಏನಿತ್ತ ಡ್ಯಾನ್ಸ್ ಪಂಡ ಡ್ಯಾನ್ಸನ್ನೇ ಚೂಸ್ ಮಾಡಿದೆ ಅವು ಮಸ್ತ್ ಆಸೆ ಉಂಡು ಡ್ರಾಮಾ ಆರ್ಟಿಸ್ಟ್ ಅದು ಮಸ್ತ್ ಆಸೆ ಉಂಡು ಚಾನ್ಸ್ ತಿಕ್ಕಿಯೊಡನೆ ಬಲಿಪೆ ಇದು ರೀಸೆಂಟ್ಲಿ ಅದೆಲ್ಲ ಒಂಜಿ ತಪ್ಪು ಎಣ್ಣೆ ಹಿಡ್ಚಿ ಒಂಜಿ ನಾಟಕ ಮಲ್ತೇನೆ ನಮ್ಮ ಕಾರಂತ್ ಸರ್ ರಾಘವೇಂದ್ರ ಕಾರಂತ್ ಸರ್ನ ನೆಟ್ ಡೈರೆಕ್ಷನ್ ಮಲ್ತೆ ಭಾರಿ ಖುಷಿ ಕೊಡ್ತುಂಡು ಆ್ಯಂಡ್ ಎಡ್ಡೆ ಹೀರೋ ಕ್ಯಾರೆಕ್ಟರ್ ಕೊಡ್ದಿತ್ತೀರಿ ಮಸ್ತ್ ಹ್ಯಾಪಿ ರಿಕ್ಷಾ ಡ್ರೈವರ್ನ ಒಂಜಿ ಆಕ್ಟ್ ಭಾರಿ ಖುಷಿ ಆದಿತ್ತನ್ ಎಡ್ಡೆ ರೈಸದ ಇತ್ತನ್ ಖುಷಿ ಆನ್ ಮಾತೆರ್ಲ ಅಪ್ರಿಸಿಯೇಷನ್ಲ ಮಂದಿರ್ ಒಂಜಿ ಏಳ್ನೇಡು ಒಂಜಿ ಡ್ರಾಮಾ ಮಂತದೆ
ಅವಲ ನೆನಪುಂಡು ಎಂಕಲ್ನ ರಾಣಿ ಸರ್ ಇತ್ತೀರು ಆರೆ ನಾನು ಒಂಜಿ ರಡ್ಡು ಪೆಟ್ಟು ಹಾಕದಿನಿ ಅಲ್ಪ ಪೆಟ್ಟು ತಿಂತೀನಿ ನಾನು ಡ್ರಾಮಾಗ್ ಪೆಟ್ಟು ತಿಂದದು ಖಾಲಿ ಒಂಜಿ ಪರಂದು ತಿನ್ಬಿಡ ಸೀನ್ ಅಲ್ಪಲ ಎಡ್ಡೆ ಒಂದು ರೋಲೆ ಪರಂದು ತಿನ್ಬಿಡ ಸೀನ್ ಜಾರ್ದು ಬೂರ್ನ ಸೀನ್ ಅಂಚಿನ ಪುರ ಇತ್ತೀನಿ ಅವೊಂಜಿ ಎಡ್ಡೆ ಇತ್ತೆಗ್ಲ ನೆನಪುಂಡು ಬನ್ನಾಗ ನಾನು ಅಲ್ಪ ಒಂಜಿ ಪೆಟ್ಟು ತಿಂತೆ ಅಂತ ಬನ್ನದು ಹಿಂಗೆ ಗೊತ್ತುಂಡು ಸೊ ಡ್ರಾಮಾ ಅಲ್ಪ ಸ್ಟಾರ್ಟ್ ಮಾಡ್ತೀನಿ ಒಂಜಿ ವೇದಿಕೆ ಇಡಬಹುದು ಒಂಜಿ ಎಡ್ಡೆ ಟೀಮ್ ದೊಟ್ಟಿಗೆ ಡ್ರಾಮಾ ಮಲ್ಪೇರೆ ಎನ್ಕ್ ಕಾರಣ ಕೊಡ್ತೀನಿ ಎನ್ನ ಪಿರೋಡು ಎನ್ನ ಗುರು ಆದಿತ್ತೀನಿ ರಾಜೇಶ್ ಬಂಟ್ವಾಳ ಆ್ಯಂಡ್ ಅವಲ ಎಂಕಲ್ ಫಸ್ಟ್ ಯಾನು ಡ್ರಾಮಾ ಮಲ್ತೀನಿ ಒಂಜಿ ಟೀಮ್ ದೊಟ್ಟಿಗೆ ಸ್ಟೇಜ್ ಡ್ರಾಮಾ ಮಲ್ತೀನಿ ದಂಗಜ್ಜಿಗೆ ಗತಿಜ್ಜಿನ್ ಪಂಡದು ಒಂಜಿ ಡ್ರಾಮಾದ ಪುದರ್ ಆ್ಯಂಡ್ ಯಾನು ಅಜ್ಜಿ ಪಾಡ್ತೀನಿ ಅಜ್ಜಿ ಪಾರ್ಟ್ ಪಾಡ್ತೀನಿ ಒಂದು ಸತ್ಯದೇವತೆ ಗೆಳೆಯರ ಬಳಗ ಮೊಕಲ್ನ ಅಷ್ಟೇ ಮೀದ ಪ್ರೋಗ್ರಾಮ್ಗೆ ಇಂಕಲ ಡ್ರಾಮಾ ಮಲ್ತೀನಿ ಆ ಡ್ರಾಮಾಡ್ ರಾಜೇಶ್ ಬಂಟ್ವಾಳ ಅಪ್ಪ ಆರು ಆ ಟೈಮ್ಡು ಎಂಚೆ ಉಂಡ ಮಸ್ತ್ ಪುದರ್ ಮಲ್ತೀನಿ ಅಂಚಿನ ಆರ್ಟಿಸ್ಟ್ ಆರ್ನ ಎದುರು ನಮ್ಮ ಬತ್ತದ ಒಂಜಿ ಯಾನ್ ಫಸ್ಟ್ ಟೈಮ್ ಡ್ರಾಮಾ ಬಂಡ ಟೀಮ್ ದೊಟ್ಟಿಗೆ ಮಲ್ತದ ಅಂಚ ಮಲ್ಪುನಿ ಒಂಜಿ ಏತ್ ನರ್ವಸ್ 90% ನರ್ವಸ್ 10% ಯಾನ್ ಮಲ್ಪೆ ಮನ್ ಒಂಜಿ ಕಾನ್ಫಿಡೆನ್ಸ್ ಬಟ್ ಸ್ಟೇಜ್ ಇಡ್ ಐತ ಮಿತ್ ಡಿಪೆಂಡ್ ಆದ ಸ್ಟೇಜ್ ಇಡ್ ಬರ್ನು ಪ್ರಾಕ್ಟೀಸ್ಡ್ ಯಾನು ಬಾರಿ ಸೀರಿಯಸ್ ಅದು ಒಂದು ಮಲ್ತೊಂತೆ ವರ್ಕ್ ಮಂದೊಂತೆ ಪ್ರತಿಯೊಂದು ವಿಷಯ ಇಲ್ಲ ಪಂಡ ಅಜ್ಜಿನ ಪಾರ್ಟಿ ಯಾನ್ ಪಾಡ್ನಿ ಪಂಡ ಹೆಂಗೆ ನಂಬೇರ್ನೆ ಯಾವ ನಿಜ ಅಂಡಿ ಐಕೆ ಏತು ಪ್ರಾಕ್ಟೀಸ್ ಬಂದ ಇಲ್ಲಲ್ಲ ಅಜ್ಜಿ ಲೆಕ್ಕನೆ ಫ್ಯಾಮಿಲಿ ತಗಲ್ದ ಪಾತಿರ್ನಲ್ಲ ಅಜ್ಜಿ ಲೆಕ್ಕನೆ ನಡಪಲ್ನಿ ಪೂರ ಅಜ್ಜಿ ಲೆಕ್ಕನೆ ಪೂರ ಅಂಚನೆ ಮಲ್ತೊಂತೀನಿ ನಾನು ಅಂಚ ಮಲ್ತಿನಟ್ಟಿ ನಾನು ಅಲ್ಪ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೆ ಸೊ ಆ ನಾಟಕ ಆಯ್ಟಿಗೆ ಹಾಕಲು ಊರ್ದಕ್ಕಲು ಆ್ಯಂಡ್ ಡ್ರಾಮಾ ಆರ್ಟಿಸ್ಟ್ನಕ್ಕಲು ಊರಿನಕ್ಕಲು ಆ್ಯಂಡ್ ಸ್ಪೆಷಲಿ ರಾಜೇಶ್ ಬಂಟ್ವಾಳ್ ಆರ್ ಸರ್ ಎಂಕ್ ಬತ್ತದು ಏನನ್ನು ಗಟ್ಟಿ ಪತ್ತದು ವಿನೋದ್ ನೀನು ತುಂಬ ಒಳ್ಳೇದು ಮಾಡಿದ್ದಿ ತುಂಬ ಚೆನ್ನಾಗಿ ಮಾಡಿದ್ದೀನಿ ಪನ್ನಾಗಿಜ್ಜೆ ಒಂಜಿ ಎತ್ತು ಖುಷಿ ಆತನು ಪನ್ನಂಡ ಮೈಂಡ್ ಬ್ಲೋಯಿಂಗ್ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಹಿಂಗೆ ಇತ್ತಲ್ಲ ಅಲ್ಲಿ ತೂಲೆ ಗೂಸ್ ಬಂಪ್ಸ್ ಬರೋದುಂಡು ಆತ್ ಹೆಂಗೆ ಖುಷಿ ಆದಿತ್ತನು 5 ಬೊಕ್ಕೆನ ಡ್ರಾಮಾ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಆಸರೆ ಕಲಾವಿದರು ಬೊಕ್ಕ ಶಾರದಾ ಕಲಾವಿದರು ಐಟ್ ಎಲ್ಲ ಒಂದು ಮಂತದೆ ಬೊಕ್ಕ ಮಸ್ತ್ ಟೀಮ್ ವರ್ಕ್ ಮಂತದೆ ಕೆಲವಾತ ಇತ್ತೆ ಪುದರ್ ಮರತುಕೊಂಡು ಲೈಕ್ ಆ ಟೈಮ್ ಬರೋಂದಿ ಪೂಜಿ ಕೆಲವು ಟೀಮ್ ಯಾನು ಆಕ್ಟ್ ಮಂತದೆ ಸೊ ಅವು ಮಸ್ತ್ ಖುಷಿ ಉಂಟು ಪಂಡ ಇರ ಆಕ್ಟ್ ಮಂತಿನ ನೇಟ್ ಇರೆಗ್ ಉತ್ತಮ ನಾಯಕ ನಟಾದಿಪ್ಪು ಉತ್ತಮ ಕಳ ನಟಾದಿಪ್ಪು ತಿಕ್ಕದನ್ನ ಸೊ ಆ ಪ್ರಶಸ್ತಿ ನಾ ಕೈಕ ತಿಕ್ಕನಾಗ ಒಂಜಿ ಮಸ್ತ್ ಖುಷಿ ಆಪುಂಡು ಸೊ ಆ ಖುಷಿ ತಕ್ಷಣ ನಾನು ಒಂಜಿ ಎಕ್ಸ್ಪ್ರೆಸ್ ಮಾಡ್ಕೊಡೋಣ ಎಂಚ ಎಕ್ಸ್ಪ್ರೆಸ್ ಮಾಡ್ಪೋರ್ ಚಿನ್ನರ ಲೋಕ ಮೋಕೆದಾರ್ ಟ್ರಸ್ಟ್ ಅಕ್ಕಲ್ನ ನಾಟಕೋತ್ಸವ ಅವಂತನು ಬಂಟ್ವಾಳ BC ರೋಡ್ ಅವಂತನು ನೆಟ್ ಯಾನಿತ್ತೆ ಪಂಡಿರಡ ಗಂಗಜ್ಜಿ ಗತಿಜಿ ರಾಜೇಶ್ ಬಂಟ್ವಾಳ ಸರ್ ದಾದ ಮಂತಿಯರ್ ಪಂಡ ನಮ್ಮ ಈ ನಾಟಕ ಅನ್ಪತ್ತೊಂದು ಐನು ಬರೆತೀನಿ ದಿನೇಶ್ ಸಾಲಿಯಾನ್ ಎಂಕಲ ಉಡ್ದಾರೆ ಎಡ್ಡೆ ಆರ್ಟಿಸ್ಟ್ ಇತ್ತೆ ಆರು ಪಂಡೇರು ನೆನ್ಪತ್ತೊಂದು ನಮ್ಮ ನೆಕ್ ಪೋಯಿ ಕಾಂಪಿಟೇಷನ್ ಪೋಯಿ ಓಕೆ ಡನ್ ಪೋಯಿನ್ ಪಂಡ ಪೋಯ ನಮ್ಮ ಪೋದು ಪಾರ್ಟಿಸಿಪೇಟ್ ಮಲ್ತ ಅವ್ನು ನಮಗೆ ಪ್ರೈಸ್ ಬರ್ತನೆ 3rd ಪ್ರೈಸ್ ಬರ್ತನೆ 3rd ಪ್ರೈಸ್ ಬಂದಾಗ ಟೀಮ್ಗೆ ಬಂದಾಗ ಮಸ್ತ್ ಖುಷಿ ಪ್ರೈಸ್ ಬರ್ತೀನಿ ಬಂದಾಗ ಮಸ್ತ್ ಖುಷಿ ಭಾರಿ ಹ್ಯಾಪಿ ಆ್ಯಂಡ್ ಐತೆ ಒಟ್ಟಿಗೆ ಇಂಕೊಂಜಿ ಸ್ಪೆಷಲ್ ಆದ ಮಂಡ ಹಿಂಗೆ ಉತ್ತಮ ಹಾಸ್ಯ ನಟಿ ದಿಕ್ಕಿನಿ ಪಂಡ ಅಜ್ಜಿ ಪಾರ್ಟ್ಗೆ ಹಿಂಗೆ ಉತ್ತಮ ಹಾಸ್ಯ ನಟಿ ದಿಕ್ಕಿನಿ ಅವಂತೂ ಭಾರಿ ಖುಷಿ ಹಿಂಗೆ ಪಂಡ ಆ ರೋಲ್ ಹಿಂಗೆ ಕೊಡ್ತಿರದೆ ಏನರ್ದು ಮನ್ಪೇರ ಆಪುಣದ್ ಪಂಡದು ಏನನ್ನು ಗುರುತಿಸೋದು ಏನನ್ನು ಕೊಡ್ತಿರದೆ ಎನ್ನ ಮಿತ್ತು ಆತು ಆ ಡ್ರಾಮಾದಕ್ಕಲು ಆ ಆರ್ಟಿಸ್ಟ್ನಕ್ಕಲು ಆ್ಯಂಡ್ ಎಂಕಲ್ನ ಅಧ್ಯಕ್ಷರು ಸದಾನಂದ ಆಳೆಗೇಟು ಆ ಅಕ್ಕಲು ಪೂರ ಏನನ್ನು ಆ ಚಾಯ್ಸ್ ಮಾಡ್ತೀರ ಆ ರೋಲಿಗೂ ಅವು ಹಿಂಗೆ ಮಸ್ತ್ ಖುಷಿ ಅನ್ ಕೊರ್ದಾಯಿ ಬೊಕ್ಕ ನಮ್ಮ ಐನು ಎಡ್ಡೆಡ್ ಮನ್ಪುಂಡು ಅಂಡ್ ಐಕ್ ಪ್ರೈಸ್ ಬೈದು ಪನ್ನಾಗ ಅಂತೂ ಭಾರಿ ಖುಷಿ ಆದಿತ್ತೇನೆ ಸೊ ಐದು ಬೊಕ್ಕ ಏನು ಡ್ರಾಮಾ ನೆಕ್ಸ್ಟ್ ಟೀಮಿಗೆ ಪೋಯಿ ನಿಮ್ಮನ್ನ ಕಲಾನಿಧಿ ಕಲಾವಿದರು ಅವಿನ್ಲ ಈ ಟೈಮ್ ಏನು ಪನೋಡು ಕಲಾನಿಧಿ ಕಲಾವಿದರು ಪಂಡದು ಮೈಂದಾಳ ಸೂರ ಅಲ್ಪ ಅವಲ್ಲ ಒಂಜಿ ಎಡ್ಡೆ ಐಟ್ಲ ಒಂಜಿ ಮಸ್ತ್ ನಾಟಕ ಮಲ್ತೆ ಐಟ್ಲ ಕೆಲವಾತು ಪ್ರೈಸ್ ಹೆಂಗೆ ತೆಗೆದಾನೆ ಆ್ಯಂಡ್ ಉತ್ತಮ ನಾಯಕ ನಟ ಹೆಂಗೆ ಅವೇ ಟೀಮ್ ಹೆಂಗೆ ತೆಗೆದೀನಿ ಸೊ ಅವಲ ಮಂದಿ ಮಸ್ತ್ ಹ್ಯಾಪಿನೆಸ್ ಬೊಕ್ಕೊಂಜಿ ಉತ್ತಮ ಕಳಾನಾಯಕ ತೆಗೆದಾನೆ ಐನೆಂಕ್ ಏನನ್ನು ಡೈರೆಕ್ಷನ್ ಮಲ್ದಿನಿ ನಮ್ಮ ಫ್ರಮ್ ನಮ್ಮ JP ತುಮಿನಾಡು ಸರ್ ಆರು ಎಂಕೊಂಜಿ ಆರು ಬತ್ತೀರಿ ಆರ್ನ ಒಂಜಿ ಡೈರೆಕ್ಷನ್ ಮೆಥಡ್ ತೂನಾಗ ನಿಂಗೆ ಭಾರಿ ಖುಷಿ ಆದಿತ್ತನು ಸಂಡೇ ಮಾತಾರ ಏನ ಡ್ಯಾನ್ಸ್ ಕ್ಲಾಸ್ ಅದು ಏನನ್ನು ಲೆತ್ತೇರಿ ಆರು ಆಲ್ರೆಡಿ ಬತ್ತಿತ್ತೇರಿ ಲೆತ್ತೇರಿ ಹೆಂಗೆ ಕಾಣಿ ಪಂಡ ಅಪ್ಪಗ ಎಂಕ್ JP ತುಮಿನಾಡು ಪಂಡ ಏರಿಂದ ಹಿಂಗೆ ಗೊತ್ತಿಚ್ಚಿ ನಿಜವಾದ್ಲ ಗೊತ್ತಿಚ್ಚಿ ಇತ್ತೆ ಮಾತೆರೆಗ್ಲ ಪ್ರತಿಯೊರೆಗ್ಲ ಗೊತ್ತುಂಡು ಅಪ್ಪಗ ಹೆಂಗೆ ಗೊತ್ತಿಚ್ಚಾರ ಸ್ಪೆಷಲಿ ಮುಕ್ಕಳು ಟೀಮ್ ದಾಖಲೆ ಪೂರ ಬಂದಿರಿ JP ಬರ್ಪೇರಿಗೆ JP ಬರ್ಪೇರಿಗೆ ಇನ್ನು ಒಂದು
ನಿನ್ನ ಅವಡು ಯಾ ಮಂಡೆ ಏನು ಡ್ಯಾನ್ಸ್ ಬಿಡ್ದು ಬರ್ಪಣಿ ಜನ ಡ್ಯಾನ್ಸ್ ಕ್ಲಾಸ್ ಆಯ್ಬೇಕನೆ ಬರ್ಪಣಿ ಪಂಡ ನಮ್ಮ ಊರ್ದ ಟೀಮ್ ಅದೇ ನಮಕ್ ಏರ್ ಡೈರೆಕ್ಷನ್ ಬರ್ತಾನೆ ಎನ್ನ ವರ್ಕ್ ಫಸ್ಟ್ ಅಂತ ಪಂಡ ಯಾನೇನೆ ಒಂದು ಮುಕ್ಕುಲು ಎನ್ನ ಟೀಮ್ ದಕ್ಕಲು ಮಾತಾಡ್ಲಿ ಇಂಕ ಸಪೋರ್ಟ್ ಮಲ್ತೊಂತೀರಿ ಆಯ್ನ ಡ್ಯಾನ್ಸ್ ಅವು ಆದ್ ಬರಡ ಆ ಡ್ಯಾನ್ಸ್ ಒಂಜಿ ಬಿಡ್ದು ಬರ್ಪಿಜಿ ಪಂಡದು ಪನ್ನೊಂತೀರಿ ಅಂಚ ಡ್ಯಾನ್ಸ್ ಅದು ಬತ್ತೆ ಜೆ.ಪಿ.ಎನ್ ಉಂತುದೇರಿ ನಮಸ್ತೆ ಪಂಡೆ ಟೀಮ್ ಉಡುಲ್ಲೇರು ಗೊತ್ತುಂಡು ಶಾರದಾ ಕಲಾವಿದರ ಟೀಮ್ ಉಡುಲ್ಲೇರು ಗೊತ್ತುಂಡು ಆತ ಪರಿಚಯ ಇಜ್ಜಿ ತೂತಿಜಿ ಪಂತೆ ಉಂತಿಯರು ಎದುರು ಉಂತೇರು ಒಂಜಿ ಏತ್ತು ಶೋಕ್ ಒಂಜಿ ಪಂಡದು ಕೊಡ್ತೀರಿ ಪಂಡ ಡೈರೆಕ್ಷನ್ ಮಲ್ತೀರಿ ಪಂಡ ಯಾನ್ ಅರೇನೆ ತೂದು ಬ್ಲಾಂಕ್ ಪಂಡ ಯಾನ್ ಎನ್ನ ಮನಸ್ಸಡು ಒಂಜಿ ಎರಡು ಮೂಜಿ ಆಲ್ರೆಡಿ ಯಾನ್ ಒಂದು ಪ್ರೈಸ್ ಹಾಕದೆ ಎನ್ನ ಮನಸ್ಸು ಎಂಜ ಯಾನ್ ಒಂಜಿ ಎಡ್ಡೆ ಆರ್ಟಿಸ್ಟ್ ಬೇರೆ ದಾಲ ತೂನಗ ಅರೇನ್ ತೂನಗ ಯಾನ್ ಆಕ್ಚುಲ್ ದಾಲತ್ತು ಅಟ್ಟಿಂಗ್ ದಾಲತ್ತು ಆರು ಒಂಜಿ ಮಲ್ತು ಎನ್ನ ರೋಲ್ ನಾರು ಮಲ್ತು ತೋಜಿಪೋಂದುಲೇರಿ ಏನರ್ದು ಸಾಧ್ಯನೇ ಇಜ್ಜಿಂದು ಪಂಡು ಫೀಲ್ ಆವೊಂದು ನಿಂಕ ಅವಂಚ ಮನ್ಪೆರೆ ಆಂಡ ಅರೇನ್ ತೂದಿಂಕ್ ಮಲ್ತುಂಡ ಮೇರ್ಲೆಕ ಮಲ್ಪೋಡು ಆಕ್ಟಿಂಗ್ ಮಲ್ತುಂಡ ಮೇರ್ಲೆಕ ಮಲ್ಪೋಡು ಪಂಡೆ ಯಾನ್ ಮಲ್ತೀನಿ ಆ ಒಂಜಿ ಇನ್ಸ್ಪಿರೇಷನ್ ಜೊತೊಂದು ಯಾನ್ ಅಲ್ಪ ಡ್ರಾಮಾ ಮಲ್ತೇನೆ ಆ ವಿಲನ್ ರೋಲ್ ಇಂಜಿ ಇತ್ತಂಡು ಐನ್ ಮಲ್ತೆ ಎಂಕ ನಾಲೇ ಸೀನ್ ದಾಲಜ್ಜಿ ನಾಲ್ ಸೀನ್ ಇಡ್ಲ ದಾಲಜ್ಜಿ ಯಾನ್ ಒಂಜಿ ಕಳನಾಯಕ ಬಂಡೆ ಒರೇನೊಟ್ಟಿಗೆ ಬತ್ತದು ಪೋಯಾರೆ ಒಂಜಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಆ ಒಂಜಿ ರೋಲ್ ನಾರ ಒಂಜಿ ಮಲ್ತು ತೋಜಿಪದು ಇಂಕ ಒಂಜಿ ಡೈರೆಕ್ಷನ್ ಮಲ್ದೇರಿ ಆ ಟೀಮ್ ಅವ್ಲು ಪೋದು ಎಂಗ ಉತ್ತಮ ಕಳನಾಯಕ ಪ್ರಶಸ್ತಿ ವಿನೋದ್ ರಾಜ್ ಎಂದು ಪನ್ನಾಗ ಫುಲ್ ಹ್ಯಾಪಿ ಜೆ.ಪಿ.ಎನ್ ಪೋಯಿನ್ ಗಟ್ಟಿ ಪತ್ತೊಂದಿನಿ ಹೊಡಿದೋಕ ನೆಕ್ಸ್ಟ್ ಅದು ತಿಕ್ಕನಾಗ ಅಂಡ್ ಒನ್ ಡೇ ಫುಲ್ ಜೆ.ಪಿ.ಎನ್ ಒಟ್ಟಿಗಿತ್ತು ಎಂಕಲ್ ಇಡೀ ಟೀಮ್ ದಾಕಲು ಎಂಕಾರ ಒಂಜಿ ಮಲ್ಲ ಏನಾರ ಒಂಜಿ ಯಾನಾರ್ನ ಫ್ಯಾನ್ ಅಂಚಾದ್ ಇತ್ತೆಲ್ಲ ಅಂಚನೆ ನಮ್ಮ ಮಣಿ ಬಂಟ್ವಾಳ ನೈಟ್ಸ್ ಕಾರ್ಯಕ್ರಮ ಬರ್ತೀರಿ ಸಪೋರ್ಟ್ ಮಲ್ದೀರಿ ಅಂಡ್ ಮಸ್ತ್ ಖುಷಿ ಆಗ ಜೆ.ಪಿ.ಎನ್ ಅಂಚಿನ ಒಂಜಿ ಆರ್ನ ಒಂಜಿ ವ್ಯಕ್ತಿತ್ವ ಆರ್ ಸಪೋರ್ಟ್ ಮನ್ನ ರೀತಿ ಪೂರ ಮಸ್ತ್ ಖುಷಿ ಆಗ ಇತ್ತೆ ಪಂಡ ಡ್ಯಾನ್ಸ್ ಎಂಕಲ್ ಜರ್ನಿ ತೂಯ ಆಕ್ಟಿಂಗ್ ದ ಜರ್ನಿ ತೂಯ ಸೊ ಆಂಕರ್ ಪಂಡ ಡ್ಯಾನ್ಸರ್ ಆಕ್ಟರ್ ಆಂಕರ್ ಸೊ ಫುಲ್ ಪಂಡ ರಡ್ಡನ್ನೆ ಜರ್ನಿ ದಲ ತೂಯ ಆಂಕರ್ ಪನ್ಪಿನ ಜರ್ನಿ ಎಂಚ ಸ್ಟಾರ್ಟ್ ಆಂಡ್ ಪಂದ್ ಎಂಕ್ ದಾದ ಪಂಡ ಆಂಕರ್ ಎಂಗ್ ಇತ್ತೆ ಎನ್ನ ಟೀಮ್ ಉಡು ಎನ್ನ ಇತ್ತೆ 15 ವರ್ಷದ ನೆಟ್ ಯಾನ್ ಮಸ್ತ್ ಜನನ್ ಎನ್ನ ಕಾರ್ಯಕ್ರಮ ಯಾನ್ ಲೆತ್ತೊಂದಿತ್ತೆ ಆಂಕರಿಂಗ್ ಮನ್ಪರೆ ಲೆತ್ತೊಂದೆ ಇಂಕ್ ಎನ್ನ ನೆಟ್ ಎಂಗ ಮಸ್ತ್ ಜವಾಬ್ದಾರಿ ಇಪ್ಪುಂಡು ಜೋಕ್ಲೆನ್ ತೂವನೋಡು ದಾದ ಎಂಜಿನ ಕಾರ್ಯಕ್ರಮ ಲೊತ್ತೊಂದು ಪಂಡಲ ಜೋಕ್ಲೆಗ್ ದಾಲ ಇರಬಲ್ಲಿ ಎಂಕ್ಲಿ ಇಂಜ ಕಷ್ಟ ಮಲ್ದಾನ ಕಷ್ಟ ಬೈದಾನ ಅವು ಜೋಕ್ಲೆಗ್ ಇರಬಲ್ಲಿ ಸೊ ಅಕ್ಕಲ್ ಒಂಜಿ ಪೊರ್ಲುಡಿಪ್ಪೋಡು ಅಕ್ಕಲ್ ಡ್ಯಾನ್ಸ್ ಎಡ್ಡೆಡ್ ಮಲ್ಪೋಡು ಅಕ್ಲೆಗ್ ಇತ್ತೆ ಈವನ್ ಅಕ್ಕಲ್ ಡ್ಯಾನ್ಸ್ ಮಲ್ದಾನ ನೀರ್ ಕಂದು ಎಂಡ ಕೇನುವೇರು ಸರ್ ನೀರ್ ಕಂದೋರ್ಲೆ ಅಪ್ಪ ನಮ್ಮ ಯಾನ್ ಸೀದಾ ಪೋದು ಕನ ಯಾಂದಾಲ ಮಲ್ಲದಿಗೆ ತೋಜು ಯಾನೊಂಜಿ ಕೊರಿಯೋಗ್ರಾಫರ್ ಯಾನೊಂಜಿ ಟೀಮ್ ದ ಓನರ್ ಅಂಚೆ ಯಾಂದಾಲ ಮಲ್ಲದಿಗೆ ತೋಜು ಪೋಪೆ ನೀರ್ ಕಂದು ಕೊರ್ಪೆ ಎಂಕ್ಲೆ ಐಡ್ ದಾಲ ಇಜ್ಜಿ ಆ ಪಂಡ ಆ ಜೋಕುಲು ಆತ್ ಬಂಗ ಬತ್ತಿಪ್ಪೇರು ಅಕಲ್ ಆತ್ ಪೊರ್ಲು ಡ್ಯಾನ್ಸ್ ಮನ್ಪೇಟ್ ನಮ್ಮ ಡ್ಯಾನ್ಸ್ ಟೀಮ್ಲ ಐತ್ ದುಂಬರ್ಪುಂಡು ಸೊ ಪ್ರತಿಯೊಂದು ಬೇಲೆ ಮನ್ಪೆ ಆಂಕರಿಂಗ್ ಇಂಚ ಸ್ಟಾರ್ಟ್ ಮಲ್ದೆ ಅಂತ ಪಂಡ ದುಂಬು ಫಸ್ಟ್ ಗೆನ್ನ ಟೀಮ್ ಪೂರ ಕಡೆ ಜಿತೇಶ್ ಆಂಕರಿಂಗ್ ಲೆತ್ತೊಂತೆ ಅಂಡ್ ಪ್ರಜ್ಞಾ ನಮ್ಮ ಎಡ್ಡ ಆಂಕರ್ ನಮ್ಮ ಪ್ರಜ್ಞಾ ಲೆತ್ತೊಂತೆ ಮಸ್ತ್ ಜನ ನಮ್ಮ ಕಾರ್ಯಕ್ರಮಕ್ಕೆ ಆಂಕರಿಂಗ್ ಇದೆ ಸೊ ಐಡ್ದು ಬೊಕ್ಕ ಇಂಕ್ ಒಂಜಿ ಮನಸ್ಸು ದಾಂಡ್ ಈತ ಪೂರ ಯಾನ್ ಎನ್ನ ಟೀಮ್ದ ನೆನ್ ನಾನ್ಪೆ ಎನ್ನ ಪ್ರೋಗ್ರಾಮ್ ಇಂಚ ಪೋಡುಂದು ಯಾನೇ ಪ್ಲಾನ್ ಮನ್ಪೆ ಯಾನಕ್ಲೆ ಪಂದ್ ಕೊರ್ಪೆ ಒಂಜಿ ಸರ್ತಿ ಎಂಕದ ಟ್ರೈ ಮನ್ಪೆರೆ ಬಲ್ಲಿ ಪಂದ್ ಯಾನೊಂಜಿ ಆಂಕರಿಂಗ್ ಫೀಲ್ಡ್ಗೆ ಜಪ್ಪೊಡುಂದು ಎಂಕ ಮನಸ್ಸಾನ್ ಸೊ ಅಪ್ಪಾಗ ಎನ್ನ ಅವ್ರಿ ಫ್ರೆಂಡ್ ಇತ್ತು ವಿಜಿತ್ ಪಂಡದು ನಮ್ಮ ಮುತ್ತುಟುಡು ಯಾನೊಂಜಿ ಮುತ್ತುಟುಡು ವರ್ಕ್ ಮಂತೊಂತೆ ಸೊ ಅಪ್ಪಾಗ ಎನ್ನ ಫ್ರೆಂಡ್ ಇತ್ತು ಯಾನ ಎಡ ಪಂಡೆ ಆಯ್ ಪಂಡೆ ಇಂಕೊಂಜಿ ಕಾರ್ಯಕ್ರಮ ಕೊರಿ ನಿಕಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಬೋಡು ಪಂಡೆ ಐಕ್ ಆವು ಪಂಡೆ MC ಲ ಬೋಡು ಪಂಡೆ ಈ ಸರ್ತಿ ಒಂಜಿ MC ಯಾನೆ ಮಲ್ಪೆ ಪಂಡೆ ಐಕ್ ಈರ್ ಮನ್ಪ್ಲೆ ಆರ್ ಪಂಡ ಆಯ್ಗ ಎಡ್ಡೆ ಕಾನ್ಫಿಡೆನ್ಸ್ ಉಂಡಿ ಆಯ್ ಪನೊಂದುಲೆ ಈರ್ ಮನ್ಪ್ಲೆ ಈರ್ ಎಡ್ಡೆ ಮಲ್ಪವರ್ ಈರ್ ಮನ್ ಎಂಕ್ ಆಕ್ಚುಲಿ ಎಂಕ್ ಯಾನೆ ಕಟ್ಪಂಡಿದೆ 90% ಆಯ್ಗ ಕಾನ್ಫಿಡೆನ್ಸ್ ಉಂಡು 10% ಎಂಕಿಜ್ಜಿ ಎನ್ನ 10% MC ಇಂದ ಮಾತ್ರ ಯಾನೊಂಜಿ ಆಂಕರಿಂಗ್ ಮನ್ಪೊಲಿಂದ ಮಾತ್ರ ಧೈರ್ಯದ ಇದು ಯಾನ್ ದೇವೇಡ ನಟ್ಟೆ ಸ್ವಾಮಿ ದೇರೆ ಯಾನು ಮಲ್ಪೆ ತೂಕ ಟ್ರೈ ಮನ್ಪೆ ಆ ಏಪ ಆರ್ಡರ್ ದೊತೊಂಡೆನ ಪ್ರೋಗ್ರಾಮ್ದ ಆರ್ಡರ್ ದೊತೊಂಡೆನ ಬುಕ್ ಆಂಡ ಪ್ರೋಗ್ರಾಮ್ ಬೈಕಿಡ್ ಪೋನಾಗ ಫುಲ್ MC ಇಡೀ ಗೊಬ್ಬೆ ಪಾಡೊಂದು ಬೂಪುನಿ ಬತ್ತಿನಾಗ್ಲಿ ಮಾತಿರಗ್ಲ ನಮಸ್ಕಾರ ಅಂಚ ಎಂಚಿನ ಪಂಡ ನಮ್ಮ ಆಂಕರಿಂಗ್ ಪನ್ನ ಸುಲಭದ ಕೆಲಸ ಐತಿ ಈ ರೀತಿ ಈ ಸೀಟ್ ಹಿಡ್ಕೊಳ್ದಾರೆ ನನ್ನ ಇಂಟರ್ವ್ಯೂ ಮಂತೊಂದುಲ್ಲ ಪನ್ನಾಗ ನಮ್ಮ ಈ ಕ್ಯಾಮರಾದ ನಟ್ಟು ಈತಿ ಜನ ನಮ್ಮನ್ನು ತೂವೊಂದುಲ್ಲೇರು ನಮ್ಮ ಒಂಜಿ ಪಾತಿರ್ ನಂಚಿನ ಪ್ರತಿಯೊಂದು ಶಬ್ದ ಎಲ್ಲ ವೆರಿ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಒರಿಯನ ಮನಸ್ಸಿಗೆ ಬೇಜಾರು ಕೊರ್ರೆ ಬಲ್ಲಿ ಬೊಕ್ಕೊರಿಯನ ಮೋನೆಡು ತೆಲಿಕೆ ಕನವಡು ಆ್ಯಂಡ್ ಒವೇ ಒಂಜಿ ರೀತಿದ ಇಶ್ಯೂಸ್ ಆಯರ ಬಲ್ಲಿ ಸೊ ಈತು ಪೂರ ಜವಾಬ್ದಾರಿ ನಮ್ಮ ತರತಮಿದ್ದಿಪ್ಪುಂಡು ಐನು ನಮ್ಮ ಮೇಂಟೈನ್ ಮಂತು ನಮ್ಮ
ಪ್ರಾಕ್ಟೀಸ್ ಇಜ್ಜಂದೆ ಈರಾವಡ್ ಮುಲ್ಪಕೊಲ್ಲೆರೆಜಿ ಯಾನವಡ್ ಆ ಕಾರ್ಯಕ್ರಮ ಪಾಯ್ ಅಂಚ ಬೈಕ್ ಇಡ್ ಪೋನಾಗ ಫುಲ್ಲು ಪ್ರಾಕ್ಟೀಸ್ ಮಲ್ಪುಣೆ ಕೆಲವರು ದೂರ ಪಿರೇ ತೂನಾಗಲ್ ಪೂರ ತಿಳ್ತದೆ ಹೆಲ್ಮೆಟ್ ಫುಲ್ ಪಾಡ್ನಿ ಹೆಲ್ಮೆಟ್ ದ ಗ್ಲಾಸ್ ಪೂರ ಪಾಡ್ನಿ ಏರಿಗೆ ಗೊತ್ತಾಪುಂಡು ಯಾನ್ ಪಾಡ್ನಿ ಗಟ್ಟಿಡಿ ಪಾತಿರ ಒಂದು ಪೂರ ಓಪುನಿ ಅವೇನ ಪ್ರಾಕ್ಟೀಸ್ ಅಂಚನೆ ಆಮ್ ಪ್ರಾಕ್ಟೀಸ್ ಪ್ರತಿಯೊಂಜಲ್ಲ ಆಮ್ ಪ್ರಾಕ್ಟೀಸ್ ಮಂತೊಂದಿತ್ತೆ ಅಂಚ ಪ್ರಾಕ್ಟೀಸ್ ಮಂತದು ಆರು ವಿಜಿತ್ ಕೊರ್ನಾಂಚಿನ ಪ್ರೋಗ್ರಾಮ್ಡು ಯಾನೊಂದು ಎಡ್ಡೆ ಆ್ಯಂಕರಿಂಗ್ ಮಂತೆ ಸೊ ಐಕ್ ಕೆಲವಾದ ಜನ ಬತ್ತಿತ್ತೀರಿ ಸೊ ನಮ್ಮ ದಾದಾ ಪಂಡ ಕಲಾಭಿಮಾನಿ ಇದೆ ನಮ್ಮ ಅಭಿಮಾನಿನಾಗಲಿ ಏರು ಇಲ್ಲಿರ ಅಕ್ಕಲ್ ಸಪೋರ್ಟ್ ಮಲ್ತೆ ನಮ್ಮ ಮಾತ್ರ ನಮ್ಮ ದುಮ್ಮನ್ ಪೋಯರ್ ಆಪುಂಡು ಈ ಜಿನ್ನಣ್ಣ ನಮ್ಮ 100% ಝೀರೋ ಆಪ ಆ ನೀ ಕಾರ್ಯಕ್ರಮ ಏನು ಮಲ್ತಿ ಒಟ್ಟಿಗೆ ಮಾತೆಲ್ಲ ಬತ್ತದು ಇರ್ನ ಆ್ಯಂಕರಿಂಗ್ ಎಡ್ಡೆ ಆತ ನಾವೇ ಇರ್ನ ಆ್ಯಂಕರಿಂಗ್ ಎಡ್ಡೆ ಆತ ಒಂಜಿ 4 ಜನ ಬತ್ತ ಪನ್ನಿ ಒಟ್ಟಿಗೆನೆ ಒಂಥರ ನಮಗೊಂಜಿ ಧೈರ್ಯ ನನಾತ್ ವೇದಿಕೆಗೆ ಪೋಲಿ ನನಾತ್ ಕಾರ್ಯಕ್ರಮ ಮನ್ಪೋಲಿ ಪನ್ನ ಒಂಜಿ ಧೈರ್ಯ ಬತ್ತು ಸೊ ಆನಿ ಇಂಕ ಖುಷಿ ಆಗ ಐಡ್ದು ಬೊಕ್ಕ ಇನಿ ಮುಟ್ಟಗಲ ಒಂಜಿ ಆನೊಂಜಿ ಕಮ್ಮಿ ನೂದು ಜಾಸ್ತಿ ಕಾರ್ಯಕ್ರಮ ನಿರೂಪಣೆ ಮಂತೆ ಮಸ್ತ್ ಖುಷಿ ಆವೊಂದುಂಡು ಆ್ಯಂಡ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಮಾತೆರ್ಲ ಬೊಕ್ಕ ಇತ್ತೆ ಒಂಜಿ ಯಾನ್ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪೆನ್ ಬನ್ನಾಗ ನಮ್ಮ ದುಂಬುಲೆತ್ತು ಅಂತ ನಕಲಿ ನಿಜವಾದ್ಲ ಅಕ್ಲಿಗೆ ನಂಜೆ ಅವಡು ಏನ ನಾನು ಲೆಪ್ಪುಜೆ ಮಾರ ಎಂಬಿನೇ ಪ್ರೋಗ್ರಾಮ್ ಮಲ್ತೊಂದುಂಡೆ ಅಂಚ ಎನ್ನ ಟೀಮ್ ಬತ್ತಿನಕ್ಲಿ ಏರ್ಲ ಮಂತಿಜೆ ಈರ್ ಮಲ್ತೊಂದುಲ್ಲಾರ ಕಾರ್ಯಕ್ರಮ ಎಡ್ಡೆ ಮನ್ಪುಲಿ ಇತ್ತೆ ಪ್ರಜ್ಞಾ ಅವಡು ಜಿತೇಶ್ ಅವಡು ಅರ್ಜಿನ ಏತೋನ ಏನ ಮುಕ್ಕಲು ಓಸ್ಟ್ ಬರ್ಪನಾಕ್ಲು ಉಳ್ಳೇರಿ ಪ್ರತಿಯೊರಿಲ್ಲ ಈರ್ ಕಾರ್ಯಕ್ರಮ ಎಡ್ಡೆ ಮಲ್ತೊಂದುಲ್ಲಾರಿ ಶೋಕ್ ಮನ್ಪ್ಲೆ ನನಲಾತ ಎಡ್ಡೆ ಮನ್ಪ್ಲೆ ಅಂತ ಪನ್ಪೇರು ಅವು ಒಂಜಿ ಮಸ್ತ್ ಖುಷಿ ಆಪು ನಮಕ್ ಮಸ್ತ್ ಸಪೋರ್ಟ್ ಕೊರ್ಪೇರದೆ ಅಪ್ಪಾಗ ನಮ್ಮ ಒಂಜಿ ಕಾನ್ಫಿಡೆನ್ಸ್ ಬಿಲ್ಡ್ ಆಪು ಸೊ ಇಂದು ಎನ್ನ ಆಂಕರಿಂಗ್ ಜರ್ನಿ ಇಂಚ ಅದು ಮಸ್ತ್ ಆಂಕರಿಂಗ್ ಇತ್ತೆ ಮಲ್ತೆ ಅಂಡ್ ಅಂಚೆ ಇತ್ತೆ ನನೊಂಜಿ ಜರ್ನಿ ಸ್ಟಾರ್ಟ್ ಆದನು ಸಿಂಗಿಂಗ್ ದ ಸೊ ಇಂಕಲ್ಲ ಉಮೇಶ್ ಕೋಟ್ಯಾನ್ ಮೊಹಮ್ಮದ್ ಬದ ಉಳ್ಳೇರಿ ಯಾರು ಸಪೋರ್ಟ್ ಮಂತೊಂದುಲ್ಲೇರಿ ಹಿರೇಡ್ ದಾಪುಂಡು ಮನ್ಪ್ಲೆ ಹಿರೇಡ್ ದಾಪುಂಡು ಅಂಚನೆ ಕೃತಿಕಾ ಉಲ್ಲಲ್ಲಿ ಏನ ಸಿಸ್ಟರ್ ಕೃತಿಕಾ ಎಡ್ಡೆ ಸಿಂಗರ್ ಆರ್ಲ ಪಣೊಂದುಲ್ಲೇರು ಹಿರೇಡ್ ದಾಪುಂಡು ಇರ್ ಸಿಂಗ್ ಮನ್ಪ್ಲೆ ಅಂಚ ಮುರನಂಜಿ ಕಾರ್ಯಕ್ರಮ ಸಿಂಗಿಂಗ್ ಮಂತದೆ ಸುಷ್ಮಿತಾ ಬಂದು ಶಿವಮೊಗ್ಗ ಪಂಡ ಮುಲ್ಪದಕ್ಲೆ ಅಂಡ ಗೊತ್ತಾಪಣದೆ ಅಂಚ ಶಿವಮೊಗ್ಗಡ್ ಬಂದು ಟ್ರೈ ಮಂತೀನಿ ಪಂಡ ನಮ್ಮ ಮಿಗ್ದಿನ ಒಂಜಿ ಮದಿಮೆ ಆಲ್ ಪಂಡಲ್ಲಿ ಈರೇ ಮನ್ಪ್ಲಿ ಬೇತೆ ಏರ್ಲ ಸಿಂಗಿಂಗ್ ಬರ್ಚಿನ್ ನಾನು ಅಂಚ ಸ್ಟಾರ್ಟ್ ಮಾಡ್ತೀನಿ ಅವ್ಳು ಎಡ್ಡೆ ಆತಂಡು ನನ್ನತ್ತೆ ತೂಡು ಸಿಂಗಿಂಗ್ ಜರ್ನಿ ಇಂಚ ಆಪುಂಡು ಅಪ್ಕಮಿಂಗ್ ಬರೋದು ಸಿಂಗರ್ ನಮ್ಮ ಈರ್ನಲ್ಲಿ ಒಂಜಿ ವಿಷಯ ಪಾಡು ಪಂಡ ನೃತ್ಯ ನಟನೆ ನಿರೂಪಣೆ ಡ್ಯಾನ್ಸರ್ ಆಕ್ಟರ್ ಆಂಕರ್ ಸೊ ಈ ಫುಲ್ ಎಂಕ್ ಜರ್ನಿ ಇಂತುಯ್ಯ ಸೊ ಡ್ಯಾನ್ಸಿಂಗ್ ಎಂಕ್ ಇಲ್ಲದ ಅಮ್ಮನ ಸಪೋರ್ಟ್ ಇತ್ತಂಡು ಅಂಚ ನಿರೂಪಣೆಡ್ ಮುಕ್ಕುಲು ಎಂಕ್ಲಿಗೆ ಸಪೋರ್ಟ್ ಮಲ್ತದೆ ಎಂಕ್ಲಿಗೆ ಒಂಜಿ ಚಾನ್ಸ್ ಕೊರಿಯರ್ ಪನ್ನಾಗ ನೇಟು ಒಂಜಿ ಬೊಡೆದಿನ ಪಾಟ್ಲ ಮುಖ್ಯವಾದಿಪ್ಪುನು ಸೊ ನಮಕ್ ನಮ್ಮ ಒಂಜಿ ಮದಿಮೆ ಅದು ಬಂದಾಗ ಒಂಜಿ ಬೊಡೆದಿ ಅತ್ತಂಡ ಕಂಡನಿ ಆವಡ್ ನಮಕ್ ಮಸ್ತ್ ಸಪೋರ್ಟ್ ಸೊ ಬೊಡೆದಿನ ಬಗ್ಗೆ ಪನ್ನೋಡು ಪಂಡ ಈ ಸ್ಟೇಜ್ ಇರ್ತಾದ ಪನ್ ಕಾಲೇಜ್ ಲೈಫ್ ಉದ್ದು ಸ್ಟಾರ್ಟ್ ಕಾಲೇಜ್ ಲೈಫ್ ಒಟ್ಟಿಗೆ ಕಲ್ತೀನಿ ಎಂದು ಪಂಡಾರೆ ಸೊ ಕಾಲೇಜ್ ಲೈಫ್ ಉದ್ದು ಪನ್ನ ಕಾಲೇಜ್ ಲೈಫ್ ಆಕ್ಚುಲಿ ಎನ್ನ ಲವ್ ಮ್ಯಾರೇಜ್ ಎನ್ನ ಬ್ಯಾಕ್ ಸೈಡ್ ದ ಬೆಂಚ್ ಆಲೆ ಕುಲ್ದಿತ್ತೀನಿ ಅಕಲ ಒಂಜಿ 4-5 ಜನ ಫ್ರೆಂಡ್ಸ್ ಇತ್ತೀರಿ ಶ್ವೇತಾ ಅಶ್ವಿನಿ ಪ್ರಮೀಳಾ ಬೊಕ್ಕ ಲತಾ ಅಕಲ 4 ಜನ ಫ್ರೆಂಡ್ಸ್ ಬೊಕ್ಕ ಎನ್ನೊಟ್ಟಿಗೆ ಸಂದೇಶ್ ಬೊಕ್ಕ ನಿಖಿಲ್ ಪಂಡದು ಅಕಲಿತ್ತೀರಿ ಎನ್ಕ ಮಸ್ತ್ ಅಟ್ಯಾಚ್ಮೆಂಟ್ ಶ್ವೇತಾ ಬೊಕ್ಕ ಅಶ್ವಿನಿ 24 ಗಂಟೆ ಕ್ಲಾಸ್ ಒಂದಿಪ್ಪುನಾಗ ಯಾನ್ ಪಾತಿರ್ನಿ ಶ್ವೇತಡನಿ ಎನ್ನ ಪಂಡ ಆಲ್ಲ ಎಲ್ಲ ಒಂಜೇ ದಿನ ಬಿಟ್ಟುದೀನಿ ಮೇ ರಡ್ಡೆಗೆ ಎನ್ನ ಬರ್ಡೇ ಆಲ್ಲ ಮೇ ರಡ್ಡೆಗೆ ಬರ್ಡೇ ಸೊ ಯಾಂಕಲ್ನ ಸ್ಟೋರ್ ಇಂದ್ವಿ ಈ ಲೇಡಿ ಕ್ವಶನ್ ಒಲ್ಪೆತ್ತ ಈ ಲೇಡಿ ಕ್ವಶನ್ ಎಂಚದ ಯಾನೀತಿ ಎಲ್ಲಿತ್ತೆ 7 ತಿಂಗಳು ಬಿಡ್ತೀನಿ ಅಂಚ ಅವೇ ಮಾಡ್ರಿ ಇಂಕಲಿ 24 ಗಂಟೆ ಲಡೈ ಮನ್ಪುಲ್ನ ಅಂಚನೆ ಒಂದು ಪಾತೇನ ಅಂಚನೆ ಇರ್ತದೆ ಬಲ್ ಅವೇ ಬೆಂಚ್ ಇತ್ತಲ್ಲ ಸೊ ಅಪ್ಪ ಫಸ್ಟ್ ಇಯರ್ ನಾನೇಜ್ ಫೈನಲ್ ಇಯರ್ ಬಂದಾಗ ಯಾನ್ ಪ್ರಪೋಸ್ ಮಂತೆ ಲವ್ ಆಂಡ್ ಸೊ ಐದು ಬೊಕ್ಕ ಪ್ರಾಮಿಸ್ ಮಂತೆ 4 years ಮ್ಯಾರೇಜ್ ಆಪೆ ಅಂತ ಪಂಡದು ಮಮ್ಮಿಡೆಲ್ಲ ಪಂಡೆ ಏನೊಂಜಿ ಪೊನ್ನಂತೂತೆ ಇಂಚ ಅರೆಕ್ಲ ತೋಜ್ಪಾಯೆ ಸೊ ಅವು ಆದಾಯ ಬೊಕ್ಕ 4 years ಆನ್ಲೈನ್ಲಲ್ಲ ಅಲೆಗೆ 7 ಜನ ಅನ್ನ ನಾಕ್ಲುಲ್ಲಿರಿ ಅಕ್ಕಲ್ಡೆಲ್ಲ ಪಂಡೆ ಯಾನ್ ಮೋಸ ಮನ್ಪುಜಿ ಯಾನ್ ಮ್ಯಾರೇಜ್ ಆಪೆ ಪಂಡ ಮೋಸ ಮನ್ಪುಡ ಅಂಚಿನ ಮನಸ್ಸು ಇಜ್ಜಿ ಅಂಚ ಡೈರೆಕ್ಟ್ ಪಂಡೆ ಯಾನ್ ಮ್ಯಾರೇಜ್ ಆಪೆ ಅಂತ ಪಂಡದು ಓಡೆಲ್ಲ ತಿರ್ಗಿಯರ ಪತ್ತೆರೆ ಪೂರ ದಾಲ ಪೋಪುಜಿ ಅಂಚ ಮನ್ಪುಜಿ ಅಂತ ಪಂಡ ಬ್ಯಾಡ್ ದಾಲ ಅನ್ಪುಜಿ ಅಂಚನೆ 4 years ಬಿಡ್ದು ಎಂಗೇಜ್ಮೆಂಟ್ ಆಯೆ ನೆಕ್ಸ್ಟ್ ಮ್ಯಾರೇಜ್ ಆಯೆ ಆಲ್ ದಾದ ಪಂಡ ಆಲ್ ಡಾನ್ಸ್ ಪಂಡಲೆಗೆ ದಾಲ ಗೊತ್ತಿಚ್ಚಿ ಅಲ್ಲಿಗೆ ಡ್ಯಾನ್ಸ್ದ ಟಚ್ ಇಜ್ಜಿ ಡಾನ್ಸ್ ಇಜ್ಜಿ ಇಜ್ಜಿ ಗೇಮ್ಸ್ ಇಜ್ಜಿ ಬೊಕ ಓಲ ಇಜ್ಜಿ ಆಲ್ ಇಂಚ ಪಂಡ ಸಾಧು ಸ್ವಭಾವದ ಇದೆ ಮಣಿ ಪನೆಕುಲ್ಲಿರದೆ ಅಂಚ ಎಂಕೊಂಜಿ ಚಾಲೆಂಜ್ ಗೊತ್ತಾಂಡಿ ಬಲೇನೊಂಜಿ ಫುಲ್ ಆಕ್ಟಿವ್ ಮಲ್ತೇನೆ ಯಾನೇ ಮಲ್ಪುನಿ ಬಲೆ ಡ್ಯಾನ್ಸ್ ಮಾಡ್ಕೊಂಡ ಯಾನೇ ಮಲ್ಪುನಿ ಅಂಚ ಕಾಲೇಜಿನಂತೂ
ಎಂಕ ಕಾರ ವೈಪರ ಪಂಡ ಮಸ್ತ್ ಇಷ್ಟ ಕಾಲೇಜಿನಂತೂ ಅಲ್ಲಿನ ಅಲ್ಲಿ ಗೊಬ್ಬುಜಲ್ ಬಂದು ಪೂರ ಅಲ್ಲಿನ ನೆಕ್ಕೆ ಸೇರ್ಸಾರಂಡು ಒಂಜೆ ಟೀಮ್ಡ್ ಪೂರ ಸೇರ್ಸವನಿ ಗೊಬ್ಬನೆದ ಟೀಮ್ಡ್ ಪೂರ ಎಂಕಲ ಆನ್ಯುವಲ್ ಡೇ ಪೂರ ಆನಾಗ ಗೊಬ್ಬ ಸ್ಪೋರ್ಟ್ಸ್ ಟೀಮ್ಡ್ ಪೂರ ಅಲ್ಲಿನ ಸೇರ್ಸವನಿ ಅಲ್ಲಿ ಐಟಿ ಪೂರ ವೈಟ್ಲ ಇಜ್ಜಿನ್ ಅಲ್ಲೇನು ಈವನ್ ನಾನು ಕಾಲೇಜ್ ಲೈಫ್ ಎನ್ನ ಡ್ಯಾನ್ಸ್ ಇಡ್ಲ ಪಾಡ್ದೆ ಲೈಕ್ ಎನ್ನ ಬೊಡಿದಿ ಅದೇ ಅವು ನಮ್ಮನೆ ಸೆಟ್ಟಿಂಗ್ ಪೂರ ಪಂಡ ನಮ್ಮನೆ ಇನ್ಚಾರ್ಜ್ ಎಂಕ್ಲೆಗೆ ಕೊಡ್ದಿಪ್ಪೇರು ಇನ್ಚಾರ್ಜ್ ಸೊ ನಮ್ಮನೆ ಫುಲ್ ಸೆಟ್ಟಿಂಗ್ ಅಲ್ಲೇನು ಬೊಡಿದಿ ಅದು ಪೂರ ಯಾನೇ ಡ್ರಾಮಾಡ್ ಪೂರ ಪಾಡ್ದಿತ್ತೀನಿ ಡ್ರಾಮಾಡ್ಲ ಪಾಡ್ದೆ ಡ್ಯಾನ್ಸ್ ಇಡ್ಲ ಪಾಡ್ದೆ ಪೂರ ಇಟ್ಲ ಪಾಡ್ದಿತ್ತೇನೆ ಅಂಚ ನಾನು ಅಂತೇನೆ ಐಡ್ದೊಕ್ಕ ಆಲ್ ಮಾತ್ರ ಇತ್ತೆಗಳ ಇತ್ತೆತ್ತು ಆಡೇ ಉಂಟು ಕಾಲೇಜ್ ಲೈಫ್ ಉಂಟಲ್ಲ ಅಲ್ಲಿಗೆ ಇಂಟ್ರೆಸ್ಟ್ ಹೋಯ್ಟ್ಲ ಇನ್ಚಾರ್ಜ್ ಇತ್ತೆ ಎಡ್ಡೆ ಸಪೋರ್ಟ್ ಮಂತೊಂದುಲ್ಲ ಮಸ್ತ್ ಸಪೋರ್ಟ್ ಮಂತೊಂದುಲ್ಲ ಅಲ್ಲಿ ಪ್ರತಿ ಡ್ಯಾನ್ಸ್ ಕ್ಲಾಸ್ದ ವಿಚಾರ ಆವಾಡು ಎಂಕ್ ಮಸ್ತ್ ಸಪೋರ್ಟ್ ಮನ್ಪನ್ ಆ್ಯಂಡ್ ಐತ ಒಟ್ಟಿಗೆನೆ ಖಾಲಿ ಎನ್ನ ವೈಫ್ ಒಂದು ಮನ್ಪಸಿ ಎನ್ನ ಫ್ಯಾಮಿಲಿ ಅಲ್ನ ಫ್ಯಾಮಿಲಿ ಪೂರ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಆ್ಯಂಡ್ ಸ್ಪೆಷಲಿ ಎಂಕಲ್ನ ಎನ್ನ ಫ್ಯಾಮಿಲಿ ಪನ್ನಿಯೊಟ್ಟಿಗೆ ಎನ್ನ ಇಲ್ಲದಕ್ಕಲ್ಲಿ ಮಾತ್ರ ಬರ್ಪುಜೀರು ಎನ್ನ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿ ಉಂಡು ಅವು ಈತ್ ಯಾನ್ ಬತ್ತ ಮೂಲ ಕುಲ್ದೆ ಅನ್ ಪಂಡ ಎನ್ನ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿ ಭಾರಿ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಪ್ರತಿ ಒಂಜಿ ಪೇರೆಂಟ್ಸ್ ಆವಡ್ ಪ್ರತಿ ಒಂಜಿ ಜೋಕುಲ್ ಆವಡ್ ಆ್ಯಂಡ್ ಪ್ರತಿ ಒಂಜಿ ಫ್ರೆಂಡ್ಸ್ ಆವಡ್ ಎನ್ನ ಈತ್ ಜನತ ಸಪೋರ್ಟ್ ಇತ್ತಿನೇಟ್ ಮಾತ್ರ ಯಾನ್ ಉಲ್ಲೆ ಆ್ಯಂಡ್ ಈತ್ ಜನತ ವೆಲ್ ವಿಶಿಂಗ್ ಎನ್ನ ಮಿತ್ತಿಪ್ಪುನಿ ಆಶೀರ್ವಾದ ಇತ್ತಿನೆಟ್ಟಿ ಯಾನ್ ಉಲ್ಲೆ ಬೊಕ್ಕ ಆಕಲಿ ಇಜ್ಜಂದ ಎತ್ತುದುಂಡ ಯಾನ್ ಝೀರೋ ಆತೆ ಪನಲ್ ಎನ್ನ ಬಂಗ ಉಂಡು ಎನ್ನ ಎಫರ್ಟ್ ಉಂಡು ಆತೆ ಎನ್ನ ಪ್ಲಾನ್ಸ್ ಉಂಡು ಇನ್ನ ಮಗನ ಬಗ್ಗೆ ಪಂಡ ಚೋಟ ವಿನೋದ್ ರಾಜ್ ಅಂಜಿಲ್ಲೆ ಚೋಟ ವಿನೋದ್ ರಾಜ್ ಮಸ್ತ್ ಅಟ್ಯಾಚ್ಮೆಂಟ್ ಓರೋರ ಎಂಜ ಫೀಲ್ ಆಪನ್ ಪಂಡ ನಮ್ಮ ಜಾಸ್ತಿ ಮೋಕೆ ತೋಜ್ ಪಂಡ ಲೈಕ್ ಮಸ್ತ್ ಪ್ರೀತಿ ಏರೇನು ನಮ್ಮ ಮನ್ಪ ಆಕಲ್ ಬುಡ್ದು ಪೋನಾಗ ನಮ್ಮದು ತಡೆಯರ್ನೆ ತೀರುಜಿ ಪಣ ಅಂಚಿನ ಕ್ಷಣ ಉಂಡದೆ ಇದು ಎನ್ನ ಮಮ್ಮಿ ಮಸ್ತ್ ಮೋಕೆ ಮನ್ಲೆ ಆರೆ ನಾನು ಬುಡ್ದು ಪೋನಾಗ ಅವು ಎಂಜ ಮಂಡ ಆ ದಿನ ಇಂಕ್ ಎನ್ನ ಲೈಫ್ ಅಂಚಿನ ಬೊಕ್ಕೊಂಜಿ ದಿನ ಬರ್ರೇನೆ ಬಲ್ಲಿ ಅಂಚ ಮನ್ಪೆರ್ನೆ ಬಲ್ಲಿ ಆತ್ ಫೀಲ್ ಆಪ್ ಬೇಂಡ ನಮ್ಮ ಏರೇನು ನಮ್ಮ ಮಸ್ತ್ ಪ್ರೀತಿ ಮನ್ಪನ ಆಕಲ್ ನಮ್ಮನ್ನು ಬುಡ್ದು ಪೋಪನ ದಿನ ಉಂಡತೆ ಅವು ಎನ್ನೇರ್ನೆ ಆಪುಜಿ ಸೊ ಐಕ್ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಪೋಯಿಟಿಗೆ ನೀತೆ ಮಗೆ ಆವಾಡು ಮಗೆನ ಮಸ್ತ್ ಮೋಕೆ ಮನ್ಬಿಡು ನಾನು ಒಂಜಿ ಎಡ್ಡೆ ಹಂಗೆ ಆಸೆ ಉಂಡು ಎಡ್ಡೆ ಮಲ್ಪುಗ ಎಡ್ಡೆ ಇದು ವಿನೋದ್ನ ಮಗೆ ಬಂದಾಗ ಪ್ರತಿಯೊರೆಲ್ಲ ಆ ವಾರ ವಿನೋದ್ನ ಮಗೆಗೆ ಗುರುತಿಸವೇರು ಅಂಡ್ ಆಯನ ಆಗ ಮಸ್ತ್ ಟೈಮ್ ಕೊರಡೊಂದು ಆಸೆ ಉಂಡು ಅಂಚನೆ ಹೊರವರ ಪೋಡಿಗೆಲ್ಲ ಮಸ್ತ್ ಟೈಮ್ ಕೊರ್ನಾಗ ಮಮ್ಮಿ ಲೆಕ್ಕ ನಿದಾದಂಡ ಅಂಚಿನದಲ್ಲ ಒಂದು ಅವು ಎನ್ನೇರೆ ಆಪುಜಿ ಬಟ್ ಆಗೊಂಜಿ ಗ್ರೇಟ್ ಆಯನ ಜರ್ನಿ ಉಂಡು ಸೊ ಎನ್ನ ಕಡೆ ಹಿಡಿದು ಈ ಟೈಮ್ ಉಂಡು ಆಯ್ ಯಾನಿಂಚ ಭಂಗ ಬೈದೇನ ಆಯೆಲ್ಲ ಭಂಗ ಬರ್ತದೆ ಮಲ್ಪೋಡು ಹಾಗೆ ಪ್ರತಿಯೊಂಜಿಲ್ಲ ಯಾನೇ ಮಂತ್ ಕೊರ್ರೆವಲ್ಲಿ ಆಸ್ ಎ ಇತ್ತೆ ಎನ್ನ ಮಮ್ಮಿ ಇಂಕ ಎಂಚ ಕಲ್ಪದೇರ ಮಮ್ಮಿ ಎನ್ನ ಬಿರೋಡು ಎಂಚ ಸಪೋರ್ಟ್ ಆದು ಉಂತೇರ ಅಂಚನೆ ಎನ್ನ ಮಗನ ಬಿರೋಡು ಯಾನು ಸಪೋರ್ಟ್ ಆದು ಉಂಟು ಎನ್ ಪಂಡದ ಇಂಕ ಒಂದು ಐಕೆ ಎನ್ನ ಇನ್ನೇತನ ಮಗನ ಜಾಸ್ತಿ ಬಗ್ಗೆ ಎನ್ನ ವೈಫ್ಗೆ ಮಸ್ತ್ ಪ್ರೆಷರ್ ಪಡ್ ಈ ತೂವಲ್ಲ ಈ ಬಲ ಡ್ಯಾನ್ಸ್ ಕ್ಲಾಸ್ಗೆ ಅಂಚನೆ ಈಲು ತೊಂದು ಪೋಲ ಬೇತೆ ಬೇತೆ ಕ್ಲಾಸ್ಗೆ ಪಾಡ್ದಿತ್ತನಲ್ಲ ಈ ಆಯನ ಬಿರೋಡು ಪೋಲ ಅಂದ್ಬಂದು ಯಾನ್ ಪನ್ಪೆ ಅಂದರೆ ಎಂಕೆ ಎನ್ನ ಮಮ್ಮಿ ಲೆಕ್ಕ ಏನಾಗಿ ಸಪೋರ್ಟ್ ಪನ್ಪೆ ಬಟ್ ಜಾಸ್ತಿ ಅಟ್ಯಾಚ್ಮೆಂಟ್ ಬರಲಿ ಮಸ್ತ್ ಮೋಕೆ ಬಂಡ ಮಸ್ತ್ ಉಂಡು ಐನ್ ಪಂಡ್ರ ಆಪಜಿ ಅಂಚ ಬೊಕ್ಕ ಆಯಲ್ ಅಂಚನೆ ಮಾತೆರೆಗ್ಲ ಇಷ್ಟ ಇಡೀ ಎನ್ನ ಟೀಮ್ ದಕ್ಲಿಗೆ ಮಾತೆರೆಗ್ಲ ಇಷ್ಟ ಆಯನ ಒಂಜಿ ಇತ್ತೆ ಎಂಕಲ್ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಬಂಜಿ ರೀಲ್ಸ್ ಬರೋ ಮಂತ್ ಪಾಡುವ ಮಸ್ತ್ ಲೈಕ್ ಆಪುಂಡು ಇತ್ತೆ ರೀಸೆಂಟ್ ಅದು ಏನು ಉಂತದೆ ಒಂಚೂರು ಪಂಡ ಜಾಸ್ತಿ ಕೆಲವೊಂದು ವಿಷಯ ಇತ್ತು ನಂಗೆ ಅರ್ಟ್ ಆಪುಂಡು ಅಂಚದಿಪ್ಪನಾಗ ಐತೆ ಒಂಚೂರು ಉಂತದೆ ನಾನು ಮಲ್ಪೊಡೊಂದು ಉಂಡು ಅನ್ಸ ಎಡ್ಡೆ ಆಗೊಂಜಿ ಎಡ್ಡೆ ಬ್ರೈಟ್ ಫ್ಯೂಚರ್ ತಿಕ್ಕಾಡು ದೇವೇರ್ನ ಆಶೀರ್ವಾದ ಎಂಕಲ್ನ ಸಪೋರ್ಟ್ ಮಾತೇರ್ನಲ್ಲ ಸಪೋರ್ಟ್ ಆಗಿ ತಿಕ್ಕಾಡು ಆ್ಯಂಡ್ ರೀಸೆಂಟ್ ಆದ ಒಂಜಿ ಒಂದು ಕಿನ್ನಿಪಿಲಿ ಅವಾರ್ಡ್ ಎಲ್ಲ ಹಾಕಿದೆ ಲಾಸ್ಟ್ ಟೈಮ್ ನಮ್ಮ ಗೋಕರ್ಣನಾಥೇಶ್ವರ ದೇವಸ್ಥಾನ ಕಿನ್ನಿಪಿಲಿ ಕಾಂಪಿಟೇಷನ್ ಇದ್ದಾನೆ ಐಟ್ ರನ್ನರ್ ಅಪ್ ಆತೆ ಸೊ ಅಂಚ ಪೂರ ಏನು ಸಪೋರ್ಟ್ 100% ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಕೊರ್ಪೆ ಅನ್ಸ ಮಸ್ತ್ ಮೋಕೆ ಉಂಡು ಇತ್ತೆ ಈ ಟೈಮ್ ಡಾಯ್ ತೂವೊಂದಿಪ್ಪಿ ಪೊಪ್ಪನಲ್ಪ ತೂವೊಂದಿಪ್ಪಿ ಮಸ್ತ್ ಖುಷಿ ಆಗೊಂದಿಪ್ಪ ಆಗಲ ಮಿಸ್ ಯು ಪಂಡ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ದೊಟ್ಟಿಗೆ ಕಳೆನಂಚಿನ ಸಮಯ ಮಸ್ತ್ ಸೊ ಎಕ್ಸ್ಟ್ರೀಮ್ ದ ಬಗ್ಗೆ ಆ ಜೋಕ್ಲೆನ ಪಂಡ ಈರೊಂಜಾಕ್ನೇನು ಚೀರಪ್ ಮನ್ಪಿನಾದಿಪ್ಪು ಅತ್ತಂಡಾಕ್ಲೇನು ನಮ್ಮ ವೆಲ್ಕಮ್ ಮನ್ಪಿನಾದಿಪ್ಪು ಸೊ ಅವೇನು ಪೂರ ತೂನಾಗ ಇಂಕ್ಲೆಗ್ಲ ಮಸ್ತ್ ಖುಷಿ ಆಪು ಸೊ ಎಕ್ಸ್ಟ್ರೀಮ್ ದ ಬಗ್ಗೆ ಪನ್ನುಡು ಪಂದಾಂಡ ದಾದ ಪನ್ಪುರ ಪಂಡ ಎಕ್ಸ್ಟ್ರೀಮ್ ಗ್ರೂಪ್ ದ ಬಗ್ಗೆ ಪನ್ನುಡು ಫ್ಯಾಮಿಲಿದ ಬಗ್ಗೆ ಅವೇ ಎಂಚೆಯನ್ನು ಪಂಡೆನ ಕಡೆ ಎನ್ನ ಜರ್ನಿನ ಎಂಚ ಒಂಜಿ ದಿನ ಮುಗಿಪೇರ ಆಪಜಿನ ಪಂಡೆನ ಮೆಮೊರೀಸ್ ಅಂಚನೆ ಎಂಕಲ್ನ ಈ 15 years ಡಿಂಜ ಉಂಡ ನೆಟ್
ಎಷ್ಟೋ ಜನ ಪಂಡ ಎಂಕ್ ನಿಯರ್ಲಿ ಎಂಕ್ ಕೌಂಟ್ ಲೆಕ್ಕಡ್ 2000 ಎಬೋ ಸ್ಟೂಡೆಂಟ್ಸ್ ಬತ್ತದೇರು ಬರ್ಪೇರು ಬಿಡ್ಪೇರು ಅವು ಬೊಕ್ಕದ ವಿಷಯ 2000 ಎಬೋ ಸ್ಟೂಡೆಂಟ್ಸು ಬತ್ತದೇರು ಆ್ಯಂಡ್ ಯಾನ್ ಇತ್ತೆ ಮಸ್ತ್ ಸ್ಕೂಲು ಎಂಕ ಮಸ್ತ್ ಎಂಕಲ ಬಂಟ್ವಾಳ ತಾಲೂಕು ಮಸ್ತ್ ನೆಕ್ ಸ್ಕೂಲಿಗೆ ಪೋಂದುಲ್ಲೆ ಮಾತ ಸ್ಕೂಲ್ ಉಡ್ಲ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಆ್ಯಂಡ್ ಪ್ರತಿ ಜೋಕುಲ ಮನಸ್ಸು ಬಂಡ ಅವು ದೇವೇರು ಐನ್ ನಮ್ಮ ಬೇತಕ್ಕೆ ಕಂಪೇರ್ ಮನ್ಪೇರ ಇಚ್ಚಿ ಐಟ್ ದಾಲ ಭೇದ ಭಾವ ಉಂಡು ಮಸ್ತ್ ಅವು ಪೂರ ದಾಲ ಪಂಡ್ರನೇ ಇಚ್ಚಿ ಐಕೋಸ್ಕರ ಎಂಕಲ ಯಾನ್ ಸ್ಕೂಲಿಗೆ ಪೋಯಿನ ಟೈಮ್ಡು ಯಾನ್ ಡ್ಯಾನ್ಸ್ ಕಲ್ಪವನ ಟೈಮ್ಡು ಇಂಜ ಪಂಡ ಏರೆಲ್ಲ ಮಿತ್ತದಿದು ಆ ಇಂಪಾರ್ಟೆಂಟ್ ಮೇ ಇಂಪಾರ್ಟೆಂಟ್ ಈ ಬಾಲೆ ಎಂಕ್ ಎನ್ನ ಬಾಲೆನೇ ಯಾನ್ ಬಾಕಿದ ಜೋಕುಲ್ ಲೆಕ್ಕ ತೂಪೆ ಎಂಕ್ ಮಾತಿರ್ಲ ಒಂಚೆ ಲೆಕ್ಕ ಎಂಕ್ ಆ ಬಾಲೆ ಈ ಬಾಲೆ ಅಂತ ಪಂಡದಿಚ್ಚಿ ಎಂಕ್ ಮಾತಿರ್ಲ ಒಂಚೆ ಲೆಕ್ಕ ಪ್ರತಿ ಒರಿಲ ಎಂಕ್ ಇಂಜ ಪಂಡ ಆ ಡ್ಯಾನ್ಸರ್ ಆವಡು ಆತ ಎನ್ನ ಮೈಂಡೆಡ್ ಇಪ್ಪು பொண்ணு பாலேண்டா ஆள் டான்ஸர் ஆவடு ஆள் டான்ஸர் ஆவடு அக்கல் பேரண்ட்ஸுக்கு கொஞ்சம் எட்டை புதர் கனவடு இது யான் என்ன மம்மிக்கு ಎಂಚೆಯನ್ನು ಎನ್ನ ಲೈಫ್ ಇನ್ಸ್ಪಿರೇಷನ್ ಉಂಡ ಅಂಚನೆ ಅಕ್ಕಲ ಪೇರೆಂಟ್ಸ್ಗೆ ಒಂಜಿ ಪ್ರೌಡ್ ಫೀಲ್ ಮನ್ಪೋಡು ಆ ವಾತೆ ಎನ್ನ ಮೈಂಡ್ ಅಡಿಪು ಬೇತದಾಲ ಎನ್ನ ಮೈಂಡ್ ಡೇಜ್ ಸೊ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿದ ಬಗ್ಗೆ ಬಂದೋಡ ಮಸ್ತ್ ಜನ ಅವೇ 2000 ಎಬೋ ಎನ್ನ ಸ್ಟೂಡೆಂಟ್ಸ್ ಬತ್ತದೇರು ಬಿಡ್ತೇರು ಆಯ್ತು ಬೇತೆ ವಿಷಯ ಬುಕ್ ಒಂಜಿ ದಾದ ಬಂದೋಡ ಬಂಡ ಮಸ್ತ್ ಜನ ಪೇರೆಂಟ್ಸ್ ಆಗ್ಲಿ ಒಂಜಿ ಮಿಸ್ಟೇಕ್ ಮನ್ಪೇರು ಐನು ಒಂಜಿ ಏನೈತೆ ಈ ಟೈಮ್ ಏನು ಪನ್ಪೆ ಒಂದು ಟೋಟಲ್ ಎಂಟೈರ್ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿ ಮಾತ್ರ ಈ ಲೈವ್ ಏರ್ಪುರ ತೂಪೇರ ಪ್ರತಿಯೊರೆಗ್ಲ ನೆಂಜ ಪನ್ಪಣಿ ಬಂಡ ನಮ್ಮ ಎಲ್ಲಿ ಎಪ್ಪೋನಾಗ ಜೋಕ್ಲೇನು ಡ್ಯಾನ್ಸ್ ಕ್ಲಾಸ್ಗೆ ಜಾಯಿನ್ ಮನ್ಪೋ ಅಪ್ಪಾಗ ಪೇರೆಂಟ್ಸ್ ಮಸ್ತ್ ಸಪೋರ್ಟ್ ಮಾಡ್ಬೇಕು ಅಪ್ಪಾಗ ನಮಗೆ ಜೋಕ್ಲೆಗೆ ಕಲ್ಪಾಯರ ಕಮ್ಮಿ ಇಪ್ಪುಂಡು ಎಜುಕೇಷನ್ ವಿಷಯ ಕಲ್ಪಾಯರ ಕಮ್ಮಿ ಇಪ್ಪುಂಡು ಪ್ರತಿಯೊಂದು ಇಪ್ಪುಂಡು ಹೋಮ್ ವರ್ಕ್ ಇಪ್ಪು ಜಾತ್ ಪೂರ ಇಪ್ಪು ಅವೇ ಒಂಜಿ 10 ಬರ್ಚಿ ಒಂಜಿ 3 ವರ್ಷ 4 ವರ್ಷ ಡ್ಯಾನ್ಸ್ ಕ್ಲಾಸ್ ಕಲ್ಪಾಗ ಆ ಡ್ಯಾನ್ಸ್ ಕ್ಲಾಸ್ ಸ್ಟಾರ್ಟಿಂಗ್ ಬನ್ನಗ ಬಾಲೆ ಇಂಚಿಪ್ಪುಂಡು ಬಂಡ ಬೇಸಿಕ್ ಲೆವೆಲ್ ಇಪ್ಪುಂಡು ಕಾಲ ಸಮೇತ ದೇಪೇರೆ ಪೂಜಿ ಕೈಕಾರ ಪಂದ ಇರ್ಲ ಗೊತ್ತಿಪ್ಪಂಡ ನಾರ್ಮಲ್ ಒಂಜಿ ಇಪ್ಪುಂಡು ಐದು ಡ್ಯಾನ್ಸ್ ದ ಟಚ್ ಇಪ್ಪುಜಿ ಐನು ನಮ್ಮ ಬಂಗ ಬರ್ಪ ಒಂಜಿ ಕೊರಿಯೋಗ್ರಾಫರ್ ನಕಲ್ ಆವಡು ಆ ಒಂಜಿ ಕೊರಿಯೋಗ್ರಾಫರ್ ಒಂಜಿ ಸರ್ ನಕಲ್ ಒಂಜಿ ಐನು ಬಂಗ ಬರ್ಪೀರು ಆ ಬಾಲೆನ ಒಂಜಿ ಡ್ಯಾನ್ಸರ್ ಮನ್ಪೇರೆ ಒಂಜಿ 4 ವರ್ಷ 5 ವರ್ಷ ಐನು ಒಂಜಿ ಪರ್ಫೆಕ್ಷನ್ ದೊಂದ್ರೆ ಮಸ್ತ್ ಬಂಗ ಬರ್ಪೀರು ಈ 5 ವರ್ಷ ಪೋನಾಗ ಈ ಬಾಲದ ರಡ್ನೆ ಒಂಜಿ 3ನೇ ಕ್ಲಾಸ್ ಹಾಕಿ ಜಾಯಿನ್ ಮಂತಿತ್ತೇರ್ನ 8ನೇ ಕ್ಲಾಸ್ ಮುಟ್ಟ ಬತ್ತಿಪ್ಪೇರು LKG ಜಾಯಿನ್ ಮಂತಿದ್ದೇರ್ನ ಒಂಜಿ 5th ಸ್ಟ್ಯಾಂಡರ್ಡ್ ಮುಟ್ಟ ಬತ್ತಿಪ್ಪೇರು ಆ ಟೈಮ್ ಹಾಕ್ಲಿಲ್ಲ ಎಜುಕೇಷನ್ ಮಿತ್ತು ಜಾಸ್ತಿ ಫೋಕಸ್ ಮನ್ಪೇರು ಟ್ರೈ ಮನ್ಪೇರು ಈಗ ಅಲ್ಪ ಡ್ಯಾನ್ಸ್ ಪ್ರತಿದಿನ ಇಲ್ಲ ಬರ್ತದೆ ಡ್ಯಾನ್ಸ್ ಆ್ಯಂಡ್ ಅಂತ ಪನ್ಪೇರು ಹೋಮ್ವರ್ಕ್ ಮಲ್ಪೂಜ ಬಟ್ ಎಂಚ ಅಲ್ಪ ನಮ್ಮ ಐತೆ ಫಸ್ಟ್ ಎಲ್ಲೇ ಜೋಕ್ಲಿ ಇಪ್ಪುನಾಗ ನಮ್ಮ ಇಂಚ ಪೇರೆಂಟ್ಸ್ ನಾಕಲಿ ಸಪೋರ್ಟ್ ಮಾಡ್ತಾರ ಅಂಚನೆ ಆ ಟೈಮ್ಲಿ ಅಲ್ಪನೆ ಒಂಚೂರು ಪಂಡದ ಕೊರ್ನ ಜೋಕುಲು ಮ್ಯಾನೇಜಬಲ್ ಮಾಡಿ ಟೈಮ್ ಟೇಬಲ್ ಸೆಟ್ ಮಾಡ್ತೊಂಡು ಬೇರೆ ಡ್ಯಾನ್ಸ್ಗೆ ಈತ ಟೈಮು ಹೋಮ್ವರ್ಕಿಗೆ ಈತ ಟೈಮು ಅಕ್ಕಲ್ನ ಬೇಲೆಗೆ ಈತ ಟೈಮು ಸೆಟ್ ಮಾಡ್ತೊಂಡು ಬೇರೆ ಐನು ಮನ್ಪುಲೇನು ಏನು ಪನ್ಪನಿ ಏತೇತೋ ಇನ್ಸ್ಪಿರೇಷನ್ ಡ್ಯಾನ್ಸರ್ಸ್ ಇನ್ಸ್ಪೈರ್ಡ್ ಡ್ಯಾನ್ಸರ್ಸ್ ನಮ್ಮ ಒಟ್ಟಿಗೆ ಉಳ್ಳೇರು ಅಕ್ಕಲಿ ಪೂರ ಆತ ಪುದರ್ ಮಲ್ತೇರು ಪಂಡ ಅಕ್ಕಲ್ಲ ಕಲ್ತದೇರು ಯಾನ ಡಿಗ್ರಿ ಮಲ್ತದೆ ಡಿಗ್ರಿ ಮಲ್ತಿ ಒಟ್ಟಿಗೆ ಐತೊಟ್ಟಿಗೆ ನಾ ಡ್ಯಾನ್ಸಿಗೆಲ್ಲ ಟೈಮ್ ಕೊಡ್ತೆ ಆ ಟೈಮ್ ಕೊರ್ನ ಹಿಡ್ದು ಅದು ಏನು ಮೂಲುಲ್ಲೆ ಸೊ 10th ಕೆಲವರು ಬನ್ನ 10th ಬನ್ನ ಮಲ್ಲೊಂದು ಮನ್ಪೇರು ಅಲ್ಪ ಬಡ್ಚಿ ಟೈಮ್ ಕೊರ್ಲಿ ಜೋಕ್ಲಿಗೆ ಡ್ಯಾನ್ಸ್ಗಳ ಒಂದು ಮನ್ಪ್ಲೆ ಎಜುಕೇಷನ್ ಒಂಜಿ ಕಡೆ ಟಿಪ್ಪಾಡು ಡ್ಯಾನ್ಸ್ ಇಡ್ಲ ಒಂದು ಮನ್ಪ್ಲೆ ಪಂದು ಏನು ಮನ್ಪಂಡು ಸೊ ಒಂದೊಂಜಿ ಏನು ಪಾತ ಪೇರೆಂಟ್ಸ್ ನಾಕ್ಲೆಲ್ಲ ಪನ್ಪೆ ನೆಕಲ ಡ್ಯಾನ್ಸ್ ಜೋಕ್ಲು ಡ್ಯಾನ್ಸಸ್ ನಾಕಲ ಆನಾಗ ನೆಕಲ ಅಲ್ಪ ಕಟ್ ಮನ್ಪೋಚಿ ಡ್ಯಾನ್ಸ್ ಅಕ್ಲೇನು ಕ್ಲಾಸ್ ಕಡಪಾಲೆ ಬೊಕ್ಕಲಾತ ನಿಕ್ಲೆ ಪುದರ್ ಮಂತ್ ಕೊರ್ಪು ನಂಚ ಸ್ಟೇಜಿಗೆ ಕೊರ್ಪಲೆ ಅಕ್ಲೆಗೆ ಸ್ಟೇಜ್ ತಿಕ್ಕೊಲೆಕ ಆಪರ್ಚುನಿಟಿ ನಿಖಲ್ ಮಂತ್ ಕೊರ್ಲೆ ಥ್ಯಾಂಕ್ ಯು ಪಂಡ ಯಾನ್ ಫಸ್ಟೇ ಪಂಡ ಎಕ್ಸ್ಟ್ರೀಮ್ ತಂಡ ಟೀಮ್ ಪಂಡದು ಬಟ್ ಇರೊಂಜಿ ಫ್ಯಾಮಿಲಿ ಇಂದು ಪಂಡರು ಸೊ ಫ್ಯಾಮಿಲಿ ಅಂಚನೆ ಫ್ಯಾಮಿಲಿ ಅದೇ ಪಡು ಏರ್ನ ದೃಷ್ಟಿಲ ಬೂರಂದಿಲಕ ನಾನಾತ್ ಮಿತ್ತು ಪಾಡು ಓವರ್ ಆಲ್ ಪನ್ನೊಂಡು ಪಂಡ ಈ ಯುತ್ತ್ಗು ದಾದ ಒಂಜಿ ಮೆಸೇಜ್ ಕೊರ್ಪರ್ ಪಂಡದು ಡ್ಯಾನ್ಸ್ ಡೇ ಒಂದು ಮೆಸೇಜ್ ಕೊರ್ಪೆ ಡ್ಯಾನ್ಸಸ್ ಡು ನಾಟ್ ನೀಡೆಡ್ ವಿಂಗ್ಸ್ ಅಂತ ಪನ್ಪೇರು ಅಕ್ಲೆಗೆ ರಾಯರೆ ರೆಕ್ಕೆನೆ ಬುಡ್ಚಿ ಸೊ ಒಂದ್ಸತಿ ಪೋನಾಗ ಡ್ಯಾನ್ಸ್ ಅಕ್ಲೆಗೆ ಒಂಜಿ ಎಡ್ಡೆ ರೆಕ್ಕೆ ಇತ್ತಲೇಕ ಸೊ ಡ್ಯಾನ್ಸರ್ ಪ್ರತಿ ಒಂಜೆಲ್ಲ ಮರಪೊಲಿ ನಮಕ್ ಇನ್ನ ಬೇನೆ ಇತ್ತನಲ್ಲ ಮರಪೊಲಿ ನಮ್ಮ ಲೈಫ್ ಇನ್ನ ಆದಿತ್ತನಲ್ಲ ಆ ಒಂಜಿ ಡ್ಯಾನ್ಸ್ ಮೂಮೆಂಟ್ಸ್ ನಮ್ಮ ಇನ್ನ ಮಲ್ತ ನಮಕ್ ಲೈಫ್ಗಳ ಆರೋಗ್ಯಗಳ ಎಡ್ಡೆ ನಮ್ಮ ಬೇನೆ ಮರಪೇರ್ಲ ಎಡ್ಡೆ ಆ್ಯಂಡ್ ಬೊಕ್ಕೊರಿಯ ನಮ್ಮ ಮೋನೆಡೆ ಖುಷಿ ಬರ್ಪೇರ್ಲ ನಮ್ಮ ಕೈಟ್ ಚಾನ್ಸ್ ಉಂಡು ಸೊ ಅಂಚದೀಪನಾಗ ಮಾತೆರ್ಲ ಅಕ್ಕಲೆ ದೇವರ ಪ್ರತಿಯೊರೆಗ್ಲ ಒಂಜೊಂಜಿ ಟ್ಯಾಲೆಂಟ್ ಎಂದು ಕೊಡ್ದಿಪ್ಪೇರು ಆ ಟ್ಯಾಲೆಂಟ್ ಮಿತ್ತು ಫೋಕಸ್ ಮನ್ಪಲೆ ನೆನ್ನೆ ಮನ್ಪಲೆ ಏರ್ಲೈನ್ ಬ್ಯಾಡ್ ನೆಕ್ ಯೂಸ್ ಮನ್ಪೊಡೊಡ್ಚಿ ಬೊಕ್ಕೊರಿನ ಜೀವನ ಲೈಫ್ ಮೋನೆಡ್ ತೆಲಿಕೆ ಬರ್ಪಾರೆ ಯೂಸ್ ಮನ್ಪಲೆ ಬಂದು ಪನೊಲಿ ಈತ್ ಪೊರ್ತು ಎಂಕಲ್ ಮಸ್ತ್ ಜರ್ನಿ ಇಂತುಯ್ಯ ಪಂಡ ಎಲ್ಲ್ಯಾರ್ದು ಇಂಚಲ ಪಂಡ ಆಂಕರ್ ಮುಟ್ಟಲ ಮಸ್ತ್ ಜರ್ನಿ ಇಂತುಯ್ಯ
ಸೊ ಓವರಾಲ್ ಪನ್ನೋಡು ಪಂದಾಂಡ ಒಂಜಿ ಥ್ಯಾಂಕ್ಸ್ ಪನ್ನೋಡು ಪಂಡ ಈ ಸ್ಟೇಜ್ ಒಂದು ಥ್ಯಾಂಕ್ಸ್ ಪನ್ನೋಡು ಪಂದಾಂಡ ಏರೆಗ್ ಪನ್ಪಾರ್ ಫಸ್ಟ್ಗೆ ಥ್ಯಾಂಕ್ಸ್ ಪನ್ನೋಡು ಪನ್ನಂಡ ಈರೆಗಿಲ್ಲ ನಮ್ಮ ಕುಡ್ಲ ವಾಯಿನಿಗ್ಲ ಏನು ಫಸ್ಟ್ ಥ್ಯಾಂಕ್ಸ್ ಪನ್ನೋಡು ಆ್ಯಂಡ್ ಫಸ್ಟ್ಗೆ ಏನು ಮೂಲ ಕುಲ್ಲಗನೆ ಪನ್ನೋಡಿತ್ತಂಡು ಆ್ಯಂಡ್ ಎಟ್ ದ ಎಂಡ್ ಇಂಕ ಪನ್ನೋಡು ಇಂಕ ಖಂಡಿತವಾದ್ಲ ಗೊತ್ತಿತ್ತಂಡು ಸೊ ಅದಕ್ಕೋಸ್ಕರ ಲಾಸ್ಟಿಗೆ ಪನ್ನೋದಿಲ್ಲ ಸಾರಿ ಇದಕ್ಕೋಸ್ಕರ ಏನನ್ನು ಗುರುತಿಸೋದು ಈತ ಯಾನು ಒಂಜಿ ಬಂಟ್ವಾಳ ತಾಲೂಕುಡು ಹಳೆಗೇಟುಡು ಉಲ್ಲೆ ಅನ್ ಪನ್ನ ಎನ್ನಂಚಿನ ಒಂಜಿ ಎಲ್ಲಿಯ ಪುಟ್ಟ ಕಲಾವಿದನ್ನು ಗುರುತಿಸೋದು ಕುಡ್ಲ ಮುಟ್ಟಲ್ಲಿ ಎತ್ತದು ಈ ಅಂಚಿನ ಈತ ಪೊರ್ಲದ ವೇದಿಕೆಡೆ ನಾನು ಕುಲ್ಲದ್ನಕ್ಕೆ ಫಸ್ಟ್ ಇರೆಗೆ ಥ್ಯಾಂಕ್ಸ್ ಅಂಚನೆ ಏನನ್ನು ಈತ ಶೋಕುಡು ಇಡೀ ಸೋಷಿಯಲ್ ಮೀಡಿಯಾಡ್ ತೋಜ್ಪವರಕ ಮಲ್ಪುನಂಚಿನ ಕ್ಯಾಮರಾಮ್ಯಾನ್ಸ್ ಉಲ್ಲೇರು ಎಡಿಟರ್ಸ್ ಉಲ್ಲೇರು ಆ್ಯಂಡ್ ಇಡೀ ನಮ್ಮ ಕುಡ್ಲ ವಾಹಿನಿದ ಇಡೀ ತಂಡಗೆ ಅನ್ನ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಆ್ಯಂಡ್ ನಮ್ಮ ಕುಡ್ಲದೊಟ್ಟಿಗೆ ಎನ್ನ ಬಾಂಧವ್ಯ ಮಸ್ತ್ ಟೈಮ್ ಹೊಡೆದು ಇಂಚೆಲ್ಲ ಉಂಡು ಎತ್ತೋ ರಿಯಾಲಿಟಿ ಶೋಸ್ ಯಾನು ಈ ಚಾನಲ್ದೊಟ್ಟಿಗೆ ಆರ್ಗನೈಸ್ ಮಂದಿನ ಯಾನು ವಿನ್ ಆತೆ ಆ್ಯಂಡ್ ಈ ಸ್ಟುಡಿಯೋಗೆ ಯಾನು ಎತ್ತೋ ಸರ್ತಿ ಬೈದೆ ಮಸ್ತ್ ಖುಷಿ ಆಗ್ಬಿಡ ಆ್ಯಂಡ್ ಎನ್ನ 2016 ಎನ್ನ ಆ್ಯನ್ಯುವಲ್ ಡೇ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೀವ್ದ ಆ್ಯನ್ಯುವಲ್ ಡೇ 2016 ಆ್ಯಂಡ್ 2017 ಎಂಕಲ್ ಮಲ್ಲ ಮಟ್ಟಡ್ ಮಂತದ ಬಂಟ್ವಾಳ BC ರೋಡು ಸೊ ಐಟ್ ನಮ್ಮ ಇಡೀ ಲೈವ್ ಕವರೇಜ್ ಮಲ್ತೀನಿ ನಮ್ಮ ಕುಡ್ಲದಾಕಲೆ ಆ್ಯಂಡ್ ಎಂಕಲ್ನ ಎಕ್ಸ್ಟ್ರೀಮ್ ತಂಡನ ಬೊಕ್ಕಲ ಮಸ್ತ್ ಜನಕ್ಕೆ ತೆರಿಪದೀನಿ ಪಂಡ ಎಂಕ ನಮ್ಮ ಕುಡ್ಲ ವಾಹಿನಿದಾಕಲೆ ಐಕೆ ಮಸ್ತ್ ಥ್ಯಾಂಕ್ಸ್ ಫಸ್ಟ್ ನಿಕ್ಲೆಗೋಸ್ಕರ ಆ್ಯಂಡ್ ನೆಕ್ಸ್ಟ್ ಎನ್ನ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಆವಡಂದ 4 ಗಂಟೆ ದಿಂಚೆ ನಾನು ಕಾತುಕೊಲ್ದೇರಿ ನಾನು ಏಪಲ್ ಆ್ಯಂಡ್ ಟೈಮಿಗೆ ಲೇಟ್ ಪೋಪುನಿ ಇನಿ ನನ್ನ ಟೈಮಿಗೆ ಕರೆಕ್ಟ್ ಅದೇ ನಾನು ಕಡಪ ಒಲೆಗೆ ಮಲ್ದೇರಿ ಎನ್ನ ಇಡೀ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿ ಎನ್ನ ಸಪೋರ್ಟರ್ಸ್ ಎನ್ನ ಫ್ರೆಂಡ್ಸ್ ಏರ್ ಪೂರ ಲೈವ್ ವಾಚ್ ಮನ್ಪೆರೆ ಮಸ್ತ್ ಟೈಮ್ ಹಿಡ್ದು ಕೋಡೆಡ್ ದಿಂಚಿ ಯಾನ್ ಏಪ ಪಂಡೆ ನಿಕ್ಲೆ ಆನಿಡ್ ದಿಂಚಿ ಕೊಡಿ ಕಾರ್ದು ಅಂತ ಕಾತುಕೊಳ್ತಾರ ಅಕ್ಲೆಗೆ ಮಾತೆ ರೆಗ್ಯುಲರ್ ಧನ್ಯವಾದಗಳು ಆ್ಯಂಡ್ ಮಸ್ತ್ ಥ್ಯಾಂಕ್ಸ್ ಪಂಡ್ರೆ ನನಲ ಪಂಡ ನಿಖಲ ಪ್ರೀತಿಗೆ ಏನು ನೆಟ್ ಇಂಚ ಪನ್ಪುಣಿಂದ ಹಿಂಗೆ ಅರ್ಥ ಆಪುಜಿ ಬಟ್ ಈತ ಪ್ರೀತಿ ತೋಜ್ಪಾನ ಎಂಕ ಪೊಡಿ ಆಪುಂಡು ಯಾನು ಎಲ್ಲ ಬದುಕು ದೊರೆಯೋನೇ ಇಜ್ಜೆ ಅನ್ಪಂಡದು ಅನ್ಸ ಬಟ್ ಮಸ್ತ್ ಥ್ಯಾಂಕ್ಸ್ ಎಂಕ ಮಸ್ತ್ ಖುಷಿ ಉಂಡು ಎನ್ನ ಲೈಫುಡು ಈತ ಸಪೋರ್ಟರ್ಸ್ ಎಂಕ ಉಲ್ಲೇರು ಹೆಂಗೆ ಈತ ಸಪೋರ್ಟ್ ಮಲ್ಪೇರು ಪಂಡು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಎನ್ನ ಎಕ್ಸ್ಟ್ರೀಮ್ ಫ್ಯಾಮಿಲಿ ಅಕ್ಲೆಗ್ಲ ಈ ಟೈಮ್ ಯಾರು ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಬಂಟ್ವಾಳ್ಡ್ ಎಂಕಲ ಡ್ಯಾನ್ಸ್ ಕ್ಲಾಸ್ ಉಂಡು BC ರೋಡು ಡ್ಯಾನ್ಸ್ ಕ್ಲಾಸ್ ಉಂಡು ಫಸ್ಟ್ BC ರೋಡು ಸ್ಟಾರ್ಟ್ ಮಾಡಿ ಬಟ್ ನೆಕ್ಸ್ಟ್ ಬಂಟ್ವಾಳ್ಡ್ ಆ್ಯಂಡ್ ಇತ್ತೆ ರೀಸೆಂಟ್ಲಿ ಅದು ಪರಂಗಿಪೇಟೆಡ್ ಎಂಕಲ ಒಂಜಿ ಎಕ್ಸ್ಟ್ರೀಮ್ ಪಿರೊಂಜಿ ಫ್ಯಾಮಿಲಿ ರೆಡಿ ಆವೊಂದುಂಡು ಸೊ ರೀಸೆಂಟ್ ಜುಲೈಡ್ ಓಪನ್ ಆತಂಡು ಆ್ಯಂಡ್ ಎಡ್ ಫ್ಯಾಮಿಲಿ ಉಂಡು ಆ್ಯಂಡ್ ಅಕ್ಲೆಗೆ ಕನೆಕ್ಷನ್ ಕಮ್ಮಿ ಬಟ್ ಮಸ್ತ್ ಸಪೋರ್ಟ್ ಮಲ್ದೊಂದುಲ್ಲೇರು ಆ್ಯಂಡ್ ಅಲ್ಪ ಎನ್ನ ಒಂಜಿ ಪೇರೆಂಟ್ ಉಲ್ಲೇರು ಸಿಯನ್ನನ ಅಮ್ಮ ಉಲ್ಲೇರು ಅವ್ರು ಮಸ್ತ್ ಸಪೋರ್ಟ್ ಮಲ್ದೊಂದುಲ್ಲೇರು ಎಕ್ಸ್ಟ್ರೀಮ್ ಪರಂಗಿಪೇಟೆಡ್ ಒಂಜಿ ಓಪನ್ ಆತಂಡು ಸೊ ನನ್ನ ಒಂಜಿ ಎಡ್ಡೆ ಬ್ಯೂಟಿಫುಲ್ ಮೆಮೊರಿ ಅಲ್ಪಲ ಒಂಜಿ ಕ್ರಿಯೇಟ್ ಆಪುಂಡು ಪಂಡದು ಎನ್ಯು ಏನು ಆ್ಯಂಡ್ ಎಂಕ್ ಸ್ಪೆಷಲ್ ಅದು ಈ ಟೈಮ್ ಥ್ಯಾಂಕ್ಸ್ ದ ಬೊಕ್ಕೊಂಜಿ ಪಂಡ್ರಂಡು ಎಂಕ್ಲಿಗೆ ಜಾಗ ಕೊಡ್ತೀನ ಇತ್ತೆ ಪರಂಗಿಪೇಟೆಡ್ ಅವಡು BC ರೋಡ್ ಅವಡು ಬಂಟ್ವಾಳ್ಡ್ ಅವಡು ಎಂಕ್ಲ ಡ್ಯಾನ್ಸ್ ಕ್ಲಾಸ್ ಮನ್ಪೆರೆ ಜಾಗ ಕೊಡ್ತೀನ ಮೂಜಿ ಜನ ಎಂಕಲ್ನ ಬಿಲ್ಡಿಂಗ್ದ ಓನರ್ನಕ್ಲೆಗ್ಲೆ ಏನು ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಆ್ಯಂಡ್ ಅಂಚನೆ ಎಂಕಲ್ ಕಾರ್ಯಕ್ರಮ ಕೊರ್ನಾಗ ಪ್ರತಿಯೊಂದು ಯಾನೆ ಪಂಡೆ ರಿಯಾಲಿಟಿ ಶೋಸ್ ವಿನ್ ಆತೆ ಅಂಚೆ ಇಂಚೆ ಅನ್ಪಂಡು ಈ ವಿನ್ ಆಪುನ ಟೈಮ್ಡು ಎಂಕ್ಲೆಗ್ ಜಾಗ್ ಬೋರ್ಡ್ ಒಂಜಿ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮನ್ಪೊಡು ಜಾಗ್ ಬೋರ್ಡು ಎಂಕ್ಲ ಡ್ಯಾನ್ಸ್ ಕ್ಲಾಸ್ಡ್ ಜಾಗ ಎಲ್ಲೇ ಉಂಡು ಸೊ ಆ ಟೈಮ್ಡು ಲೇಟ್ ನೈಟ್ ಎಂಕ್ಲೆ ಪೂರ ಮಲ್ಪೆರೆ ಬಂಗ ಆಪುಂಡು ಆಂಡಲ ಎಂಕ್ಲು 10 ಗಂಟೆ ಉಂಟ ಮಲ್ಪ ಆ ಕೈತಲ್ಲಿತ್ತನಕಲ್ ಪೂರ ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಅಕ್ಕನಕಲು ಉಲ್ಲೇರು ಅಕ್ಷತ ಅಕ್ಕನಕಲು ಉಲ್ಲೇರು ಆ್ಯಂಡ್ ಅಲ್ಪ ಕೈತಲ್ಡು ಮಸ್ತ್ ಜನ ರೆಸಿಡೆನ್ಸಿಯಲ್ ಏರಿಯಾವು ಅಕಲ್ ಮಾತೆರ್ಲ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪೇರು ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಅವೊಂದುಂಡ ತನ್ನ ಪಂಡದಲ್ಪ ಸಪೋರ್ಟ್ ಮಲ್ಪೇರು ಏರ್ಲ ಒಂಜಿ 6 ಗಂಟೆ ಅನಗ ನಿಖಲ ದಾದ ಸೌಂಡ್ ಮಾರೆ ಕಿರಿಕಿರಿ ತಡೆ ತೀರುಚಿ ಪಂದು ಪೋಲೆ ಪನ್ಪೇರು ಬಟ್ ಎಕ್ಸಾಮ್ ಟೈಮ್ ಒಂಜಿ ಮಾತ್ರ ಒಂಚೂರು ಕಮ್ಮಿ ಮನ್ಪೇರು ವಾಯ್ಸ್ ಮನ್ಪೇರು ಅವತ್ತೊಂದು ಇಜ್ಜಿನ ಎಡ್ಡೆ ಸಪೋರ್ಟ್ ಮನ್ಪೇರು ಸೊ ಅಕ್ಲೆಗ್ಲ ಈ ಟೈಮ್ ಥ್ಯಾಂಕ್ಸ್ ಮನ್ಪೆ ಅಂಚನೆ ರಿಯಾಲಿಟಿ ಶೋ ಎಂಗ್ಲು ಪ್ರಾಕ್ಟೀಸ್ ಮಲ್ಪು ಸ್ಪರ್ಶ ಕಲಾ ಮಂದಿರ ಪಂಡದು ಎಂಗ್ಲ ಏತೋ ಕಾರ್ಯಕ್ರಮನ ಸ್ಪರ್ಶ ಕಲಾ ಮಂದಿರ ಮಲ್ತ ಅವ್ಲು ಆರು ಸುಭಾಷ್ ಚಂದ್ರ ಜೈನ್ ಪಂಡದು ಎಂಕಲ್ನ ಅಲ್ತ ಸ್ಪರ್ಶ ಕಲಾ ಮಂದಿರದ ಓನರ್ ಆರು ಎಂಕ್ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಅರೆಗ್ಲ ಈ ಟೈಮ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಆ್ಯಂಡ್ ಎನ್ನ ಈ ಲೈಫುಡು ಇಡೇ ಮುಟ್ಟ ಎಂಕ್ ಅಂತಗುಲ್ಲದಿನ ನಂದಕಿಶೋರ್ ಸರ್ ಅರೆಗ್ಲ ಥ್ಯಾಂಕ್ಸ್ ಆ್ಯಂಡ್ ಎಂಗೆ ಏರ್ ಪೂರ ಎಂಗೆ ಸಪೋರ್ಟ್ ಮಲ್ಪೊಂದುಲ್ಲೇರು ಪುದರ್ ಪ್ರತಿಯೊರು ಏನಲ್ಲ ಎಂಕೆ ನೆನಪುಂಡು ಆ್ಯಂಡ್ ಮೂಲ ಕುಲ್ಲುದು ಪಾತೆರ್ನಾಗ ನರ್ವಸ್ನೆಸ್ 100% ಇಪ್ಪುಂಡೆ ಆ್ಯಂಡ್ ಪಾತೆರ್ನೊಂದು ಇಪ್ಪನಾಗ ಪ್ರತಿಯೊಂಜಿಲ ನೆನಪು ಬರ್ಪುಜಿ ಮರತ್ ಬೋದಿತ್ತಂಡ ನಿಖಲ ಮಿತಿ ಏಪಗ್ಲ ಎನ್ನ ಪ್ರೀತಿ ಅಂಚನೆ ಉಂಡು ಪಂದೇನಿಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಧನ್ಯವಾದ
ಈತ ಪೊರ್ತು ಎಂಕ್ಲನೊಟ್ಟಿಗೆ ಈತದ ಮಸ್ತ್ ವಿಷಯ ಎಂಕಲ್ ತೆರಿಯೋನ್ಯಾ ಪಂಡ ಎಲ್ಲೆರ್ ದಿನಸಲ ಇಡೆ ಮುಟ್ಟದ ಏತ್ ಸ್ಟ್ರಗಲ್ ಮಾತಲ್ ಎಂಕಲ್ ತೆರಿಯೋನ್ಯಾ ಡ್ಯಾನ್ಸರ್ ಆದಿಪ್ಪು ಆ್ಯಕ್ಟರ್ ಆ್ಯಂಕರ್ ಸೊ ಅಪ್ಕಮಿಂಗ್ ಲೈಫ್ ಸಿಂಗರ್ ಆದ್ಲ ಪಿದೆ ಬರೋಂದುಲ್ಲಾರು ಸೊ ಇನ್ನ ಸಿಂಗರ್ನ ಜರ್ನಿಲ್ ಎಂಕಲ್ ತುಯರ ರೆಡಿ ಉಲ್ಲ ಸೊ ಇನ್ನ ಫ್ಯೂಚರ್ ನನಲಾತ್ ಬ್ರೈಟ್ ಆದಿಪ್ಪಡಿ ಈ ಕಾರ್ಯಕ್ರಮಕ್ಕೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ನೋಡಿದ್ರಲ್ಲ ವೀಕ್ಷಕರೇ, ಇಷ್ಟು ಹೊತ್ತು ನಮ್ಮ ಜೊತೆ ಇದು ಅಮೂಲ್ಯವಾದಂತಹ ಸಮಯವನ್ನು ನಮಗಾಗಿ ಮೀಸಲಿಟ್ಟಿದ್ದಾರೆ. ಇವರ ಜರ್ನಿಯನ್ನೆಲ್ಲ ನೋಡ್ಕೊಂಡು ಬಂದ್ವಿ. ವಿನೋದ್ ರಾಜ್ ಅನ್ನುವಂತಹ ಹೆಸರು ಯಾಕೆ ಬಂದದ ಅನ್ನುವಂಥದ್ದು ಕೂಡ ನಾವು ತಿಳಿದ್ವಿ. ಇವರ ಫ್ಯೂಚರ್ ಕೂಡ ಇನ್ನಷ್ಟು ಬ್ರೈಟ್ ಆಗಲಿ, ಮೂಲೆ ಮೂಲೆಗಳಲ್ಲೂ ಗುರುತಿಸುವಂತಾಗಲಿ ಎಂಬುದು ನಮ್ಮ ಕೂಡ ಆಶಯ. ಮತ್ತೆ ಒಂದು ಪ್ರತಿಭೆ ಜೊತೆ ನಿಮ್ಮ ಮುಂದೆ ಬರ್ತೇವೆ. ಅಲ್ಲಿ ತನಕ ನೋಡ್ತಾ ಇರಿ ನಮ್ಮ ಕುಡ್ಲ 24x7. ಇದು ವಿಶ್ವಾಸದ ಪ್ರತಿಬಿಂಬ.